ಸ್ತುತಿ ಕಾಜೋಪಂ ಕಂಪೋಟ್ ಇವರಿಂದ ಶ್ರೀದೇವರ ಪ್ರಾರ್ಥನೆ. ಮುದಾಕರಾತಮೋದಕಂ ಸದಾ ವಿಮುಕ್ತಿ ಸಾಧಕಂ ಕಲಾಧರಾವತಂಸಕಂ ವಿಲಾಸಿ ಲೋಕರಕ್ಷಕಂ ಅನಾಯಕೈಕನಾಯಕಂ ವಿಲಾಸಿ ದೇವದೈತ್ಯಕಂ ನಟಾಸುಭಾಸುನಾಶಕಂ ನಮಾಮಿ ತಂ ವಿನಾಯಕಂ ಮುದಾಕರಾತಮೋದಕಂ ಸದಾ ವಿಮುಕ್ತಿ ಸಾಧಕಂ ಕಲಾಧರಾವತಂಸಕಂ ವಿಲಾಸಿ ಲೋಕರಕ್ಷಕಂ ಅನಾಯಕೈಕನಾಯಕಂ ವಿಲಾಸಿ ದೇವದೈತ್ಯಕಂ ನಟಾಸುಭಾಸುನಾಶಕಂ ನಮಾಮಿ ತಂ ವಿನಾಯಕಂ ನಟಾಸುಭಾಸುನಾಶಕಂ ನಮಾಮಿ ತಂ ವಿನಾಯಕಂ ನಮಾಮಿ ತಂ ವಿನಾಯಕಂ. ಮಾತಿನೊಂದಿಗೆ ಸ್ವಾಗತ ಮಾಡಲಿದ್ದಾರೆ ನಮ್ಮ ಭಜನಾ ಸಮಿತಿಯ ಅಧ್ಯಕ್ಷರಾದಂಥ ರವಿ ರೈ ಪಜೀರ್ ಇವರು. ಕ್ಷೇತ್ರದ ಆರಾಧ್ಯ ದೇವರ ನೆಚ್ಚಿನ ಆ ಅಯ್ಯಪ್ಪ ಸ್ವಾಮಿಗೆ ಮನಸಾರೆ ವಂದನೆ ಸಲ್ಲಿಸಬಂದು ಕೈತಲ್ದ ಆರಾಧನೆ ಮತ್ತು ನೆಚ್ಚಿನ ಗುಳಿಕ ಕೊರಗಜ್ಜ ಸ್ವಾಮಿಗೆ ವಂದನೆ ಸಲ್ಲಿಸಬಂದು ಸಲಸನದ ಆರಾಧ್ಯ ದೇವರ ನಾಗಬ್ರಹ್ಮ ದೇವರಿಗೆ ವಂದನೆ ಸಲ್ಲಿಸಬಂದು ಈ ಭಾಗದ ಮಾತ ದೇವದೇವರಿಗೆ ವಂದನೆ ಸಲ್ಲಿಸಬಂದು ಆತ್ಮೀಯ ಭಗವದ್ಭಕ್ತರೇ, ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ಅಸೈಗೋಳಿ ನೆತ್ತ 30 ದಿನದ ಸಂಧ್ಯಾ ಭಜನಾ ಕಾರ್ಯಕ್ರಮ ನಡೆದುಕೊಂಡು ಇನಿ ದೇವರ ಅನುಗ್ರಹ ಹೊಟ್ಟು 15 ದಿನದ ಭಜನಾ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡೆದು ಬಂದು ಪರಮ ಪೂಜ್ಯ ಸ್ವಾಮೀಜಿನ ಒಂದು ದಿವ್ಯ ಉಪಸ್ಥಿತಿ ಇನಿ 18ನೇ ದಿನದ ಭಜನಾ ಕಾರ್ಯಕ್ರಮ ಮಾತೆಲ್ಲ ಒಟ್ಟುಗುಲ್ಲ. ಆತ್ಮೀಯ ಭಗವದ್ಭಕ್ತರೇ, ಲೋಕ ಕಲ್ಯಾಣಾರ್ಥವಾದ ಶ್ರೀ ಕ್ಷೇತ್ರಡು 30 ದಿನದ ಭಜನಾ ಕಾರ್ಯಕ್ರಮ ಮಲ್ಪಗಾಂದು ಕ್ಷೇತ್ರದ ಆಡಳಿತ ಮಂಡಳಿ ಅಂಚನೆ ಭಗವದ್ಭಕ್ತರನ್ನ ಒಂಜಿ ಸಹಕಾರ ತೀರ್ಮಾನ ಮಲ್ತದ್ದು ಇನಿ ಮುಟ್ಟ ನಡೆದೊಂದು ಬರ್ತದೆ. ಆತ್ಮೀಯ ಭಗವದ್ಭಕ್ತರೇ, ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ಅಸೈಗೋಳಿ ಈ ಭಾಗಡಿಪ್ಪನ ಮಾತ ಧಾರ್ಮಿಕ ಮುಂದಾಳ ಗಚ್ಚನೆ ಭಕ್ತರಿಗೆ ಸ್ವಾಮಿಯಿಂದ ಕೈ ಮುಗಿಪುನ ಸ್ಥಳ 1987ನೇ ಇಸ್ವಿಡು ಈ ಭಾಗದ ಮಾತ ಭಗವದ್ಭಕ್ತರು ಅಯ್ಯಪ್ಪ ದೇವರನ್ನ ವೃತ್ತಧಾರಿ ಮಲ್ಪನಕ್ಲು ನಮ್ಮಂಜಿ ಭಜನಾ ಮಂದಿರ ಕಟ್ಟಗಾಂಧ ತೀರ್ಮಾನ ಮಾಡ್ತದೆ. ನಮ್ಮ ಇತ್ಯದ ಈ ದೇವಸ್ಥಾನದ ಅಧ್ಯಕ್ಷರು ಶ್ರೀಯುತ ಶ್ರೀನಿವಾಸ ಶೆಟ್ಟರನ್ನ ಒಂಜಿ ನೇತೃತ್ವಡು ಆನೆ ದಿನಟ್ಟು ಎಲ್ಲಿ ಮಟ್ಟದ ಒಂಜಿ ಭಜನಾ ಮಂದಿರ ಮೂಲು ಪ್ರಾರಂಭ ಆಂಡು ಸುಮಾರು 40 ವರ್ಷದಿಂಚಿ ಆರಾಧನೆ ಮಲ್ತೊಂದು ಬತ್ತಿನ ಚಿರಂಜಿ ಸಾನ್ನಿಧ್ಯ ಆಂಡು ಆ ನಿರ್ಮಾಣ ಭಜನಾ ಮಂಡಳಿಡು ಭಜನಾ ಮಂದಿರಡು ಬಾರಿ ಪುರ್ಲುದ ಭಜನಾ ಕಾರ್ಯಕ್ರಮ ಶನಿವಾರ ಒಂಜಿ ವಿಶೇಷವಾದ ಭಜನಾ ಕಾರ್ಯಕ್ರಮ ಆಯ್ತು. ಒಟ್ಟಿಗೆ ಅನ್ನ ಪ್ರಸಾದ ಸೇವೆ ಬುಕ್ಕ ಸಂಕ್ರಾಂತಿ ದಾನಿ ವಿಶೇಷ ಪೂಜೆ ಅನ್ನದಾನ ಸೇವೆ ಎಲ್ಲ ನಡೆದೊಂದು ಬರ್ತದೆ. ಕರಿನ ಆಜಿ ವರ್ಷ ತುಂಬು 1913 ಇಸ್ವಿಡು ಈ ಕ್ಷೇತ್ರ ಪುನರ್ ನಿರ್ಮಾಣ ಮಾಡ್ತದೆ. ಬಾರಿ ಪೊರ್ಲದ ಭಜನಾ ಮಂದಿರ ಹಿಡಿದು ಒಂಜಿ ದೇವಸ್ಥಾನದ ರೂಪವನ್ನು ಕಂತದ್ದು ಒಂಜಿ ದೇವಸ್ಥಾನ ನಿರ್ಮಾಣ ಮಾಡ್ತದೆ. ಈ ಭಾಗದ ಮಾತ ಭಗವಾನ್ ಭಕ್ತರನ್ನ ಒಂಜಿ ಸಹಕಾರಡು ಬಾರಿ ಪೊರ್ಲುದ ಪಂಚಲೋಹದ ಅಯ್ಯಪ್ಪ ಸ್ವಾಮಿನ ಮೂರ್ತಿನ ನಿರ್ಮಾಣ ಮಾಡ್ತದೆ. ದಿನನಿತ್ಯ ರಡ್ಡು ಪುರದ ಪೂಜೆ ಪುರಸ್ಕಾರ ಮಲ್ದೊಂದು ಬರ್ಪಣಿನ ಭಾಗ್ಯವನ್ನು ನಂಗೆ ದೇವರು ಕರುಣಿಸಾದು ಕೊಡ್ತೇವೆ. ಈ ಭಾಗದ ಮಾತ ಭಗವಾನ್ ಭಕ್ತರಿಗೆಲ್ಲ ಕಾಂಡ ಬಯ್ಯಡು ಪೋಪಿನ ಸಾದಿಡು ದೇವರಿಗೊಂಜಿ ಕೈ ಮುಗಿಪನ ಭಾಗ್ಯ ನಂಗೆ ತೆಗೆದನು. ಐದು ಬುಕ್ಕ ದೇವಸ್ಥಾನದ ಅಭಿವೃದ್ಧಿಗೋಸ್ಕರ ಕರಿನ ಒಂಜಿ 4 ವರ್ಷ ಹೊಡೆದು 1 ವರ್ಷ ಬಿಡ್ದು 1 ವರ್ಷ ಇಂಚ ನಮ್ಮ 4 ಸರ್ತಿ ಈ ಸಂಧ್ಯಾ ಭಜನಾ ಕಾರ್ಯಕ್ರಮನು ಮಲ್ಪವನ್ ಬತ್ತ. ಫಸ್ಟದ ವರ್ಷಡು 18 ದಿನದ ಭಜನಾ ಕಾರ್ಯಕ್ರಮ ನಡೆದು ಬರ್ತಂಡು. ಐದು ಬುಕ್ಕ ನಮ್ಮ ಈ ಭಾಗದ ಮಾತ ಭಗವಾನ್ ಭಕ್ತರನ್ನ ಸಹಕಾರಡು ನಮ್ಮ ಕಕ್ಕೆ ಮಜ್ಜಲ್ ನಾರಾಯಣ ರೇಕಲ್ನ ಅಧ್ಯಕ್ಷತೆ 48 ದಿನದ ಭಜನಾ ಕಾರ್ಯಕ್ರಮ ಬಾರಿ ಪೊರ್ಲು ನಡೆತಂಡು. 5 ಬುಕ್ಕದ 1 ವರ್ಷ ಬಿಡ್ದು ನೆಕ್ಸ್ಟ್ ವರ್ಷಡು ನಮ್ಮ ವಿಶ್ವನಾಥ್ ನಾಯ್ಕರ್ನ ಅಧ್ಯಕ್ಷತೆ 48 ದಿನದ ಭಜನಾ ಕಾರ್ಯಕ್ರಮ ನಡೆತು ಬರ್ತಂಡು. ಈ ಸರ್ತಿ 30 ದಿನದ ಭಜನಾ ಕಾರ್ಯಕ್ರಮವನ್ನು ಮಲ್ಪನೆ ತೀರ್ಮಾನ ಮಾಡ್ತದ್ದು. ಇನ್ನು 18 ದಿನದ
ಒಂಜಿ ಸೇವೆಡು ನಮ್ಮ ಮಾತ ಉಲ್ಲ ಭಜನಾ ಕಾರ್ಯಕ್ರಮ ಮಾತ್ರ ಭಜನಾ ಕಾರ್ಯಕ್ರಮದ ಒಟ್ಟಿಗೆ ಅನ್ನದಾನ ಸೇವೆಲ ನಡತೊಂದುಂಡು ಐತೆ ಒಟ್ಟಿಗೆ ಈ ಭಾಗದ ಮಾತ ಜೋಕ್ಲೆಗ್ಲ ಈ ಧಾರ್ಮಿಕ ಪ್ರಜ್ಞೆ ಕಾರ್ಯಕ್ರಮ ಕೊರ್ಪುಂಚೆ ಕೆಲಸ ಕಾರ್ಯಲ ಮುಲ್ಪ ಮಲ್ತೊಂದು ಬರೋದು ಐತೆ ಒಟ್ಟಿಗೆ ಅಭಿವೃದ್ಧಿ ಕೆಲಸ ನಂಗೆ ತೆರೆದಿಪ್ಪು ಈ ದೇವಸ್ಥಾನದ ಸುತ್ತಾಂಗಲು ಪಾಡನಂಚಿನ ಶೀಲ್ಡ್ ವ್ಯವಸ್ಥೆ ಮಾತ ಈ ಭಜನಾ ಕಾರ್ಯಕ್ರಮಡು ಒಂಜಿ ಉಲಿಕಾಯಿ ನೆಚ್ಚಿನ ದುಡ್ಡು ಮಲ್ತೊಂದು ಬತ್ತ ಈ ಸರ್ತಿಲ ನಮ್ಮ ತೀರ್ಥಿಪ್ಪನಂಚಿನ ಒಂಜಿ ಅನ್ನ ಛತ್ರದ ಒಂಜಿ ವ್ಯವಸ್ಥೆಗೆ ಮಿತ್ತು ಕೊಂಜಿ ಶೀಟ್ ಪಾಡದು ಬೊಕ ರಡ್ಡು ಭಾಗದ ಮುಲ್ಪಲ ಒಂಜಿ ಶೀಟ್ ಪಾಡ್ದು ವ್ಯವಸ್ಥೆ ಮಲ್ಪೊಡು ಪಂಪ ಇಚ್ಛಾಶಕ್ತಿದ ಮಿತ್ತು ಈ ಕಾರ್ಯಕ್ರಮಕ್ಕೆ ಜತ್ತದು ಅವೇತು ಭಕ್ತ ಅದಿಲು ನಂಗೆ ದೀಪ ಅರ್ಲಾಯರ ಬತ್ತನಕ್ಲ ಒಂಜಿ ದಾನ ರೂಪೋಡು ಕೊರ್ನಂಚಿನ ಕಾಸು ಅಂಚನೆ ಅನ್ನದಾನ ಸೇವೆ ಕೊರ್ನಂಚಿನ ಒಂಜಿ ಸಹಕಾರೋಡು ನಮ್ಮ ಉಳಿಕೆ ಆಯನ ಒಂಜಿ ಕಾಸಿಡು ಈ ಅಭಿವೃದ್ಧಿ ಕೆಲಸ ಕಾರ್ಯವನ್ನು ಮಲ್ಪ ಬತ್ತ ಈ ರೀತಿ ಅಭಿವೃದ್ಧಿ ಕೆಲಸ ಕಾರ್ಯ ಮಲ್ತೊಂದು ಬತ್ತನಿಟ್ಟು ದೇವಸ್ಥಾನ ಅಭಿವೃದ್ಧಿ ಐತೆ ಒಟ್ಟಿಗೆ ನಂಗೆ ಮಾತೆರೆಗ್ಲ ನಮ್ಮ ಹಿಂದೂ ಬಾಂಧವರಿಗೆ ಮೂಲು ಸೇರಿದು ಸೇವೆ ಮಲ್ಪನ ಭಾಗ್ಯನ ಒಂಜಿ ದೇವರು ಕೊಡ್ತೇರಿ ನಾನು ಅದನ್ನು ದುಂಬುಗು ನಡಪಂಚಿನ ಭಜನಾ ಕಾರ್ಯಕ್ರಮಲ್ಲ ನಾವು ಮಾತೆರ್ಲ ಇಂಚೆನೆ ಪಾಲ್ಪಡೆದು ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪಗ ದೇವನ ಸೇವೆನ ನಾವು ಮಾತ ಒಟ್ಟಾದ ಮಲ್ಪಗ ಅಂದು ವಿನಂತಿ ಮಲ್ತೊಂದು ಪರಮ ಪೂಜ್ಯ ಸ್ವಾಮೀಜಿಲ ನೇತೃತ್ವಡು ಇನಿ 17ನೇ ದಿನದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಮ್ಮ ವೇದಿಕೆಡುಲ್ಲ ಆತ್ಮೀಯ ಭಗವಂತ ಭಕ್ತರೇ ಈ ಭಜನಾ ಕಾರ್ಯಕ್ರಮ ಮುನ್ನಡೆಪ ವಿಶೇಷವಾದ ಈ ಕಾರ್ಯಕ್ರಮ ನಮ್ಮ ಕ್ಷೇತ್ರದ ನಮ್ಮ ಕಾರ್ಯದರ್ಶಿಗಳು ಶಿವದ ರಾಮಕೃಷ್ಣಣ್ಣೆ ಗಣೇಶಣ್ಣೆ ಅಂಜನೆ ಪ್ರತಾಪೇಶ್ವರ ಮಕ್ಕಳು ಮಾತ ಜವಾಬ್ದಾರಿ ಕಡೆ ಬಾರಿ ಪೊರ್ಲುಡಿ ಕಾರ್ಯಕ್ರಮ ನಡೆದೊಂದು ಬರೋದು ನೆಕ್ ಮಲ್ಲ ಮಠದ ಒಂಜಿ ವ್ಯವಸ್ಥಾ ರೂಪಡು ಸಹಕಾರಲ್ಲ ಈ ಟ್ರಸ್ಟ್ದ 17 ಜನದ ಸಹಕಾರ ಐತೆ ಒಟ್ಟಿಗೆ ನಮ್ಮ ತೆಗಂಸನ ಸಹಕಾರ ಮಾತ ಬಾರಿ ಪೊರ್ಲುಡು ನಡೆದೊಂದು ಬರೋದು ಈ ಇಂಥ ದಿನಟ್ಟು ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ವಿಶೇಷವಾಯಿನ ಒಂಜಿ ಸಾನ್ನಿಧ್ಯ ವಜ್ರದೇಹಿ ಮಠ ವಜ್ರದೇಹ ಮಠದ ಸ್ವಾಮಿ ಲೆಂಚಾದ್ ಪಂಡ ಹಿಂದೂ ಧರ್ಮಗೂ ಓಲಾಂಡಲ ಒಂಜಿ ಕಿಂಚಿತ್ ತೊಂದರೆ ಪಂಡ ಐಕ್ ದುಂಬಪ್ಪ ಬರ್ಪನಾರ್ ಪಂಡ ಪರಮ ಪೂಜ್ಯ ಸ್ವಾಮೀಜಿಲು ಓಲೆ ನಮ್ಮ ಸಮಾಜದ ಬಗ್ಗೆ ಅವಡು ನಮ್ಮ ಸಮಾಜದ ಒಂಜಿ ಏರಿಗಾಂಡ್ಲ ಕಷ್ಟ ಕಾರ್ಪಣ್ಯ ಆಂಡು ಪಂಡಗ ಐಕ್ ಧ್ವನಿಯಾದ ಐಕ್ ಸಾಕಾರ ಕೊರ್ಪನಾರು ನಂಗೆ ತೆರಿದಿಪ್ಪು ಅವೇತೋ ಹಿಂದೂ ಸಮಾಜೋತ್ಸವ ಮುಲ್ಪ ಆನಗಲ್ಲ ಐತೆ ಧ್ವನಿಯಾದ ಹಿಂದೂ ಸಮಾಜದ ಮಾತ ನಮ್ಮ ಹಿಂದೂಲೇನು ಸಂಘಟನೆ ಮಲ್ಪನೊಟ್ಟಿಗೆ ನಮ್ಮ ತಪ್ಪುನು ತೀರ್ಥದೊಜ್ಪದ ತಿದ್ದದು ಸಮಾಜೋಡು ಒಂಜಿ ಏಳಿಗೆಗೆ ಶ್ರಮಿಸಿನಂಚಿನ ಮಾರ್ಗದರ್ಶನ ಪರಮಪೂಜ್ಯ ಸ್ವಾಮೀಜಿಲು ಕೆಲವಾತು ವರ್ಷೋಡ್ದು ಇಂಚಿ ಕೊರಂದು ಬಂದಲೇರು ಅವು ಮಾತ್ರ ತಿಪ್ಪು ಏತೇ ಮಲ್ಲ ಮಲ್ಲ ಒಂಜಿ ವ್ಯಕ್ತಿಲು ಟಿವಿಡು ದಾದಾಂಡಲ್ ನಮ್ಮ ಸಮಾಜದ ಬಗ್ಗೆ ಪಾತೆರ್ನಾಗ ಐತೆ ಎದುರು ಒಂಜಿ ಅರೆಗೆ ಬೈಟ್ ಕೊರ್ದು ಪಾತೆರ್ದು ಅಕ್ಲಿನ ದಾದ ನಮ್ಮ ಸಮಾಜದ ಇಂಚಿನ ಆವೊಂದುಂಡು ನಮ್ಮ ಸಮಾಜ ದಾದ ಆವಡು ನಂದು ಮುಗಿದು ಮಾರ್ಗದರ್ಶನ ಪರಮ ಪೂಜ್ಯ ಸ್ವಾಮೀಜಿಲು ಆನಿಡಿದ ಮಟ್ಟ ಮಲ್ತೊಂದು ಬರಂದುಲ್ಲೇರಿ ಶ್ರೀಕ್ಷೇತ್ರ ವಜ್ರದೇಹಿ ಮಟ್ಟಡು ಅವೇತು ಜೋಕ್ಲೆಗೆ ವಿದ್ಯಾದಾದನ್ನು ಕೊರ್ದು ಆ ಜೋಕ್ಲಿನ ಅಲ್ಪ ಒಂಜಿ ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ಪದೊಟ್ಟಿಗೆ ಅವೇತು ಗೋವುಲೇನು ರಕ್ಷಣೆ ಮಲ್ತದು ಗೋಶಾಲೆಲ್ಲ ಕಟ್ಟದು ಪೊಯ್ನಂಚಿನ ಭಕ್ತಾದಿಲೆಗೆ ಎಡ್ಡೆ ರೀತಿಯ ಮಾರ್ಗದರ್ಶನ ಮಲ್ತದ ಆ ದೇವಸ್ಥಾನ ನಡ್ಬೋದು ಬರೆದಿದ್ದ ಪರಮ ಪೂಜ್ಯ ಸ್ವಾಮೀಜಿಲಿ ಕೇತು ಕೆಲಸ ಕಾರ್ಯದ ಒತ್ತಡಿತ್ತನಲ್ಲ ಇನಿ ಕ್ಷೇತ್ರಕ್ಕೆ ಬರೋದೊಂದು ವಿನಂತಿ ಮಲ್ಪನಾಗ ಸಮಯಕ್ಕೆ ಸರಿಯಾದ ಬರ್ತದೆ ನಮ್ಮೊಟ್ಟಿಗೆ ಇತ್ತದು ಇನ್ನಿತ ವೇದಿಕೆಡು ಉಪಸ್ಥಿತಿ ಪುಂಚಿನ ಪರಮ ಪೂಜ್ಯ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿಲು ಶ್ರೀ ವಜ್ರದೇಹಿ ಮಠ ಗುರುಪುರ ಮೇರಿನ ಮಾತ ದೇವಸ್ಥಾನದ ಆಡಳಿತ ಸಮಿತಿ ಭಜನಾ ಸಮಿತಿ ಅಂಚನೆ ಸೇವಾ ಸಮಿತಿ ಮಾತ ಭಗವಾನ್ ಭಕ್ತರನ್ನ ಸಮ್ಮುಖಡು ಅರೇನು ಹೃತ್ಪೂರ್ವಕವಾದ ಈ ವೇದಿಕೆಗಾರನ್ನು ಸ್ವಾಗತ ಕೋರೋದಿಲ್ಲ. ಪೂಜನೀಯ ಸ್ವಾಮೀಜಿಗಳನ್ನು ನಮ್ಮ ಮೀನಾಕ್ಷಿ ರಾಮಕೃಷ್ಣ ನಮ್ಮ ರಾಮಕೃಷ್ಣ ಪಟ್ಟೋರಿಯವರು ನಮ್ಮ ಟ್ರಸ್ಟ್ನ ಪ್ರಧಾನ ಕಾರ್ಯದರ್ಶಿಗಳು ಹೌದು. ಅವರಿಗೆ ತುಳಸಿ ಹಾರವನ್ನು ನೀಡುವುದರೊಂದಿಗೆ ಸಮರ್ಪಣೆ ಮಾಡುವುದರೊಂದಿಗೆ ಫಲವಸ್ತು ನೀಡಿ ಶ್ರೀಗಳ ಆಶೀರ್ವಾದವನ್ನು ಪಡ್ಕೊಳ್ಬೇಕು ಅಂತೇಳಿ ವಿನಂತಿ ಮಾಡ್ತೇವೆ. ಪರಮ ಪೂಜ್ಯ ಸ್ವಾಮೀಜಿಲಿನ ಆಶೀರ್ವಾದ ನನ್ನ ದುಂಬುಗೂ ನಂಗೆ ಇಂಚನೆ ಇಪ್ಪಡೊಂದು ವಿನಂತಿ ಮಲ್ತಂದು ಅವರ ಉಪಸ್ಥಿತಿಯನ್ನು ಗೌರವಿಸೊಂದು ಆತ್ಮೀಯರೇ ಇನ್ನಿತ ನಮ್ಮ ಸಭಾ ಕಾರ್ಯಕ್ರಮದ ಗುರುಕಾರ್ಮೇನೆ ವಹಿಸೋನವರು ನಮ್ಮ ದೇವಸ್ಥಾನದ
ಈ ಟ್ರಸ್ಟ್ದ ಅಧ್ಯಕ್ಷರು ಅವು ಮಾತ್ರ ತಂದೆ 1987 ಇಸ್ವಿಡ್ ದಿನಿಮುಟ್ಟ ಈ ದೇವಸ್ಥಾನ ನಿರ್ಮಾಣ ಮಲ್ಪನಾಡಿ ಬಿಟ್ಟಲ್ಲ ಮಲ್ಲ ಮಠದ ಒಂಜಿ ಸಹಕಾರ ಕೊರದು ಇಡೀ ಪ್ರತಿ ಒಂಜಿ ಕಾರ್ಯಕ್ರಮಡ್ಲ ನಂಗೆ ಬೆನ್ನೆಲುಬಾದು ಉಂತುದು ಈ ದೇವಸ್ಥಾನ ದುಮ್ಮುಕೊನೊಟ್ಟಿಗೆ ಮಲ್ಲ ಮಠದ ಸೇವೆ ಮಲ್ತಂದಿಪ್ಪನಂಚಿನ ನಮ್ಮ ಶ್ರೀನಿವಾಸ್ ಶೆಟ್ಟಿ ಪುಲ್ಲು ಇನ್ನಿತ ಕಾರ್ಯಕ್ರಮದ ಗುರುಕಾರ ಮೇಲೆ ವಹಿಸೊಂದಿರಿ ಮೇರೆಗೆ ಮಾತ ಭಗವಾನ್ ಭಕ್ತನ ಪ್ರವಾದ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೋರಿ ಇವರನ್ನ ವಿಶ್ವನಾಥ್ ನಾಯಕ್ ಅವರು ಆಗಮಿಸಿ ವಿಶ್ವನಾಥ್ ನಾಯಕರು ನಮ್ಮ ಅಯ್ಯಪ್ಪ ಸ್ವಾಮಿ ಸೇವಾ ಟ್ರಸ್ಟ್ನ ಉಪಾಧ್ಯಕ್ಷರು ಶ್ರೀಯುತರು ನಮ್ಮ ಇವತ್ತಿನ ಸಭಾಧ್ಯಕ್ಷರನ್ನು ವಹಿಸಿಕೊಂಡಿರುವಂತಹ ಶ್ರೀನಿವಾಸ್ ಶೆಟ್ಟಿ ಪುಲ್ಲು ಅವರಿಗೆ ಶಾಲು ಹೊದಿಸಿ ಅವರಿಗೆ ನೆನಪಿನ ಕಾಣಿಕೆ ನೀಡಿ ಗೌರವಿಸಬೇಕು ಅಂತೇಳಿ ವಿನಂತಿ ಮಾಡ್ತೇವೆ. ಆದ್ಮೇಲೆ ಇನ್ನಿತ ವೇದಿಕೆಡು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾಜಿ ಸಂಸದರು ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ಕರ್ನಾಟಕ ರಾಜ್ಯದ ಮಾಜಿ ಅಧ್ಯಕ್ಷರಾದಿತ್ತಿನಾರು ಕಾರ್ಯಕ್ರಮ ಉಪಸ್ಥಿತಿ ಪಡಾಂಡು ಆಂಡಾಯ್ತೆ ಫೋನ್ ಮಲ್ಪನಗಾರು ಹಾಸನೋಡು ಬೆಂಗಳೂರು ಬರಂದೂಲೆ ಬಂಡೇರು ಸಮಯ ತಿಕ್ಕಂಡ ಬತ್ತು ಬಂದೇರು ಕಾರಣ ಉಪಸ್ಥಿತಿಗೆ ನಮ್ಮ ಕಾರ್ಯಕ್ರಮ ಉಪಸ್ಥಿತಿ ಪಡೆದು ದೇವರ ನಟ್ಟೊಂದು ನನ್ನ ದೊಂಬುಗು ವೇದಿಕೆ ಲಿಪ್ಪನಾರು ಈ ಇನ್ನಿತ ಕಾರ್ಯಕ್ರಮದ ಒಂಜಿ ಮುಖ್ಯ ಅತಿಥಿ ಬಂಡ ನಮ್ಮ ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರು ದಾನದ ಬಂಡ ಓಲೊಂಜಿ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮ ಇಪ್ಪಡು ಅಲ್ಪ ಜಗ್ಗಣ್ಣೆ ಉಳ್ಳೇರು ಈ ಭಾಗದ ಮಾತ ಸಂಘಟನಾ ಚತುರಿ ಗೋವರ್ಧನ ಉತ್ಸವವನ್ನು ಯಶಸ್ವಿಯಾದ ನಡಪಾದ ಬತ್ತನೆ ಹಿಡಿದಕ್ಕ ಮಾತ ಮೇತ ಒಂಜಿ ಜೀರ್ಣೋದ್ಧಾರ ಇಪ್ಪು ಬ್ರಹ್ಮಕಲಶ ಸಿಪ್ಪು ಆಯ್ತು ಒಂಜಿ ನೇತೃತ್ವವನ್ನು ವಹಿಸೋದು ಆ ದೇವಸ್ಥಾನದ ಧಾರ್ಮಿಕ ಮುಂದಾಳತ್ವವನ್ನು ವಹಿಸೋದು ಸೇವೆ ಮಲ್ಪನಾರು ಪ್ರತಿ ಒಂಜಿ ಸಂಘ ಸಂಸ್ಥೆಗಳ ಜವಾಬ್ದಾರಿ ವಹಿಸೋನಾರು ಪಜಿರ ಅರಸಮುಂಡಿತಾಯ ದೇವಸ್ಥಾನದ ಟ್ರಸ್ಟೇ ಆದಿಪ್ಪನಾರು ಈ ಭಾಗದ ಮಾತ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮಗಳು ಸೇವೆ ಮಲ್ತಂದು ಅರೆಕೋರ್ನಂಚಿನ ಭಾರತೀಯ ಜನತಾ ಪಾರ್ಟಿದ ನಮ್ಮ ಮಂಗಳೂರು ವಿಧಾನಸಭಾದ ಅಧ್ಯಕ್ಷತೆಗಿರಿನ ಬಾರಿ ಪೊರ್ಲುಡು ದುಂಬಿಕೊಡೋದು ಈ ಭಾಗದ ಮಾತ ಜವಾನರನ್ನು ಒಟ್ಟು ಸೇರಿದು ಪಾರ್ಟಿ ಕಟ್ಟುವಂಚಿನ ಕೆಲಸ ಕಾರ್ಯನು ಶ್ರೀಯುತ ಜಗದೀಶ್ ಆಳ್ವೇರು ಮಲ್ತಂದು ಬರಲಿರು ಶ್ರೀ ಅಯ್ಯಪ್ಪ ಸ್ವಾಮಿನ ಅನುಗ್ರಹ ಒಟ್ಟು ಆರ್ನ ಅಧ್ಯಕ್ಷತೆ ನನಾತ್ ಈ ಪಾರ್ಟಿ ಮೂಲ ಗಟ್ಟಿಯಾದ ಆರ್ನ ಸೇವೆ ದೇವರಿಗೆ ನಡಪಂಚಿನ ಭಾಗ್ಯ ಆ ದೇವರ ಒದಗಾದ ಕೊರಡೊಂದು ವಿನಂತಿ ಮಲ್ತದ್ದು ಇನ್ನಿತ ಕಾರ್ಯಕ್ರಮ ಉಪಸ್ಥಿತ ಶ್ರೀಯುತ ಜಗದೀಶ್ ಆಳ್ವ ಕೋಯಿತ ಬೇಲ್ ನಾರೇ ಗೊತ್ತು ಮೇರಿನ ಆತ್ಮೀಯವಾದ ಭಗವಾನ್ ಭಕ್ತನ ಪರವಾದ ಸ್ವಾಗತ ಕೋರುವುದಿಲ್ಲ. ನಮ್ಮ ಟ್ರಸ್ಟ್ನ ಕೋಶಾಧಿಕಾರಿಗಳು ನಿವೃತ್ತ ಮುಖ್ಯ ಗುರುಗಳಾಗಿರುವಂಥ ಆನಂದ ಕೆ ಹಸಿಗೋಳಿ ಅವರು ಶ್ರೀಯುತರನ್ನ ಶಾಲು ಹೊದಿಸಿ ನೆನಪಿನ ಕಾಣಿಕೆ ನೀಡಿ ಗೌರವಿಸಬೇಕು ಅಂತೇಳಿ ವಿನಮ್ರವಾಗಿ ವಿನಂತಿ ಮಾಡ್ತೇವೆ. ತಮ್ಮೆಲ್ಲರ ಚಪ್ಪಾಳೆಯೊಂದಿಗೆ ನಮ್ಮ ಅಧ್ಯಕ್ಷರಿಗೆ ಗೌರವ. ವೇದಿಕೆಯಲ್ಲಿ ನಮ್ಮ ಈ ಭಾಗದ ಕುಡೋರಿ ಅಧ್ಯಕ್ಷರು ಸ್ವಾಮಿ ಗುಳಿಗ ಕೊರಗಜ್ಜದ ಅಧ್ಯಕ್ಷರಾದ ಆ ದೇವಸ್ಥಾನನು ಅವೇತು ಅಭಿವೃದ್ಧಿ ದಡೆಕೊನ್ನೋದು ಈ ಭಾಗದ ಮಾತ ಹಿಂದೂ ಬಾಂಧವ್ಯರನ್ನು ಒಟ್ಟು ಸೇರಿಸಿದ ಕೊರಪಂಚಿನ ಕೆಲಸ ಕಾರ್ಯ ಮಲ್ತಿನಾರು ಕರಿನ ವರ್ಷ ಆ ಗುಳಿಗ ಕೊರಗಜ್ಜಗೆ ಬಾರಿ ಪೊರ್ಲದ ಒಂಜಿ ಬಂಗಾರದ ಮುಟ್ಟಾಲನೇನು ನಿರ್ಮಾಣ ಮಲ್ತದು ದೇವಸ್ಥಾನಗೂ ಸಮರ್ಪಣೆ ಮಲ್ಪಂಚಿನ ಮಲ್ಲ ಮಟ್ಟದ ಕೆಲಸ ಮಲ್ತಿನಾರು ಅವು ಮಾತ್ರ ತಂದೆ ನಂಗೊಂಜಿ ಹೆಮ್ಮೆ ದಾನೆ ಬಂಡ ನಂಗೊಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅವೇತು ವಿದ್ಯಾವಂತರಾದಿತ್ತನಲ್ಲ ನಮ್ಮ ಸರ್ಕಾರಿ ಅಧಿಕಾರಿ ಆದ ಕೆಲಸ ಕಾರ್ಯ ಮಲ್ಪ ಭಾರಿ ಕಮ್ಮಿ ನಮ್ಮ ಬೇತೆ ಬೇತೆ ಉದ್ಯಮಗಳು ಬಿದೈಬೋದು ಬೆನ್ನಿಪ ಆಂಡ ಸರ್ಕಾರಿ ಉದ್ಯೋಗಿ ಆದ ಸೇವೆ ಮಲ್ಪನ ಒಂಜಿನ ಭಾಗ್ಯ ಭಾರಿ ವಿರಳವಾದುಂಡು ಐಟ್ಲ ನಮ್ಮ ಭಾಸ್ಕರನ್ನೇ ಒಂಜಿ ದಕ್ಷ ಪೊಲೀಸ್ ಅಧಿಕಾರಿ ಆದ ಈ ಭಾಗಡಿಪ್ಪನಂಚಿನ ಮಾತ ಒಂಜಿ ಜವನೇರಿಗೆ ದಾದಾಂಡಲ ಒಂಜಿ ತಪ್ಪು ಸಾದಿಗೆ ಪೋಯಿರಂದಂಡ ಅಕ್ಲೇನು ತಿದ್ದಿದ್ದು ಸರಿ ಸಾದಿಗೆ ಪೋವುಡು ತೊಜ್ಪಾದ ಕೊರದು ಎಡ್ಡೆ ರೀತಿಯ ಸಂಘಟನೆ ಕೆಲಸ ಕಾರ್ಯ ಮಲ್ಪನದೊಟ್ಟಿಗೆ ಧಾರ್ಮಿಕ ಸಾಮಾಜಿಕ ಕೆಲಸ ಕಾರ್ಯ ಮಲ್ತದ್ದು ಒಂಜಿ ಪ್ರಗತಿಪರ ಕೃಷಿಕೆಲಾದ ಮಲ್ಲ ಮಠದ ಒಂಜಿ ಸೇವೆ ಮಲ್ತಂದಿಪ್ಪನಾರು ಭಾಸ್ಕರನಿಂದ ಮತ್ತ ಕಾರ್ಯಕ್ರಮ ಉಪಸ್ಥಿತರು ಶಿವದ ಭಾಸ್ಕರ ಗುಡ್ಡೆಮಾರ್ ಅಧ್ಯಕ್ಷರು ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿ ಮೇರೆ ಮಾತ ಭಗವಾನ್ ಭಕ್ತನ ಪ್ರವಾದ ವೇದಿಕೆಗೆ ಭಜನೋತ್ಸವ ಸಮಿತಿಯ ಸಂಚಾಲಕರಲ್ಲಿ ಅವರಾಗಿರುವಂತಹ ಪ್ರವೀಣ್ ಪಟ್ಟೋರಿ ಅವರು ಆಗಮಿಸಿ ಶ್ರೀಯುತರನ್ನ ಶಾಲ್ ಹೊದಿಸಿ ಗೌರವಿಸಬೇಕು ಅಂತೇಳಿ ವಿನಂತಿ ಮಾಡ್ತೇವೆ. ಸರ್ಕಾರಿ ನೌಕರರಾಗಿ ಈ ಕ್ಷೇತ್ರಗಳಲ್ಲಿ ತೊಡಗಿಸಿಕೊಂಡಿರುವ ಭಾಸ್ಕರಣ್ಣನಿಗೆ ಚಪ್ಪಾಳೆಯೊಂದಿಗೆ ಗೌರವವನ್ನು ಕೊಡಬೇಕು ಅಂತೇಳಿ ವಿನಂತಿ. ಭಾಸ್ಕರನ ಬಗ್ಗೆ ಒಂಜಿ ಪಾತೆರ ಪನೋಡಾಪನು ದಾನೆ ಬಂಡ ಆರು ಧಾರ್ಮಿಕ ಸಾಮಾಜಿಕ ಮುಂದಲ ತೋರಿಸನೊಟ್ಟಿಗೆ ಅರಿ ಮಲ್ಲ ಮಟ್ಟದ ಒಂಜಿ ಸೇವೆ ಮಲ್ತೊಂದಿಲ್ಲ ಅವು ಏರಿಗ್ಲಾರು ಪನ್ಪುಜೇರಿ ಅವೇತು ವಿದ್ಯಾರ್ಥಿಗಳಿಗೆ ಪ್ರತಿ ವರ್ಷ ಒಂಜಿ ರಡ್ಡು ಜೋಕ್ಲೇನು ಕಲ್ಪವನಂಚಿನ ಮಲ್ಲ ಮಟ್ಟದ ಒಂಜಿ ಸೇವೆನು ಭಾಸ್ಕರನೆ ಮಲ್ತೊಂದಿಲ್ಲೇರಿ ಆಯ್ತು ಒಟ್ಟಿಗೆ ಏರೆಗಾಣಲೊಂಜಿ ಸರ್ಕಾರಿ ಉದ್ಯೋಗ ತಿಕ್ಕೊಡ್ದಾಂಡ ಐಕಿ ಆ ಸಾಧ್ಯತೆ ಈ ಸಾಧಿ ಪೋಲಿನ ತೊಜ್ಪಾದ ಕೊರ್ದು ಅವೇತು ಜನಕ್ಕೆ ಉದ್ಯೋಗ ದೆಪ್ಪಾದ ಕೊರ್ಪೆ ಕೆಲಸ ಎಲ್ಲ ಭಾಸ್ಕರನೆ ಮಲ್ದೇರಿ ಅವಾರು ಅವೇ ಪ್ರಚಾರ ಮಲ್ಪುಜೇರಿ ಅಂಚಿನ ಒಂಜಿ ಕೆಲಸ ಕಾರ್ಯ ಮಲ್ತಾನೆ ಭಾಸ್ಕರನಾಗ ನನಾತ್ ಮಲ್ಲ ಮಟ್ಟದ ಸೇವೆ ಮಲ್ಪನ ಭಾಗ್ಯ ದೇವೇರಿ ಒದಗಾದ ಕೊರನದು ಅವರಿಗೆ ಅಭಿನಂದನೆ ಸಲ್ಲಿಸೋದಿಲ್ಲ.
ಆತ್ಮೀಯರೇ ಕೂಡೋರಿ ವೇದಿಕೆಗಳೇರಿ ಹಿರಿಯರು ನಮ್ಮ ಮಾತ ಮಾರ್ಗದರ್ಶಕರು ಈ ಭಾಗದ ಸಾಮಾಜಿಕ ಧಾರ್ಮಿಕ ಮುಂದಾಳು ಶ್ರೀಯುತ ರಮನಾಥ ಶೆಟ್ಟಿ ಕಕ್ಕೆಮಜ್ಜಲು ನಂಗೆ ಮಾತ ತೆರೆದಿಪ್ಪು ಆರ್ನ ಪಪ್ಪನ ಬಗ್ಗೆ ನಂಗೆ ಮಾತರಿಗಳ ತೆರೀತೀನಿ ಈ ಭಾಗದ ಒಂಜಿ ಧಾರ್ಮಿಕ ಸಾಮಾಜಿಕ ಮುಂದಾಳತ್ವಾದ ಆ ರೀತಿ ಒಂಜಿ ಸಮಾಜವನ್ನು ಕಟ್ಟಂಚಿನ ಕೆಲಸ ಕಾರ್ಯನಾರು ಮಲ್ತಿದ್ದೇನೆ ಇನ್ನು ಅವೇ ರೀತಿ ನಮ್ಮ ರಮನಾಥ ಶೆಟ್ರಲ್ಲ ಈ ಭಾಗದ ಒಂಜಿ ಧಾರ್ಮಿಕ ಸಾಮಾಜಿಕ ಮುಂದಾಳತ್ವವನ್ನು ವಹಿಸೋದು ಮಾತ ಕಾರ್ಯಕ್ರಮ ಮಲ್ಲ ಮಟ್ಟದ ಒಂಜಿ ಸಹಕಾರ ಕೊರ್ಪನಾರು ಒಂಜಿ ಉದ್ಯಮೆ ಅದು ಐತೆ ಒಟ್ಟಿಗೆ ಒಂಜಿ ಪ್ರಗತಿಪರ ಕೃಷಿಕೆ ಅದು ಒಂಜಿ ಮಾದರಿ ಆಯ್ನ ಕೃಷಿನ ಮಲ್ತದ ಸಮಾಜಗೂ ಒಂಜಿ ತೊಜ್ಪಾದ ಕೊರ್ನಾರು ಅಂಚಿನ ರಮಣಂದನೆ ಪ್ರತಿ ಒಂಜಿ ನಮ್ಮ ಕಾರ್ಯಕ್ರಮ ನಂಗೆ ಸಹಕಾರ ಕೊರ್ಪನಾರು ಇನ್ನು ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಪುನಃ ರಮನಾಥ ಶೆಟ್ಟಿ ಕಕ್ಕೆಮಜ್ಜಲ ಮೇರೇನು ಮಾತ ಭಗವಾನ್ ಭಕ್ತರ ಪರವಾದ ಆತ್ಮೀಯವಾದ ಸ್ವಾಗತ ಕೋರ ಸಾಮಾಜಿಕ ಮುಂದಾಳಾಗಿರುವಂಥ ರಮೇಶ್ ರೈ ಕೆಳಗಿನ ಮನೆ ಪಟ್ಟೋರಿ ಇವರು ಬಂದು ನಮ್ಮ ಸಾಮಾಜಿಕ ಮುಂದಾಳಾಗಿರುವಂತಹ ಶ್ರೀಯುತ ರಮನಾಥ ಶೆಟ್ಟಿ ಅವರನ್ನು ಗೌರವಿಸಬೇಕು ಅಂತೇಳಿ ವಿನಂತಿ ಮಾಡ್ತೇವೆ. ಚಪ್ಪಾಳೆಯೊಂದಿಗೆ ಹಾರ್ದಿಕ ಸ್ವಾಗತ. ನಮ್ಮ ಅಜಿತ್ ಕುಮಾರ್ ನಮ್ಮ ಮಾತ ಚಿರಪರಿಚಿತರು ದಾನಂದ ಬಂಡ ನಮ್ಮ JK ಎಂಟರ್ಪ್ರೈಸಸ್ ಪಂಡ ಒಂಜಿ ಸಂಸ್ಥೆನ ಮುಡಿಪೊಡು ಕಟ್ಟದು ಈ ಭಾಗದ ಒವೇ ಒಂಜಿ ಕಾರ್ಯಕ್ರಮ ಇತ್ತನಲ್ಲ ಆಯ್ತು ಒಂಜಿ ಆಮಂತ್ರಣ ಪತ್ರಿಕೆಯನ್ನು ಮುದ್ರಾಣ ಮಲ್ತು ಕೊರ್ಪಂಚಿನ ಕೆಲಸ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಆರು ಕರಿನ 8 ವರ್ಷಕ್ಕೂ ತುಂಬು ಮುಡಿಪು ಕೋರ್ನಾಡು ಲಯನ್ಸ್ ಕ್ಲಬ್ದ ಚಾರ್ಟರ್ಡ್ ಮೆಂಬರ್ ಆದ ಈ ವರ್ಷ ಮುಡಿಪು ಕುರ್ನಾಡು ಲಯನ್ಸ್ ಕ್ಲಬ್ದ ಒಂಜಿ ಅಧ್ಯಕ್ಷರಾದ ಆಯ್ಕೆ ಅದು ಮಲ್ಲ ಮಟ್ಟದ ಒಂಜಿ ಸಾಮಾಜಿಕ ಕೆಲಸ ಕಾರ್ಯವನ್ನು ಮಲ್ತೊಂದುಲ್ಲೇರು ಅವು ಏತು ಜನಕ್ಕೂ ದಾನ ಧರ್ಮ ಮಲ್ತದಿರಂದು ಆರು ಏರೆಲ್ಲ ಪಂಡದಿಪ್ಪಂದು ಆಂಡ ಆರು ಮಲ್ಪಂಚನ ಕೆಲಸ ಬಹಳ ಮಲ್ಲ ಮಟ್ಟದ ಒಂಜಿ ಸೇವೆಯನ್ನು ಮಲ್ತೊಂದುಲ್ಲೇರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರದ ಒಂಜಿ ಜವಾಬ್ದಾರಿನ ವಹಿಸೊಂದ್ಲಿಕ್ಕ ಆ ಮಂದಿರದ ಜೀರ್ಣೋದ್ಧಾರದ ಕೆಲಸ ಕಾರ್ಯಗಳು ಮಲ್ಲ ಮಟ್ಟದ ಒಂಜಿ ಸೇವೆ ಮಲ್ತನಾರು ಈ ವರ್ಷ ಯುವ ಬಲಗದ ಮುಖಾಂತರ ಮಾತ ಜವನೇರನ್ನು ಒಟ್ಟು ಸೇರಿಸದು ಒಂಜಿ ಸೇವೆ ಮಲ್ತೊಂದುಲ್ಲೇರಿ ನಂಗೆ ತೆರಿದಿಪ್ಪು ಭಟ್ರ ಬೈಲದ ಒಂಜಿ ಕಲ್ಲುಟಿ ದೈವಸ್ಥಾನದ ಅಭಿವೃದ್ಧಿದ ಜವಾಬ್ದಾರಿನ ವಹಿಸೊಂದು ಪರಿಪೂರ್ಣವಾದ ಆ ಭಾಗದ ಜವನೇರಿನ ಒಂಜಿ ಕೂಟವನ್ನು ಕಟ್ಟದೆ ಅಲ್ಪ ಎಡ್ಡೆ ರೀತಿಯ ಸಾಮಾಜಿಕ ಕೆಲಸ ಕಾರ್ಯವನ್ನು ಮಲ್ತೊಂದುಲ್ಲೇರು ಅವು ಮಾತ್ರ ತಂದೆ ಸಾಮಾಜಿಕ ಧಾರ್ಮಿಕ ಮಾತ ಕಾರ್ಯಕ್ರಮಗಳ ಸಹಕಾರ ಕೊಡ್ತಾರೆ ಕರಿನ ವರ್ಷ ಇಲ್ಲ ಕೈತಲ್ದ ಒಂಜಿ ಇಲ್ಲದ ಒಂಜಿ ಬಾಲೆ ಒಂಜಿ ಅವಘಡ ನೀಡಿ ತೀರ್ಪೋನಾಗ ಆ ಅಪ್ಪೆನಕ್ಲೆಗೆ ಒಂಜಿ ಬೆನ್ನೆಲೆ ಬಾದು ಉತ್ತದು ಮಾತ ದಾನಿಲಿನ ಒಂಜಿ ಒಟ್ಟು ಸೇರಿಸದೆ ಅಕ್ಲೆ ಇಲ್ಲಿ ಕಟ್ಟದ ಕೊರ್ಪಂಚಿನ ಕೆಲಸ ಕಾರ್ಯ ಎಲ್ಲ ಅಜ್ಜಿ ತಂಡೆ ಮಲ್ತದೇರು ಇಂಚಿನ ಒಂಜಿ ಕೆಲಸ ಕಾರ್ಯ ಮಲ್ಪಂಚ ಧಾರ್ಮಿಕ ಮುಂದಾಲು ಇನ್ನಿತ ಕಾರ್ಯಕ್ರಮದ ವೇದಿಕೆ ಉಪಸ್ಥಿತಿಲೇರು ಈ ಅಜ್ಜಿ ತಂಡೆ ನೆನಾತ್ ಸೇವೆ ಮಲ್ಪನ ಭಾಗ್ಯ ದೇವರ ಒದಗಾದ ಕೊಡದ ಅಯ್ಯಪ್ಪ ಸ್ವಾಮಿಯ ಪ್ರಾರ್ಥನೆ ಮಲ್ತಂದು ಮಾತ ಭಗವಾನ್ ಭಕ್ತನ ಪರವಾದ ಅಜಿತ್ ಕುಮಾರ್ನ ಈ ವೇದಿಕೆಗೆ ಸ್ವಾಗತ ಕೋರುತ್ತಲೇ. ಇಂತಹ ಯುವ ಸಾಧಕರನ್ನು ಗೌರವಿಸಬೇಕು ಅಂತೇಳಿ ಶ್ರೀಯುತ ವಸಂತ್ ಕುಮಾರ್ ಪಟ್ಟೋರಿ ಅವರು ನಮ್ಮ ಸಂಧ್ಯಾ ಭಜನೋತ್ಸವ ಸಮಿತಿಯ ಸಂಘಟನಾ ಕಾರ್ಯದರ್ಶಿಗಳು ಶ್ರೀಯುತ ವಸಂತ್ ಕುಮಾರ್ ಪಟ್ಟೋರಿ ಅವರು ಶಾಲು ಹೊದಿಸಿ ಅವರಿಗೆ ನೆನಪಿನ ಕಾಣಿಕೆ ನೀಡಿ ಗೌರವಿಸಬೇಕು ಅಂತೇಳಿ ವಿನಂತಿ ಮಾಡ್ತೇವೆ. ನಮ್ಮ ಯುವ ಸಾಧಕರಿಗೆ ತಮ್ಮೆಲ್ಲರ ಚಪ್ಪಾಳೆಯೊಂದಿಗೆ ಹಾರ್ದಿಕ ಸ್ವಾಗತ. ಆತ್ಮೀಯರೇ ವೇದಿಕೆಡುಲ್ಲೇರು ಶ್ರೀಯುತ ನಮ್ಮ ಪ್ರವೀಣಣ್ಣಿ ನಮ್ಮ ಈ ದೇವಸ್ಥಾನದ ಬಾರಿ ಕೈತಲಿಪುನ ಇಲ್ಲದಾರು ಅವು ಮಾತ್ರ ತಂದೆ ಗುಳಿಗ ಕೊರಗಜ್ಜ ದೈವಸ್ಥಾನ ಉಂಡು ನಂಗೆ ಗೊತ್ತುಂಡು ಆರ್ನ ಪೊಪ್ಪ ಆ ಗುಳಿಗ ಕೊರಗಜ್ಜ ದೇವಸ್ಥಾನ ನಿರ್ಮಾಣ ಕರ್ತರಾದ ಮಲ್ಲ ಮಠದ ಒಂಜಿ ಸೇವೆನ ಕೊರದು ನಂಗೆ ಆ ಗುಳಿಗ ಕೊರಗಜ್ಜ ಒಂಜಿ ದೇವಸ್ಥಾನ ನಿರ್ಮಾಣ ಮಲ್ಪರೆ ಸೇವೆ ಮಲ್ತನಾರು ಅವತ್ರ ತಂದೆ ಪ್ರವೀಣನೆಲ್ಲ ಐತೆ ಮಲ್ಲ ಮಠದ ಐತೆ ಜವಾಬ್ದಾರಿನ ವಹಿಸೊಂದು ಆಯ್ತಾ ಪೊಯ್ ಸರ್ತಿದ ನಮ್ಮ ಒಂಜಿ ಬಂಗಾರದ ಮುಟ್ಟಲೆ ಮಲ್ಪನ ಪೊರ್ತುಗು ಮಲ್ಲ ಮಠದ ಒಂಜಿ ಸೇವೆಯನ್ನು ಕೊರದು ನಂಗೆ ಪಾಲ್ಪಡಿನಾರು ಈ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ಜೀರ್ಣೋದ್ಧಾರದ ಪೊರ್ತುಗಳ ಮಲ್ಲ ಮಠದ ಒಂಜಿ ಸೇವೆಯನ್ನು ಕೊರದು ಸಹಕಾರ ಕೊರ್ನಾರು ಧಾರ್ಮಿಕ ಸಾಮಾಜಿಕ ಮುಂದಾಳತ್ವವನ್ನು ವಹಿಸೊಂದು ಪ್ರತಿದಿನ ಮೂಲು ಅನ್ನದಾನ ನಡಪುಣದಾಂಡ ಐಕ್ ತರಕಾರಿದ ವ್ಯವಸ್ಥೆಯನ್ನು ಪ್ರವೀಣಣ್ಣೆ ಮಲ್ತು ಕೊರದುಲ್ಲೇರು ನಮ್ಮ ಗುಳಿಗ ಕೊರಗಜ್ಜ ತಲ್ಪದಲ್ಲ ಒಂಜಿ ಸಂಕ್ರಾಂತಿಗೆ ನಡಪುಣಂಚಿನ ಅನ್ನದಾನ ಸೇವೆಗಳ ಮಲ್ಲ ಮಠದ ಸೇವೆಯನ್ನು ಪ್ರವೀಣನ್ನೇ ಕೊರೊಂದುಲೇರು ಈ ಪ್ರವೀಣನ ಜ್ಞಾನಾತ್ ಇಂಚಿನ ಸೇವೆ ಕೊರ್ಪನ ಭಾಗ್ಯ ಅಯ್ಯಪ್ಪ ಸ್ವಾಮಿ ಕೊರಡು ಪಂಡದು ವಿನಂತಿ ಮಲ್ತಂದು ಅವರಿಗೆ ಮಾತ ಭಗವಾನ್ ಭಕ್ತನ ಪರವಾದ ಪ್ರವೀಣನ ಈ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಕೋರದಲ್ಲ. ಸಾಮಾಜಿಕ ಧಾರ್ಮಿಕ ಮುಂದಾಳು ಶ್ರೀಯುತ ಸಂಕಪ್ಪ ಕರ್ಕೆರೆ ಅವರ ಸುಪುತ್ರರಾಗಿರುವ ಪ್ರವೀಣ್ ಅವರಿಗೆ ಶ್ರೀಯುತ ಗಣೇಶ್ ಅಸೈಗೊಳಿ ಸೈಟ್ ನಮ್ಮ ಭಜನೋತ್ಸವ ಸಮಿತಿಯ ಪ್ರಧಾನ ಸಂಚಾಲಕರು ಮಾತ್ರ ಅಲ್ಲದೆ ಅಯ್ಯಪ್ಪ ಸ್ವಾಮಿ ಸೇವಾ ಟ್ರಸ್ಟ್ನ ಒಬ್ಬ ಕ್ರಿಯಾಶೀಲ ಟ್ರಸ್ಟಿಗಳು ಆಗಿರುವಂಥ ಗಣೇಶ್ ಅವರು ಶ್ರೀಯುತರನ್ನ ಶಾಲು ಹೊದಿಸಿ ಸ್ವಾಗತಿಸಬೇಕು ಅಂತೇಳಿ ವಿನಂತಿ ಮಾಡ್ತೇವೆ. ತಮ್ಮೆಲ್ಲರ ಕರತಾಳದೊಂದಿಗೆ ಅವರಿಗೆ ಭಕ್ತಿಯ ಸ್ವಾಗತ.
ಆದ್ಮೇಲೆ ಈ ದೇವಸ್ಥಾನದ ಟ್ರಸ್ಟಿ ನಕಲು 17 ಜನರ ವೇದಿಕೆದ ಎದುರು ಉಪಸ್ಥಿತರಿದ್ದಾರೆ. ಅಕಲ ಮಾತು ಉಪಸ್ಥಿತಿನ ಗೌರವಿಸೋದಿಲ್ಲ. ಹಿರಿಯರು ರಮೇಶ್ ಶೆಟ್ರು, ನಮ್ಮ ಆನಂದ್ ಮಾಸ್ಟರ್, ಕೇಶವನ್ನೇ ಮಕ್ಕಳಲ್ಲಿ ಮಾತಿರಲ್ಲ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಈ ಬಾಗಡು ಅಪ್ಪೆನಕಲ್ಲೇರು ಈ ದೇವಸ್ಥಾನ ಇದು ಮಾತ ಅಭಿವೃದ್ಧಿ ಅವಡನ್ನ ಅಪ್ಪೆನಕಲ್ನ ಒಂಜಿ ಸಾಕಾರ ಮಲ್ಲ ಮಟ್ಟದ ಉಂಡು. ಪ್ರತಿದಿನಲ್ಲ ಭಜನಾ ಕಾರ್ಯಕ್ರಮ ಪಾಲ್ಪಡೆದು ಅನ್ನದಾನ ಸೇವೆ ಪಾಲ್ಪಡೆದು ಮಲ್ಲ ಮಟ್ಟದ ಒಂಜಿ ಸೇವೆನ ಈ ದೇವಸ್ಥಾನ ಮಾತ ಅಕ್ಕನಕಲ್ಲ ಮಲ್ತೊಂದುಲೇರು. ಈ ರೀತಿದ ಸೇವೆ ಮಲ್ಪ ಮಾತ ಅಕ್ಕನಕಲಿಗಳ ದೇವಸ್ಥಾನದ ಸಮಿತಿಯ ಪರವಾದ ಅನಂತರಂತ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಅಯ್ಯಪ್ಪ ಸ್ವಾಮಿನ ಅನುಗ್ರಹ ಹೊಟ್ಟು ನನಾತ್ ಈ ರೀತಿಯ ಸೇವೆ ಮಲ್ಪನ ಭಾಗ್ಯ ತಿಕ್ಕಡದ ವಿನಂತಿ ಮಲ್ತೊಂದು ಮಾಧ್ಯಮ ಮಿತ್ರರೇನು ಆರಕ್ಷಕ ಠಾಣೆದ ಮಾತೆರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಕೋರೊಂದು ಎಂಕಿ ಸ್ವಾಗತ ಮಲ್ಪರೆ ಅವಕಾಶ ಕೋರ್ದು ಭಜನಾ ಸಮಿತಿಯ ಈ ಸಚಿನ ಅಧ್ಯಕ್ಷದ ಆಯ್ಕೆ ಮಲ್ತೆಗೆ ಈಗಲೇ ಮಾತೆರೆಗಳ ಕೃತಜ್ಞತೆ ಸಲ್ಲಿಸ ಒಂದು ನನ್ನ ದುಂಬುಗು ಪದಾರ್ಥ ನಡೆಪಂತಿನ ಭಜನಾ ಕಾರ್ಯಕ್ರಮ ಪಾಲ್ಪಡೆದು ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪರೆ ಸಾಕಾರ ಮಲ್ಪಡೆ ವಿನಂತಿ ಮಲ್ಪಂದು ಅವಕಾಶ ಹೊಂದಿಸುವುದಲ್ಲೇ ಜಯ ಶ್ರೀರಾಮ. ಚಪ್ಪಾಳೆ ಯಾರಿಗೆ ಬೇಕು ಅಂದರೆ ನಮ್ಮ ರವಿಯಣ್ಣನಿಗೆ. ರವಿಯಣ್ಣ ಸಾಧಾರಣ ವ್ಯಕ್ತಿಯಲ್ಲ, ಪ್ರಾಯದಲ್ಲಿ ಚಿಕ್ಕವರಾದರೂ ಕೂಡ ಸಮಾಜಮುಖಿಯಾಗಿ ಶೈಕ್ಷಣಿಕವಾಗಿ ಧಾರ್ಮಿಕವಾಗಿ ಅತ್ಯುತ್ತಮವಾಗಿ ತೊಡಗಿಸಿಕೊಂಡವರು. ಯಾವುದೇ ಪ್ರತಿಫಲಾಪೇಕ್ಷೆ ಇಲ್ಲದೆ ಸಮಾಜದಲ್ಲಿ ದುಡಿಯುವವರು. ಹೆಸರಿಗಾಗಿ ಅಲ್ಲ, ಅವರ ಕೊಡುಗೆ ಯಾರಿಗೂ ಗೊತ್ತಾಗಿರುವುದಿಲ್ಲ. ಅಷ್ಟೊಂದು ಸೇವೆಯನ್ನು ಯಾರಿಗೂ ಗೊತ್ತಿಲ್ಲದೆ ಪ್ರತಿಫಲಾಪೇಕ್ಷೆ ಇಲ್ಲದೆ ಮಾಡಿಕೊಂಡು ಬಂದಿರುವಂಥ ರವಿ ರೈಗಳು ನಮ್ಮ ಮೂಲಭೂತ ವ್ಯವಸ್ಥೆಗೆ ಈಗಾಗಲೇ ನಾವು ಅನ್ನದಾನ, ಅಕ್ಷರದಾಸೋಹ, ಅನ್ನದಾಸೋಹ ಕೊಠಡಿಗೆ ಮೇಲ್ಗಡೆ ಮೇಲ್ಚಾವಣಿ ಆಗಬೇಕು ಅಂತ ಹೇಳುವಾಗ ಸುಮಾರು 50,000 ಮೊದಲಿಗೆ ನೀಡುವುದರೊಂದಿಗೆ ನಮಗೆ ಅತ್ಯುತ್ತಮವಾಗಿ ಯಾರಿಗೂ ಹೇಳೋದು ಬೇಡ, ನಾನು ಮುಂಗಡವಾಗಿ ಕೊಡ್ತಾ ಇದ್ದೇನೆ ಅಂತೇಳಿ ಭಾಳ ಪ್ರೀತಿ ಇಟ್ಟು ಅಯ್ಯಪ್ಪನ ಮೇಲಿನ ಭಕ್ತಿಯಿಂದ ನೀಡಿರುತ್ತಾರೆ. ವಿಶೇಷವಾಗಿ ಇವತ್ತು ನಮ್ಮ ಸಭಾಧ್ಯಕ್ಷತೆಯನ್ನು ಮಾತ್ರ ಅಲ್ಲದೆ ಪ್ಲಸ್ ನಮ್ಮ ಸಂಧ್ಯಾ ಭಜನೋತ್ಸವ ಸಮಿತಿಯ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿಕೊಂಡು ನಮಗೆಲ್ಲರಿಗೂ ಆದರ್ಶಪ್ರಾಯರಾಗಿ ಭಕ್ತಿಯ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ. ಅವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಯ ಹೃದಯಪೂರ್ವಕ ಸ್ವಾಗತವನ್ನು ಬಯಸ್ತೇವೆ. ಅವರಿಗೆ ನಮ್ಮ ಸ್ವಯಂ ಸೇವಕರಾಗಿ ಅತ್ಯುತ್ತಮವಾಗಿ ಕಾರ್ಯನಿರ್ವಹಿಸ್ತಾ ಇರುವಂತಹ ಕೃಷ್ಣ ಅವರು ಬಂದು ಶಾಲು ಹೊದಿಸಿ ಶ್ರೀಯುತರನ್ನು ಸ್ವಾಗತಿಸಬೇಕು ಅಂತೇಳಿ ವಿನಂತಿ ಮಾಡ್ತೇವೆ. ಧನ್ಯವಾದಗಳು. ಇವತ್ತಿನ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಇವರು ಅವರ ಅನುಪಸ್ಥಿತಿಯಲ್ಲಿ ಇವತ್ತಿನ ಕಾರ್ಯಕ್ರಮ ಉದ್ಘಾಟನೆಗಾಗಿ ಜಗದೀಶ್ ಹಲ್ವಾ ಕುವೆತಬೈಲು ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಇವರು ಹಾಗೂ ನೆರೆದಂಥ ಎಲ್ಲ ಅತಿಥಿ ಗಣ್ಯರು ಸ್ವಾಮೀಜಿಯವರ ನೇತೃತ್ವದಲ್ಲಿ ದ್ವೀಪ ಪ್ರಜ್ವಲನ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ವಿದ್ಯುಕ್ತವಾಗಿ ಚಾಲನೆ ನೀಡಲಿದ್ದಾರೆ. ಧಾರ್ಮಿಕ ಚಿಂತನಾ ಕಾರ್ಯಕ್ರಮಕ್ಕೆ ವಿದ್ಯುಕ್ತವಾಗಿ ಚಾಲನೆ ನೀಡಲಿದ್ದಾರೆ. ಶ್ರೀ ಸ್ವಾಮೀಜಿಯವರ ಉಪಸ್ಥಿತಿಯಲ್ಲಿ ಜಗದೀಶ್ ಹಲ್ವಾ ಕುವೆತಬೈಲು ಅಧ್ಯಕ್ಷ ಉದ್ಘಾಟನೆ. ಉದ್ಘಾಟಕರ ಮಾತು. ಕಾರ್ಯಕ್ರಮ ಉದ್ಘಾಟಿಸಿದಂಥ ಶ್ರೀ ಜಗದೀಶ್ ಹಲ್ವಾ ಕುವೆತಬೈಲು ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಇವರು ನಮ್ಮನ್ನು ಉದ್ದೇಶಿಸಿ ಒಂದೆರಡು ಮಾತುಗಳನ್ನು ಆಡಬೇಕಾಗಿ ವಿನಂತಿ. ಮಹಾಗಣಪತಿ ದೇವರಿಗೆ ಕೈ ಮುಗಿದು ಕ್ಷೇತ್ರಡು ಆರಾಧನೆ ಮಲ್ತೊಂದು ಬತ್ತನ ಚಿತ್ತನ ಅನ್ನಪ್ಪ ಸ್ವಾಮಿ ಅಯ್ಯಪ್ಪ ಸ್ವಾಮಿನ ಕಾರ್ಗೆ ಅಡ್ಡ ಬುರ್ದು ಊರದ ಪೂರ ದೈವ ದೇವರಿಗೆ ಕೈ ಮುಗಿದು ಸಂಧ್ಯಾ ಭಜನೆದ ಬಯ್ಯದ ಈ ಒಂಜಿ ಶುಭ ಮುಹೂರ್ತದ ಧಾರ್ಮಿಕ ಸಮಾರಂಭದು ನಮ್ಮ ಇಡೀ ಹಿಂದೂ ಸಮಾಜನೇ ಈತ್ ಮಲ್ಲ ಮಟ್ಟಿಗೆ ಲಕ್ಕದ ಉಂತ ಹೊಡೆದಾಂಡ ನೆಕ್ಕೆ ಸಾಧು ಸಂತೆರ್ನ ಮಲ್ಲ ಕೊಡುಗೆ ಉಂಡು ಐಟು ಮೇಲ್ ಪಂಕ್ತಿಟ್ಟು ಬರ್ಪುಣಿಯರಿಂದ ಬಂಡ ನಮ್ಮ ರಾಜಶೇಖರಾನಂದ ಸ್ವಾಮೀಜಿಲಿಂದ ಪನಿಯರೇ ನಾನು ಭಾರಿ ಖುಷಿ ಪಡೆಪೆ. ಅವ್ರು ಏತ್ ಇಂಚಿನ ಮಲ್ತರಿಂದ ಬಂದ್ಬಿಡ ನನಗೆ ಮುಖ್ಯ ಆಯ್ತು. ಇಡೀ ಸಮಾಜವನ್ನು ಪೂರ್ತಿ ತಿದ್ದಿಯರೆ ಇನ್ನಿಂಟಲ್ಲ ಏರೆಡ್ದಲ್ಲ ಸಾಧ್ಯಜ್ಜಿ ನಮ್ಮ ದೇವರ ಜತ್ತಂಡಲ್ಲ ಸಾಧ್ಯಜ್ಜಿ ಆಂಡ ಆರು ಇಡೀ ತನ್ನ ಜೀವನವನ್ನು ಹಿಂದೂ ಸಮಾಜದ ಏಳಿಗೆಗೆ ಮುಡಿಪಾದ ದೀದು
ಪ್ರತಿನಿತ್ಯ ನಮ್ಮ ಸಮಾಜದ ಮಿತ್ತ ಎಂಚಿನ ಪುರ ದಾಳಿ ಆಪುಣ ಐನ ಖಂಡನೆ ಮಲ್ತೊಂದು ಬರ್ತದೆ. ನಮ್ಮ ಸಮಾಜನು ಈ ದೇಶಡು ಆ ನರೇಂದ್ರ ಮೋದಿನ ಒಂಜಿ ನೇತೃತ್ವಡು ಗಟ್ಟಿ ಮಲ್ಪೊಡು ಪಂಪುನ ದೃಷ್ಟಿಡು ರಾತ್ರಿ ಬಗೆಯಲ್ಲಿ ಪೊನಪೆರತ್ತ ಇಂದು ನಮ್ಗೆ ಓಡಾಯಿನಂಚಿನ ಒಂಜಿ ಸಾಧು ಸಂತೆರ್ನ ನಿಜವಾದ ಆಶೀರ್ವಾದ ಅಂದ ಪನಿಯರೆ ಯಾನ ಈ ಸಮಯಡು ಖುಷಿ ಪಡೆಪೆ. ಅಂಚಿನ ಸಾಧು ಸಂತೆರಾಯನ ಎನ್ನ ಮಾರ್ಗದರ್ಶಕರು ಎಂಕಲ ದುಮ್ಮು ಪೋಂತೆ ಸರಾಗಿ ಇತ್ತ ಕೆಲವು ಕಾರಣ ನೋಡ್ದು ಅಂಚಿ ಪಾಯರಾಬುಜಿ ನಂಚಿನ ಮಾರ್ಗದರ್ಶಕರಾಯನ ರಾಜನಶೇಖರಾನಂದ ಸ್ವಾಮೀಜಿಲೆ ಸಭೆತ ಅಧ್ಯಕ್ಷರು ನಿಜವಾದ ನಡುಟುಂತು ಕುಲ್ಲೋಡಿತ್ತೇನೆ ಎಂಜಿನ ಹೊಲ್ದ್ರಲ್ಲ ನಡುಕು ಬರ್ರೆ ಕೇನು ಜೇರು ಹೆಂಗೆ ಸಾಧಾರಣ ಒಂಜಿ 32 ವರ್ಷದ ನೆಂಪು ಅಪ್ಪುಡು ಈ ಅಯ್ಯಪ್ಪ ದೇವಸ್ಥಾನದ ಮೂಲ ಅಯ್ಯಪ್ಪ ಭಜನಾ ಮಂದಿರ ಇತ್ತೇನೆ. ಆ ಮೂಲೆಡೊಂಜಿ ದಿಕ್ಕಿಟ್ಟು ಸೀನನ್ನೇ ಓಲ್ ತಿಕ್ಕಿರುವಂಡ ಅಯ್ಯಪ್ಪ ದೇವಸ್ಥಾನದ ಪಿರೋಡು ಒಂಜಿ ಮೂಲೆಡು ಓಲಾಂಡಲ ಆನಿಡ್ದೀನಿ ಮುಟ್ಟಲ ತನ್ನ ಕಾರ್ಯ ಚಟುವಟಿಕೆನ ಈ ಅಯ್ಯಪ್ಪ ಸ್ವಾಮಿನ ಒಂಜಿ ದೇವರನ್ನ ಪಿರೌಡು ಆರು ಮಲ್ತೊಂದಿತ್ತೇರು ಆರ್ನ ಎಂಚಿನ ವ್ಯವಹಾರ ಇತ್ತನಲ್ಲ ಆರ ಅಲ್ಪನೆ ಮಲ್ತೊಂದುನಿ ಆರ ಇನಿಕಲ ಮೂಲೆಡೆ ಕುಲ್ದು ಅಯ್ಯಪ್ಪ ದೇವರನ್ನ ಒಂಜಿ ಭಜನಾ ಮಂದಿರ ಇತ್ತನೇನಿ ನೀ ದೇವಸ್ಥಾನ ಮಲ್ಪ ಬಾರಿ ಮಲ್ಲ ಶ್ರಮ ಬೈದರಿಂದ ಬನ್ನಿರ ಹೆಂಗೆ ಬಾರಿ ಹೆಮ್ಮೆ ಹಾಕೊಂಡು ಸೀನಣ್ಣನ ಬಗ್ಗೆ ಅಂಚಿನ ಒಂಜಿ ಎಡ್ಡೆ ಮನಸ್ಸದಿದು ಯಾನಾರ್ನ ಜೀವನದ ಪ್ರತಿ ಘಟ್ಟವನ್ನು ತುಯಿನೆ ವಾ ರೀತಿ ಇತ್ತಿನಾರೆ ಇನಿ ಆ ಅಯ್ಯಪ್ಪ ದೇವರನ್ನ ಒಂಜಿ ಆಶೀರ್ವಾದೋಡು ಒಂಜಿ ಎಡ್ಡೆ ರೀತಿಗೆ ತನ್ನ ಜೋಕ್ಲೇನು ಅಕ್ಲೇನು ಮೊಕ್ಲೆ ಪೂರ ಎಡ್ಡೆಡ್ಡೆ ತಿಗಡಿಗೆ ಮದ್ಮೆ ಮಲ್ತು ಕೊಡ್ದು ಬಾರಿ ಒಂಜಿ ನೆಮ್ಮದಿ ಜೀವನ ಮಲ್ಪನ ಒಂಜಿ ನೇನು ಅಯ್ಯಪ್ಪ ಯಾರಿಗೆ ಅನುಗ್ರಹ ಮಲ್ತಿರಿಂದ ಪನಿಯರಂದು ದೇವರನ್ನ ಮೈಮೆಂದು ಪನಿಯರಿಗೋಸ್ಕರ ಯಾನು ಸೀನನ್ನ ಈಗ ಉದಾಹರಣೆ ಅದು ತೊಯ್ಪ ಒಂದುಲ್ಲ ಎಂದು ಪನಿಯರ ಯಾನು ಖುಷಿ ಪಡಿಬೆ ಅಂಚಿನ ಸೀನನ್ನೇ ಅಂಚನೆ ನೆತ್ತ ಅಧ್ಯಕ್ಷರು ರವಿಯನ್ನೇ ತ್ಯಾಗ ಬೇರೆ ತ್ಯಾಗರಾಜ ಬಂಡೇರಿ ಎನ್ನ ಈತ್ ಮಲ್ಲ ಯಶಸ್ಸುದ ಪಿರೌಡು ಎಂಗೆ ಬೆನ್ನೆಲುಬಾದ ಇತ್ತಿನ ಅರಿಯರಿಂದ ಬಂಡ ರವಿಯನ್ನೇ ಆ ರವಿಯನ್ನೇ ಮಿನಿ ಇಜ್ಜಿಂದಾಂಡ ಈ ಜಗದೀಶಾಳ್ವೆ ಏಪನೆ ಈ ಸಮಾಜದ್ದು ಪಿದೈ ಓದು ಆತು ದಾನೆಂದ ಬಂಡ ಯಾನ ಹೂವೆ ಮಲ್ಪಡ ಗೋವರ್ಧನೋತ್ಸವ ಬಂಡೇರು ಬ್ರಹ್ಮಕಲಶ ಆದುಪ್ಪು ಹೂವೆ ಆದಪ್ಪು ಯಾನ ಐಟ್ ಜವಾಬ್ದಾರಿ ತೆದನೋಡಂಡ ರವಿಯನ್ನ ಇಜ್ಜ ಅಂದ್ರೆ ಯಾನು ವಾ ಜವಾಬ್ದಾರಿ ಇಲ್ಲ ತೆದೊಂಜಿ ದಾನೆಂದ ಬಂಡ ಎಂಕ್ ದಾಲ ಬೇಲೆ ಪೂಜಿ ಪ್ರತಿಯೊಂಜಿ ಬೇಲೆಲ್ಲ ವ್ಯವಸ್ಥಿತವಾದ ಮಲ್ಪುನ ಆರು ಯಾನ ಅರಗೆ ಪಂಡ್ರೆಂಡು ರವಿಯನ್ನ ಈರು ಅರಿತ್ತೆ ಅಸೈಗೊಳ್ಳಿತ್ತಿಂದ ಒಂದೇ ಬರ್ತನಾಗ ಇನ್ನೋಳಿ ದೇವಸ್ಥಾನಕ್ಕೆ ಎತ್ತುವರು ಎಂಚೆತ್ತುವರು ಎಂದು ನಂಗೆ ಗೊತ್ತಾಗ ಯಾರು ನಮ್ಮ ನಾರದರ ಲೆಕ್ಕ ಸ್ಥಿರ ಅದು ಒಂತು ನಾರತ್ತೆ ಪ್ರತಿ ಟಿಕೆಟ್ ಇಲ್ಲ ಪ್ರತಿಯೊಂದು ಜವಾಬ್ದಾರಿ ಇಲ್ಲ ಸುದೃಢವಾದ ಇನಿ ನಮ್ಮ ಬೆನ್ಪುನ ಕೆಂಪು ಅಲ್ಲದ ಪಾಯ ಅದಪ್ಪು ಪೊಯ್ಯದಕ್ಲಾದಪ್ಪು ಇನಿ ನೆಮ್ಮದಿಡಿ ಬೇಲೆ ಮಲ್ಪು ಇರಂದಂಡ ನೆಕ್ಕೆ ಮೂಲ ಕಾರಣ ಏರಿಂದ ಬಂಡ ರವಿಯನ್ನೆಂದು ಪನ್ನಿರನ್ನು ಖುಷಿ ಪಡೆಪೆ ಆ ಕಾರ್ಮಿಕರನ ಪರವಾದ ನಿತ್ಯ ನಿರಂತರ ಹೋರಾಟ ಮಲ್ತದ ಕಲ್ಲದ ಸಮಸ್ಯೆನ ಪರಿಹಾರ ಮಲ್ಪಿಟ್ಟು ಮಲ್ಲ ಒಂಜಿ ಕೊಡುಗೆ ಕೊರ್ನಾರು ರವಿಯನ್ನೇ ಅಂಜಿನ ರವಿಯಣ್ಣನ ಅಧ್ಯಕ್ಷತೆ ಮಲ್ತದ ಈ ಒಂಜಿ ಭಜನೆನೆ ನಮ್ಮ ಆಯೋಜನೆ ಮಲ್ತದ ಅಂಚಿನ ರವಿಯನ್ನೇ ಅಂಚನೆ ಭಾಸ್ಕರಣ್ಣನ ಬಗ್ಗೆ ಪನಿರ ದಾಲಜ್ಜಿ ಒಂಜಿ ಡಿಪಾರ್ಟ್ಮೆಂಟ್ದ ಉಲೈ ಇತ್ತಿದೆ ಈತ್ ಮಾತ ಬೇಲೇನು ಮಲ್ಪುವಿರಂದು ಬಂಡ ಗುಳಿಗಜ್ಜ ಕೊರಗಜ್ಜನ ಅದು ಅರೆಗೆ ಆಶೀರ್ವಾದ ಬಾರಿ ಮಲ್ಲಡುಂಡು ಏರ್ನ ಗುಳಿಗಜ್ಜನ ಕೊರಗಜ್ಜನ ಇತ್ತೊಟ್ಟಿಗೆ ಅಯ್ಯಪ್ಪ ದೇವರನ ಆಶೀರ್ವಾದ ಇತ್ತಿನಿರ್ದವರ ಆರ ಸುದೃಢವಾದ ಪ್ರತಿಯೊಂಜಿ ವಿಭಾಗಡ್ಲ ಓಲು ಪಾಪದಗ್ಲಿಗೆ ಇಂಚಿನ ಸಹಾಯ ಓಡ ಆರು ಸ್ಟೇಷನ್ ಉಪ್ಪುನಗಲಂಚನೆ ನಂಗೆ ಇಂಚಿನ ಪೂರ ಜನಗಳನ್ನ ಬೇಲೆ ಓಡ ಐನು ದಾಲ ಒಂಜಿ ಇಂದು ಇಜ್ಜದ ಮಲ್ತುಕೊಂಡಂಚನ ಭಾಸ್ಕರನ್ನೆಲ್ಲೇರು ಅಂಜನೆ ನನವರಿ ರಮರದನ್ನೇ ಆರು ಪಾತ್ರ ಜೀವನ ಬೇರು ಪಾತ್ರನ ಆರ್ನಾಥ ಶೋಕದ ಭಾಷಣದ ಏರ್ನಲ ಜನ ಕರಿವರ್ಷ ಕೇಂದ್ರ ವೇದಿಕೆ ರಮಣದನ್ನ ಭಾಷಣ ಆರ್ಲಂಚನೆ ಆರು ಪೊಪ್ಪ ಪಾಡ್ನಂಜನ ಪೊಪ್ಪ ಎಂಚ ಇಡೀ ಧಾರ್ಮಿಕ ಕ್ಷೇತ್ರ ಸಾಮಾಜಿಕ ಒಯ್ಟುಪುರ ಎಂಚಪುರ ಬೇಲೆ ಮಲ್ತೊಂತೆರ ಐನು ಕ್ರಮಬದ್ಧವಾದ ಅನುಸರಿಸದು ಎಲೆ ಮರೆಯ ಕಾಯಿಂದ ಆರು ಕೊರೋನಾ ಇನಿ ಮುಟ್ಟ ಏರಿಗಳ ಗೊತ್ತಾಪುಜಿ ಓಲ್ಲ ವೇದಿಕೆ ಬೈಚೇರಿ ಅನ್ ತೂಯಿನಿ ರಡ್ಸರ್ದೇರೇನೆ ಮೂಲು ಮಾತ್ರ ಅಯ್ಯಪ್ಪನ ದೇವಸ್ಥಾನ ಎಂಚಿನಂದು ಗೊತ್ತಿಜ್ಜಿ ಈಜಿನ ಆ ವೇದಿಕೆ ಎಟ್ಲ ತುದಿಜಿ ಆರು ಒಯ್ಕಲ ಕೊರಂದನಜ್ಜಿ ಅಂಚಿನ ರಮಣಂದನೆಲ್ಲರು ಅಂಜನೆ ಅಜಿತ್ ಎನ್ನ ಬಾರಿ ಆತ್ಮೀಯ ಮಿತ್ರೆ ಸಮಾಜ ಸೇವಕ್ಕೆ ಪ್ರತಿಯೊಂಜಿ ಪಾಪದಕ್ಲೆಲ್ಲ ಇಂಜಿನ ಅಂಜಿ ಬಂಗೊಂಡ ಐತ ಪಿರ ಉಂತುದು ಸಮಾಜ ಸೇವೆ ಮಲ್ತೊಂದು ತನ್ನ ಪ್ರೆಸ್ದೊಟ್ಟಿಗೆ ಸಮಾಜ ಸೇವೆ ಅಜಿತನ್ನೇ ಅಂಚನೆ ನಮ್ಮ ಪ್ರವೀಣನ್ನೇ ಆರ್ಲಂಚನೆ ಈ ದೇವಸ್ಥಾನಕ್ಕೂ ರಾತ್ರಿ ಬಗೆಯಲ್ಲಿ ಹೋರಾಟ ಮಲ್ತಾರ ಸೀನನ್ನೊಟ್ಟೆ ಉಂತುದು ಮಾತ ಮಲ್ತದ ಈ ದೇವಸ್ಥಾನ ಇಡಮಠ ಬುಲೆಯೊಡೈನ ಪ್ರವೀಣನ್ನೆಲ್ಲೇರಿ ಅಂಜನೆ ಸೇರ್ದಿನ ಸಜ್ಜನ ಬಂಧುಲೆ ಶ್ರದ್ಧೆದ ಅಪ್ಪೆಲ್ಲ ಜೋಕುಲೆ ನಮಗೊಂಜಿ ಜಿಜ್ಞಾಸೆ
ನನಗೆ ದೇವಸ್ಥಾನ ಬೋಡ, ಭಜನೆ ಬೋಡ, ದೇವರು ಬೋಡ ಅರ್ಧಂಬರ್ಧ ನಮ್ಮ ಇನಿ ಮುಟ್ಟಲ್ಲ ಪೂರ್ತಿ ಅದು ಏರ್ಲ ದೇವರನ್ನ ಮಿತ್ತು ವಿಶ್ವಾಸ ಅಲ್ಲದ ಈತಜ ದೇವರು ಉಲ್ಲೇರೆಂದು ಬಂದ್ರೆ ಎಲ್ಲದ ಈತಜ ದಾನೆಂದು ಬಂಡ ನಂಗೆ ಒಂಜಿ ಚೂರು ವ್ಯತ್ಯಾಸ ಬತ್ತಲೇಕನೆ ದೇವರು ಹೆಂಗೆ ಗಿಜ್ಜರಿಂದ ನಮ್ಮ ಇನ್ಯು ನಮ್ಮ ಅವಳು ದೇವರು ಆ ಮಡತನ ಘಟನೆ ಎಲ್ಲಿಡು ಮುಗಿದು ಪುನಗ ಅವು ದೇವರನ ಆಶೀರ್ವಾದ ನಮ್ಮ ಪನೋಡ ದೇವರು ಆಯುಷರು ಮಾತ್ರ ಒಂಜಿ ಫಿಕ್ಸ್ ಆದ ಏರಿಯಾಗಳ ಕುರ್ತುಜೇರು ಅವು ಆರು ಎಣ್ಣಿನಾಗ ಅವು ಏತ್ತು ಮಲ್ಲ ಭಕ್ತಿ ಅಂಟಲ್ಲ ఆయన ಆಯುಷ ಮುಗ್ಗಿನಾಗ ಅವು ಪೋಡೆ ಕಷ್ಟ ಬಂದ್ಪುನ ಅವು ఆయన ಪರೀಕ್ಷೆ ಆ ಕಷ್ಟವನ್ನು ಎಂಚ ಎದುರಿಸವೇನ ಈಗ ಮೂಲ ಒಂಜಿ ಉದಾಹರಣೆನೇ ಏನನೆ ದೇವರು ದಿಂಜ ಎತ್ತರಗಳ ಕುಂದು ಪೂಜಾರಿ ಕಂಕನೆ ಮಾಡ್ದು ಕಂಕನೆ ಬೂರನ್ನಗ ರಪ್ಪ ತಿರ್ತದೆ ಕುಂತ ಒಂದಲ್ಲಿರೋದು ಎನ್ನ ನಿತ್ಯ ನಿರಂತರ ಎನ್ನ ಬದುಕಡಿ ಅನಿತ ಕೇರ್ನಾಗ ಎರಡಲ್ಲ ಪಂಡ್ರೆಡು ಏನಲ್ಲ ಮಲ್ಲ ಎತ್ತರೋಗ ಮಿನಿ ಕುಂದು ಎರಡ ಎಂಗೆ ಏನಲ್ಲ ಗುರ್ತದಿಕ್ಕಂದು ಬ್ಯಾಗ್ ಬ್ಯಾನ ಎಂದೇ ರೀತಿ ದಿಂಡ ಮಾತ್ರ ಜನಕ್ಕಳು ನಂಬಿಯ ಬೆರೆಪೆ ಬಂದ್ಬಿಡು ಒಂಜಿ ಬಾ ಅಂದು ದೇವರನ ಆಶೀರ್ವಾದ ಹೆಂಗೆ ಏನು ಎದ ಸರ್ತಿ ಏನು ರವಿಯನ್ನಡ ಪಂಡ್ರೆಂಡು ಏನನ್ನು ಕಂಕನೆ ಪಾಡ್ರಿ ಅಡೇಗೆ ಅಲ್ತಿರ್ದು ಮಿತ್ತೆ ದೆರ್ಪುವೆರೆಂದು ದೇವೇರು ಏಪಲ ಉಲ್ಲೇರು ಐಕೆ ಪೂರ್ತಿ ಸಾಕ್ಷಿ ಯಾನಂದು ಯಾನು 2-3 ಸರ್ತಿ ಯಾನಿ ಮೂಲ ಉಂತದ್ದು ಪಾತ್ರೆ ಅವು ದೇವರನ ಆಶೀರ್ವಾದ ಅಂದೆ ಯಾನು ಇನ್ವೆ ಜನಕುಲನ ಆಶೀರ್ವಾದ ಅಲ್ಲ ದೇವರನ ಆಶೀರ್ವಾದ ಅಲ್ಲ ನಮ್ಮ ಸತ್ಯ ಧರ್ಮ ನ್ಯಾಯ ಹಿಡ್ಕೊಂಡ ನಮ್ಮನ್ನು ಏಪಲ ಕಾಪಿರೋಣಕ್ಕೆ ಮಲ್ಲ ಸಾಕ್ಷಿ ಇತ್ತದ ಕಾಲೋಡು ಪೂರ ಆಡಂಬರ ದೇವರೇನೆ ನಮ್ಮೊಂದು ಮಲ್ಕೊಂಡಿರ್ತೆ ನಮ್ಮಕ್ಕೆ ಪುದರ್ ಬರೋಡು ಬಂಡದು ದೇವರೇನು ವೈಕಲ ನಮ್ಮ ಒಂದು ಮಲ್ ಬೇರೆ ತಯಾರಿಲ್ಲ ನಮ್ಮ ಪುದರ್ ನಮ್ಮ ಸ್ವಾರ್ಥಗೂ ದೇವರೇನು ನಮ್ಮ ಬೇರೆನೇ ಬಲ್ಲಿ ಎಲ್ಲ ಕಾರ್ಯಕ್ರಮ ಏರ್ನಾಡಲ್ಲ ಎಂಗುಲ್ ಪಾಪ ದಯಮಂಡ ಎಂಗ್ಲಿಗೆ ನಾರಾಯಣ ಗುರುಕುಲ್ ಬೋಡು ಎಂಗ್ಲಿಗೆ ವೇದಿಕೆ ಏರಿ ಮುಖ್ಯ ಅಂದತ್ತು ಎಂಗ್ಲ ನಾರಾಯಣ ಗುರುಕುಲ್ನ ಅನುಯಾಯಿನಗಳು ಎಲ್ಲದ ಕಾರ್ಯಕ್ರಮಕ್ಕೂ ನಮ್ಮ ಮಾತೆಲ್ಲ ಐಕೆ ಪೋಪ ನಂಗೆ ನಾರಾಯಣ ಗುರುಕುಲ್ ಮುಖ್ಯ ಅವಳು ವೇದಿಕೆ ಏರುಲೇருந்து ನಂಗೆ ಅವು ಮುಖ್ಯ ಅಂತ ಅಂಚಾದು ದೇವರೇನು ನಮ್ಮ ಮನಸಾರೆ ನಮ್ಮ ಏಪ ಭಕ್ತಿ ನುಮಲ್ ಪೋನ ಐಕೆ ನಂಗೆ ಸಂಪೂರ್ಣ ಅನುಗ್ರಹ ಉಂಟು ನಮ್ಮ ಇಡೀ ಸಮಾಜ ಓಲು ಪೆಟ್ಟು ತಿನ್ಪುಣಿಗೊಂಡ ನಮ್ಮ ಸಮಾಜದ ಮಿತ್ತು ಏರು ಅಪವಾದ ಪಾಡುವಿನ ಆಗ ಅವಲೇ ಅಂಚಿನ ಆನ್ಸರ್ನ ಕೊರಿಯಂಡ ಮಾತ್ರ ನಮ್ಮ ಸಮಾಜ ಒರಿಯುಂಡು ಆ ಧರ್ಮದ ಬಗ್ಗೆ ಏರು ಅವಹೇಳನ ಮಲ್ತಿನಲ್ಲ ಇನ್ನು ನಮ್ಮ ತಡೆಯನ್ನ ನಂಗೆ ಆಪುನೆಜ್ಜಿ ಅಂಚಾದ ನಮ್ಮ ಸಮಾಜ ಒರಿಯೋಡು ನಮ್ಮ ಒಟ್ಟಿಗೆ ಜಾತಿ ಮತ ಭೇದ ಒಯ್ಲ ತೂವಂದೆ ನಮ್ಮ ಒಂಜಪ್ಪೆ ಜೋಗುಲ್ ಲೆಕ್ಕ ಏಪ ಬೇಲೆ ಮಲ್ತನ ಐಟ್ ನಮ್ಮ ಸಮಾಜ ಸಕ್ಸಸ್ ಆಗ್ಬೋದು ನಿಜವಾದ ಮೂಲ ಮಲ್ಲ ಸಂಖ್ಯೆಡು ಅಪ್ಪೆಲ್ಲ ಉಳ್ಳೇರು ಕರಿನ ನೆಟ್ಟು ನೆಡ್ದಿಲ್ಲ ಎಚ್ಚೆತ್ತೇರು ರಮಣ ನನ್ನೆ ಬಂಡೇರು ಏಪಲ ಅಪ್ಪೆಲ್ಲು ವಾ ಸಂಘಟನೆ ಜತ್ತೆರ ಅಪಗ ಹಿಂದೂ ಸಮಾಜಗೂ ಹೂವೇ ಒಂಜಿ ತೊಂದರೆಜ್ಜಿ ನಮ್ಮ ವಾ ದೇವರೇನು ಬತ್ತೊಂದುಲ ರಾಜಕೀಯ ಮಲ್ಪುಜ ನಂಗೆ ರಾಜಕೀಯಗೂ ದೇವರು ಬುಡ್ಚಿ ನಮ್ಮ ಸಮಾಜದ ರಕ್ಷಣೆಗೋಸ್ಕರ ನಮ್ಮ ದೇವರೇನ ಆರಾಧನೆ ಮಲ್ಪ ಆಯ್ತಾ ಪ್ರತಿಫಲ ನಂಗೆ ಇನಿ ತಿಕ್ಕೊಂದುಂಡು ಒಂಜಿ ವೇಳೆ 2014 ನರೇಂದ್ರ ಮೋದಿ ಮಿನಿ ಈ ದೇಶದ ಪ್ರಧಾನಿ ಆಪುಜಿಂದಾಂಡ ಇನಿ ಭಾರತದ ಸ್ಥಿತಿ ಓಲು ಉಂಡೊಂದು ನಂಗೆ ನಿಜವಾದ ರಾಜಕೀಯದ ಬಾತೇರ್ನಿ ಓಡೆ ಎತ್ತುನೊಂದು ನಮ್ಮ ಆಯ್ನ ಆಲೋಚನೆ ಎಲ್ಲ ಮಲ್ಪೆರೆ ಸಾಧ್ಯಜ್ಜಿ ಎಲ್ಲಂಜಿ 2047 ಮುಟ್ಟ ನಮ್ಮ ಮೋದಿ ನಂಜನ ಪ್ರಧಾನಿ ಮಿನಿ ಇತ್ತಂಡ ಈ ನಮ್ಮ ಭಾರತ ಅಖಂಡ ಭಾರತತ್ ಅಖಂಡ ವಿಶ್ವ ಆಪುಡು ಬಂದ ಭಾರಿ ಮಲ್ಲ ವಿಶ್ವಾಸ ನಮ್ಮ ಮನಸ್ಸಲ್ಲ ಎಂಡು ಅಂಚಿನಪುರ ಒಂಜಿ ಆವಡುಂದಂಡ ಇಂಚಿನಪುರ ಭಜನಾ ಸಂಕೀರ್ತನೆ ನಡೆತದು ಆ ದೇವರೇನು ಸಂಪ್ರೀತಿ ಮಲ್ತಂಡ ಮಾತ್ರ ಸಾಧ್ಯ ಉಂಟು ಪನೊಂದು ನಮ್ಮ ಮಾತೆಲ್ಲ ನಮ್ಮ ಉಲೈಡ್ ಎಂಚಿನ ವೈಯಕ್ತಿಕ ಎಲ್ಲೆಲ್ಲಿಯ ವಿಷಯ ಎತ್ತಂಡಲ್ಲ ಐನು ಈ ದೇವಸ್ಥಾನಗೂ ಸಂಘ ಸಂಸ್ಥೆ ಕನವಂದೆ ನಮ್ಮ ಒಂಜಪ್ಪೆ ಜೋಗುಲ್ ಲೆಕ್ಕ ಬದುಕಂಡ ನಮ್ಮ ಸಮಾಜನು ಗಟ್ಟಿ ಮಲ್ತದು ನಮ್ಮ ದೇಶನು ಒರಿಪಣ ಮಲ್ಲ ಬೇಲೆನು ಮಲ್ಪುಲಿಂದ ಪನೊಂದು ಎನ್ನ ಈ 2 ಪಾತೆರನು ಮುಕ್ತಾಯ ಮಲ್ಪೆ ಜೈ ಹಿಂದ್ ಜೈ ಶ್ರೀರಾಮ್. ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ನಮ್ಮೊಂದಿಗಿದ್ದಾರೆ ಮುಡಿಬೋಲೆಯದ ಲಯನ್ಸ್ ಕ್ಲಬ್ ಅಧ್ಯಕ್ಷರಾದಂಥ ಅಜಿತ್ ಕುಮಾರ್ ಇವರು ನಮ್ಮನ್ನು ಉದ್ದೇಶಿಸಿ 1-2 ಮಾತುಗಳನ್ನಾಡಬೇಕಾಗಿ ಕೇಳಿಕೊಳ್ತೇನೆ. ಭಗವಾನ್ ಅಯ್ಯಪ್ಪ ಸ್ವಾಮಿ ದೇವರಿಗೆ ತರೆತಕ್ಕ ಒಂದು ಮಿತ್ತಚಾವಡ್ಡುಪುಣ ಪೂಜ್ಯ ಸ್ವಾಮೀಜಿನ ಪಾದಗ ಅಡ್ಡಪೂರ್ವೊಂದು ವೇದಿಕೆ ಡುಪುಣ ಮಾತ ಬಿಣ್ಣೆರೆಗಳ ವಂದಿಸವೊಂದು ಅಂಚನೆ ಸೇರಿದಂಚಿನ ಮಾತ ಬಿಣ್ಣೆರೆಗಳ ತರೆತಕ್ಕ ಒಂದು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಡು ಭಾಗ್ಯಾರೆ ಮಸ್ತ್ ಸಂತೋಷ ಆವೊಂದುಂಡು
ದೇವೇರ್ನ ಚಾಕರಿ ಮಲ್ಪುನವು ಪಂಡಗ ಅವು ನಮ್ಮ ಬೋಡು ಪಂಡ ತಿಕ್ಕುನವಳ ಹತ್ತಿಗೆ ಬೊಡ್ಚಿ ಪಂಡ ಬುಡ್ಪುನವಳ ಹತ್ತಿಗೆ ಆ ಚಾಕರಿಗೆ ಆ ದೇವೇರೆ ಎಂಚೆಂಚಿನಕ್ಲು ಬೋಡು ಪಂಡದು ಆ ದೇವೇರೆ ಆಕ್ಲೇನು ಆಯ್ಕೆ ಮಲ್ ತುಪ್ಪೇರಿಗೆ ಅಂಚಾದುಪ್ಪುನಗ ಇನ್ನಿತ್ತ ಈ ಒಂಜಿ ಕಾರ್ಯಕ್ರಮ ಮಾಡವಾಡು ಈ ಒಂಜಿ ದೇವಸ್ಥಾನ ಒಂಜಿ ಮಂದಿರಡ್ದು ದೇವಸ್ಥಾನ ಅದು ಇದು ಮಲ್ಲ ಬುಳೆವಡಾನ ನೆಕ್ ಮಾತ ನೆತ್ತ ಪಿರವಡು ಏರು ಮಾತ ಕೆಲಸ ಮಲ್ತೆರ ಅಕಲು ನಿಜವಾದ್ಲ ಭಾಗ್ಯವಂತೇರಂದು ಯಾನ್ ಪನ್ಪೆ ದಯಪನಗ ಆ ದೇವೇರು ಅಕ್ಲೇನು ಈ ಕೆಲಸಗೆ ಆಯ್ಕೆ ಮಲ್ತದೇರು ಆ ಯೋಗನ ಅಕ್ಲಿ ಕೊಡ್ತೇರು ಅಂಚಾದು ನನಾತ್ ಈ ದೇವಸ್ಥಾನ ಭಕ್ತರಿಗೆ ಅಕಲಿಗೆ ದಾದ ಅಕಲ್ನ ಆಶಯ ಉಂಡಾಯಿನಿ ಈಡೇರಿಸುವನಂಚಿನ ಒಂಜಿ ಕಾಮಧೇನು ಕಲ್ಪವೃಕ್ಷ ಆದು ನನಾದು ಬುಳೆವಡು ನಮ್ಮ ರವ್ಯಣ್ಣನ ನೇತೃತ್ವದ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮುಲ್ಪ ಆವೊಂದುಂಡು ನೆಕ್ ಎನ್ನ ಲಯನ್ಸ್ ಕ್ಲಬ್ದ ಪರವಾದ ಮಾತೆರೆಗಳ ಶುಭನ ಹಾರೈಸ ಒಂದಿಲ್ಲ ಈ ಪೂಜ್ಯ ಸ್ವಾಮೀಜಿರಣ ಆಶೀರ್ವಚನ ನಮ್ಮ ಉಡಲ ದಿಂಜವನಂಚಿನ ಒಂಜಿ ಉಮೇದು ನಮ್ಮ ಉಲ್ಲ ಅಂಚಾದುಪ್ಪನಾಗ ಅವಕಾಶ ಕೊರನ ಮಾತೆರೆಗಳ ವಂದಿಸ ಒಂದು ಎನ್ನ ರೆಡ್ಡು ಪಾತ್ರ ಉಂಟ ಒಂದಿಲ್ಲ ನನ್ನ ದುಂಬುಗು ನಮ್ಮೊಟ್ಟಿಗೆಲ್ಲರಿ ನಮ್ಮ ರಾಯಿನಂಚಿನ ಗುಲಿಗ ಕೊರಗಜ್ಜ ಸೇವಾ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ಭಾಸ್ಕರ್ ಗುಡ್ಡೆಮಾರ್ ಪ್ರತಿ ವರ್ಷಲ ನಮ್ಮ ಕಾರ್ಯಕ್ರಮಕ್ಕೆ ಬರ್ತದೆ ಸಲಹೆ ಸಹಕಾರ ಕೊರದುಪ್ಪನಾರು ಮೆರೆಡ್ದು ಒಂಜಿ ರಟ್ಟು ಪಾತ್ರ ಮಹಾಗಣಪತಿ ದೇವರಿಗೆ ಶಿರಸಾಷ್ಟಾಂಗ ನಮಸ್ಕಾರ ಮಂತಂತು ಕ್ಷೇತ್ರದ ದೇವರಾಯನಂಚಿನ ಶಾಸ್ತ್ರ ಅಯ್ಯಪ್ಪ ಸ್ವಾಮಿಗೆ ಶಿರಸಾಷ್ಟಾಂಗ ನಮಸ್ಕಾರ ಮಂತಂತು ಗುಳಿಗೆ ಕೊರಗಜ್ಜ ದೇವರಿಗಳ ಶಿರಸಾಷ್ಟಾಂಗ ನಮಸ್ಕಾರ ಮಂತಂತು ಮಾಂತ ದೇವಿಗಳ ಶಿರಸಾಷ್ಟಾಂಗ ಮಂತಂತು ವೇದಿಕೆ ಮಿತ್ತಿನಗಲಿ ಮಾಂತರಿಗಳ ಒಂದಿಸವಂತು ಅಂಚನೆ ಎದುರುಪಾಗಡಿತ್ತಿನಂಚಿನ ಅಪ್ಪೆಡಿಗೆ ಅಂಚನೆ ಅನ್ನಡಿಕರಿಗೆ ಪ್ರತಿವರಿಗಳ ಶಿರಸಾಷ್ಟಾಂಗ ನಮಸ್ಕಾರ ಮಂತಂತು ಮಾತು ಇಲ್ಲಲು ಕಲ್ಪೊಡಿಗೆ ಇಲ್ಲಲು ಏರೆ ಮುಖಾಂತರ ಕಲ್ಪೊಡು ಪಂಡ ಅಪ್ಪೆ ಮುಖಾಂತರ ಕಲ್ಪೊಡಿ ಅಪ್ಪೆ ಕಲ್ಪಾಯಿನವು ಸಂಸ್ಕಾರ ಯಾಯಿಜಿಂದಾಂಡ ನೆಕ್ಸ್ಟ್ ಓಲ್ ಕಲ್ಪೊಡು ಪಂಡ ಗುರುಕುಲೆ ಮುಖಾಂತರ ಕಲ್ಪೊಡು ಗುರುಕುಲು ಎಂಚೆಪ್ಪೊಡು ಪಂಡ ಆ ಪರಿಸರ ಸಂಸ್ಕಾರವೈತವಾಯಿ ಇತ್ತಿನಂಚಿನ ಪರಿಸರ ತಿಪ್ಪೊಡು ನಮ್ಮ ಓ ಒಂಜಿ ಮಾಂತ ಧರ್ಮನೇ ಇಜ್ಜಂತನ ಪ್ಲೇಸ್ಡು ಹೋತು ನಮ್ಮ ಸಂಸ್ಕಾರ ಕಲ್ಪೊಡು ಪಂಡ ಭಾರಿ ಕಷ್ಟ ಅಂಚೆಪ್ಪುನಗ ಅಂಚಿನ ಪರಿಸರನು ಸ್ಥಾಪನೆ ಮಾಡ್ಪೊಡು ನಾಂಡ ಭಾರಿ ಕಷ್ಟ ಮಾಂತೆಲ್ಲ ನಮ್ಮ ಮಾಂತ ಹಿಂದೂ ಆತಿತ್ತಂದಲ್ಲ ನಮಕ್ ನಮ್ಮವೇ ಬೇಲೆ ಜಾಸ್ತಿ ಆತುಕೊಂಡು ಅಂಚೆಪ್ಪುನಗ ಸಂಸ್ಕಾರ ಕಲ್ಪಾಪುನಂಚಿನ ಪರಿಸರನೇ ಆ ಸಂದರ್ಭನೇ ಇಜ್ಜಂತಾಂಡು ಮಾಂತೆಲ್ಲ ಅಕ್ಕಲ್ನಕ್ಕಲ್ನ ಬೇಲೆಗೆ ಜಾಸ್ತಿ ಒತ್ತಾಸೆ ಕೊರತು ನಮ್ಮ ಪಿದೈ ಪೋವಂತುಲ್ಲ ಆ ಸಂದರ್ಭ ದಾನ್ಯಪುಂಡು ಪಂಡ ನಮ್ಮ ಪೀಲಿಗೆ ನಮ್ಮರ್ತು ಬುಕ್ಕ ಬತ್ತಿನಂಚಿನ ಜೋಕುಲು ಅಕ್ಕಲು ಸಂಸ್ಕಾರ ಬುಡುತು ಪಿದೈ ಪೋಪೇರು ಅವಾಗ ಐಕ್ ಮಾಂತ ಒಂಜಿ ಸದಾವಕಾಶ ಬಂಡ ಇಂಚಿನ ಒಂಜಿ ಭಜನಾ ಸಂಸ್ಕೀರ್ಣ ತಿಪ್ಪಡು ಯೋಗ ಶಿಕ್ಷಣ ತಿಪ್ಪಡು ಅಂಚನೆ ಎಡ್ಡೆಡ್ಡೆ ವಿದ್ಯಾಸಂಸ್ಥೆಲಿಪ್ಪ ಯಾನು ಮುರಣಿ ಒಂಜಿ ವಿದ್ಯಾಸಂಸ್ಥೆಗೆ ಪೋತಿಪ್ಪನಗ ಅವಲ್ತ ಜೋಕುಲೇನು ತೂತು ಅವ್ನು ನಮಸ್ಕಾರ ಮನ್ಪುಂಡೇನು ತೂನಗನೆ ಉಡಲ್ ದಿಂಜದು ಬರ್ಪುಂಡು ಆ ನಿಜವಾತ್ಲ ಅಲ್ತ ಜೋಕುಲು ಯಾನು ಬರೆದು ಗೊರ್ಪೆ ಒಂಜತ್ತು ಒಂಜಿ ದಿನ ನಮ್ಮ ಪ್ರಧಾನಿ ಲೆಕ್ಕನೆ ಆಪುಣಂಚಿನ ಜೋಕುಲನ್ನು ಬರೆದು ಕೊರ್ಪೆ ಕಾರಣ ಯಾನು ಅವು ಶಾಲೆ ಬುಧರ್ ಬಂಡ ಬುಕ್ಕೊಂಜಿ ಶಾಲೆ ತಗಲೆ ಬೇಜಾರವು ಅಂಡ ನಮ್ಮನೆ ತೆರಿಯೋನೋಡು ಆತು ವಿದ್ಯೆ ತೊಟ್ಟುಗು ಬಜಿ ವಿದ್ಯೆ ಮಾಂತೇರ್ಲ ಶಾಲೆಟ್ಲ ಕಲ್ಪಾಪೇರು ವಿದ್ಯೆ ಬಜಿ ಮಾಂತ ಅದು ಸಂಸ್ಕಾರವಿತವಾಯಿನ ವಿದ್ಯೆ ಕಲ್ಪೊಡು ನಾಂಡ ಇಂಚಿನ ವಿದ್ಯಾಸಂಸ್ಥೆಯೊಟ್ಟಿಗೂ ಗುರುಕುಲಂಚಿನ ಧಾರ್ಮಿಕ ಪ್ರವಚನ ಧಾರ್ಮಿಕ ರೀತಿ ನಮಕ್ ಬಜ್ಜಿ ವಿದೇಶದ ವಿದ್ಯಾಭ್ಯಾಸ ಮಾತ್ರ ಧಾರ್ಮಿಕ ವಿದ್ಯಾಭ್ಯಾಸನ ತೆರೆಯೋಣ ದಾಂಡ ಇಂಚಿನ ಭಜನಾ ಸಂಕೀರ್ಣ ಮತ್ತೆ ಬೋರ್ಡು ಐಕ್ ಮಾಂತ ಕೈ ಜೋಡಿಸವಂತು ಆ ಪೆಡಿಕಲು ನಮ್ಮ ಜೋಕ್ಲೆಗತ್ತು ನಮ್ಮ ಊರ್ತ ಜೋಕುಲು ನಮ್ಮ ಜೋಕುಲು ಪಂಡದು ಪ್ರತಿ ಒರಿಯಗಲ ವಿದ್ಯೆನ ಕೊರ್ಪುನ ಮುಖಾಂತರ ಆ ಪರಿಸರ ರೀತಿನ ಪ್ರತಿ ಒರಿಯಗಲ ಅಭಿವೃದ್ಧಿಗೆ ಅವಕಾಶ ಹಾಕೊಂಡು ಐನತರ ಮೂಲು ಮಂತಿನಂಚಿನ ಈ ಸೀನನ್ನೇ ಅವಡು ಮುಲ್ತ ಸಮಿತಿತ ಸರ್ವೇರೆಗಲ ಒಂಜೆ ಪಾತೆರಡು ಒಂದಿಸಾಪೆ ದಯಬಂಡ ಇಂಚಿನ ಒಂಜಿ ಮಹತ್ಕಾರ ಮನ್ಪೋಡಾಂಡ ಬಾಜಿ ಎಲ್ಲೇ ಕೆಲಸ ನಮ್ಮ ಸುಮಾರು ಸಂಘ ಸಂಸ್ಥೆ ಬೆಂದು ನಕಲು ಆಯ್ತಾ ಪಿರವು
ಸುಮಾರು ಜನ ಇಜ್ಜಂತೆ ಒರಿಯೋಡ ಮನ್ಪುಣ ಬೇಲೆನೇ ಹತ್ತು ಐನತಾರ ಪ್ರತಿ ಒರಿಯೆಲ್ಲ ಕೈ ಜೋಡಿಸಾವಂತು ಇಂಜಿನ ಮಹತ್ವಪೂರ್ಣವಾದ ಕೆಲಸವನ್ನು ಮಂತೊಂತು ಇಲ್ಲಿರು ಅಂಚೆಪುನ ಮಾಂತೆಲ್ಲ ಕೈ ಜೋಡಿಸಾವಂತು ಇಂಜಿನ ಒಂದು ಅವಕಾಶ ಮಂತು ಕೊರನೇಕು ನನ್ನ ದುಂಬಾಗಿ ಈ ಪರಿಸರ ರೀತಿನಕ್ಲ ಪ್ರತಿ ಒರಿಯಗಲ ಈ ಕ್ಷೇತ್ರ ಬೆಳಗಿನ ಲೆಕ್ಕನೆ ಆ ಊರದ ಪ್ರತಿ ಒರಿಯೆಲ್ಲ ಬೆಳಗುವಂತಿಪ್ಪೇರು ಐನತಾರ ಈ ಸಂದರ್ಭಗ ಅವಕಾಶ ಮಂತು ಕೊರ್ನಂಚಿನ ಪ್ರತಿ ಒರಿಯಗಲ ಒಂದಿಸಾವಂತು ಎಂಕ್ ಅವಕಾಶ ಮಂತು ಕೊರ್ತಿಂಚಿನ ಈ ಸಮಿತಿತ ಪ್ರತಿ ಒರಿಯಗಲ ಒಂದಿಸಾವಂತು ಒಂದು ಪಾತ್ರ ಮುಗಿಸಾಪೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಧನ್ಯವಾದಗಳು ಶ್ರೀ ಭಾಸ್ಕರ್ ಗುಡ್ಡೆಮಾರು ಅಧ್ಯಕ್ಷರೇ ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿಯ ಸೇಗೋಳಿ ಮೇರೆಗೆ ನನ್ನ ದುಂಬುಗು ಆಶೀರ್ವಚನ ಪರಮ ಪೂಜ್ಯ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ವಜ್ರದೇಹಿ ಮಠ ಗುರುಪುರ ಪ್ರತಿ ವರ್ಷಲ ನಮ್ಮ ಸಂಧ್ಯಾ ಭಜನೆಗೆ ಒಂಜು ದಿನ ಬತ್ತದೆ ಆಶೀರ್ವಚನ ಕೊರಂದು ಪನಂಚಿನಾರು ಇತ್ತ ಆಶೀರ್ವಚನದ ನುಡಿ. ಹರಿ ಓಂ ನತೋಸ್ಮ್ಯಹಂ ತ್ವಾಕಿಲ ಹೇತುಂ ನಾರಾಯಣಂ ಪೂರುಷಮಾದ್ಯಮವ್ಯಯಂ ಯನ್ನಾಭಿಜಾತಾದರ್ವಿಂದಕೋಶಾತ್ ಬ್ರಹ್ಮಾವಿರಾಸೀದ್ಯತ ಏಷ ಲೋಕಃ. ಜಯತ್ಯುಜುಕ್ಷೇಣ ಸುಖಾತ್ಮಬಿಂಬಃ ಸ್ವೈಶ್ವರ್ಯಕಾಂತಿಪ್ರತತಃ ಸದೋದಿತಃ ಸ್ವಭಕ್ತಸಂತಾಪದುರಿಷ್ಟಹಂತ ರಾಮಾವತಾರೋ ಹರಿರೀಶಚಂದ್ರಮಾಃ. ಯತ್ರ ಯತ್ರ ರಘುನಾಥಕೀರ್ತನಂ ತತ್ರ ತತ್ರ ಕೃತಮಸ್ತಕಾಂಜಲಿಂ ಭಾಷ್ಪವಾರಿ ಪರಿಪೂರ್ಣಲೋಚನಂ ಮಾರುತಿಂ ನಮತ ರಾಕ್ಷಸಾಂತಕಂ. ಅನವಧ್ಯಾತ್ಮಚಾರಿತ್ರ್ಯಂ ವಾದಿಖದ್ಯೋತಭಾಸ್ಕರಂ ವಿದ್ಯಾಮಾನ್ಯ ಗುರುಂ ವಂದೇ ವಿದ್ಯಾವಿದ್ಯೋತಭಾಸ್ವರಂ. ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್. ಹರಿ ಗುರುಭ್ಯೋ ನಮಃ. ಸುಮಾರು 30 ದಿನದ ಸಾಯಂ ಸಂಧ್ಯಾ ಭಜನೆ ನಿರಂತರವಾದ ಬಯ್ಯದ ಪೊರ್ತುಡು ಮಂತೇರ್ಲ ಸೇರ್ದು ಭಜನೆ ಮನ್ಪುನು ಪಂಡ ಅವು ಬದುಕದ ಖುಷಿಯಿಂದ ಪನ್ಪೇರು. ದಿನವಿಡೀ ಆಯಾಸ ಇಪ್ಪುಂಡು, ಶಾರೀರಿಕವಾದ ಮಾನಸಿಕವಾದ ಅಸಂತುಷ್ಟಿ ಇಪ್ಪುಂಡು. ಆ ಅಸಂತುಷ್ಟಿನ ಎಂಚ ಪರಿಹಾರ ಮಲ್ಪುನು ಒಂದು ಕೇಂಡ ಬಯ್ಯಗ ಕೈಕಾರ್ಮೋನೆ ದೆಕ್ಕದ ಅಥವಾ ಶರೀರ ಶುದ್ಧಿ ಮಂತೊಂದ ದೇವರನ ಒಂಜಿ ಫೋಟೋ ಉಂಡುಂದಾಂಡ ಭಾವಚಿತ್ರ ಉಂಡುಂದಾಂಡ ಐತೆ ಎದುರು ಕುಲ್ಲುದು ಎರಡು ಕೈಲನ್ನ ತಟ್ಟೊಂದು ಭಗವಂತನ ಸ್ಮರಣೆ ಮನ್ಪುನು. ಭಜನೆ ಪಂಡ ಭಜಿಸು ಜಪಿಸು ನೆನೆಯು ಆತಿ ಭಜನೆ ಪಂಡ ಆತಿ ಐಕೆ ದಾಲ ವಿಶೇಷ ಮಹತ್ವ ಇಜ್ಜಿ. ಮಹತ್ವ ವೈಕಿಪ್ಪುನು ಕೇಂಡ ನಮ್ಮನ್ನು ಸುಧಾರಿಸೋಣ್ರಿ, ನಮ್ಮನ್ನು ಸರಿ ಮಂತೊಂಡ್ರೆ ಐಟು ದಿಂಜ ಮರ್ದಲುಲ್ಲ. ಆ ಮರ್ದನ ಮಾತ ಉಪಯೋಗ ಮಂತಂಡ ಮನಸ್ಸು ಸುಖಿ ಆಪುಂಡು, ದೇಹ ಸೌಷ್ಠವಾಪುಂಡು, ಶಾರೀರಿಕ ದಾರ್ಢ್ಯತೆ ಬರ್ಪುಂಡು. ದುಂಬುಡು ಮಾತ ನಮಕ್ ವ್ಯವಸ್ಥೆಯಲ್ಲಿ ಎಡ್ಡೆತ್ತನು ಭಜನೆ ದಾಯಿಗೆ ಬತ್ತನು ಕೇಂಡ ದೇವರುಲ್ಲೇರು ಪನ್ಪನು ಒಂಜಿ ಸ್ವರೂಪ ನಂಗೆ ತೋಜೋಡು, ಭಗವಂತನ ಅಸ್ತಿತ್ವ ಉಂಡು ಪಂದು ನಂಗೆ ಗೊತ್ತಾವೋಡು. ಅಂಚ ಪಂದು ನಂಗೆ ಅಪಯಬುಕ್ಕ ಅಮ್ಮ ಅಕಲು ದೇವರನ ರೂಪ ಅಕಲು ನಮ್ಮನ ಒಟ್ಟಿಗೆ ಉಲ್ಲೇರು ಇತ್ತುಂಡಲ್ಲ ದೇವೇರ್ ಪನ್ಪುನ ಒಂಜಿ ಅಸ್ತಿತ್ವ ಉಂಡು ಪನ್ಪುನ ನಮಕ್ ತೋಜೋಡು ಪನ್ಪುನ ಕಾರಣ. ನಮಕ್ ವಿಪರೀತ ಕಷ್ಟ ಅಂಡ ನಮ್ಮ ಎನ್ನುಂದ ಅದಕ್ಕೆಂಡ ದೇವರಿಜ್ಜೇರು. ವಿಪರೀತ ಸುಖ ಅಂಡ ಅಲ್ಪ ಸ್ವಲ್ಪ ಪನ್ಪುನಿ ದೇವರುಲ್ಲೇರು. ಅಲ್ಪ ಸ್ವಲ್ಪ ತಿರುಪತಿಗೆ ಪಾಯರ ಉಂಡು, ಶಬರಿಮಲೆಗೆ ಪಾಯರ ಉಂಡು, ಪನ್ನೊಂದುಪ್ಪುನು ಮಾತ್ರ ಶಬರಿಮಲೆಗೆ ಪೋಪು ಜೇರಕಲ್ಲ, ತಿರುಪತಿಗೆಲ್ಲ ಪೋಪು ಜೇರು ದೇ ಪಂಡ ಆ ಸುಖ ತಿರುಪತಿಗೆ ಪಾಯರ ಬಿಡು ಪೂಜಿ. ಆ 5 ದಿನ ಸುಖ ಶಬರಿಮಲೆಗೆ ಪಾಯರೆಗೆಲ್ಲ ಬಿಡು ಪೂಜಿ. ಆ ಸುಖ ಪೂರ ಪೋದನಾಗ ಏರ್ನ ಒಂಜಿ ಜ್ಯೋತಿಷಿನ ಕೈ ತಲ್ಬೋದು ಜಾತಕ ತೊಯ್ಪಾನಾಗ ಭಾರಿ ಪಿರವಡು ಬಂತನ ಒಂಜಿ ಪರಕೆ ಬಾಕಿ ಉಂಡು ಈರು ಏರ್ಲೇನು ನೋಡು ದಾದ ಮಲ್ಲ ಪರಕೆ ಎಂದು ಪೋಪುನು ಶಬರಿಮಲೆಗೆ. ಕೆಲವರು ಪರಕೆ ಪನಂದೇನೆ ಶಬರಿಮಲೆಗೆ ಪೋಪೇರು. ಈ ಶಬರಿಮಲೆಗೆ ಪೋಪನ ವಿಷಯ ಅದ್ಭುತವಾಯಿನ ಒಂಜಿ ವಿಷಯ. ಆಂಡ ಇತ್ತೆ ಮಾತ ದಾದಾತನ ಮಂಡ ಆಯ್ತ ನಿಷ್ಠೆ ಆಯ್ತ ಅನುಶಾಸನ ಆಚರಣೆ ಲವ್ಮಂತ ಕಮ್ಮಿ ಆತನ ಅವು ಬೇತ ವಿಷಯ. ಇತ್ತೆತ್ತಿಕ್ಕಿನಾಗ ಮನಸ್ಸಾನಗಲಕ್ಕೊಂದು ಪೋಪೇರು ಅವು ಬೇತ ವಿಷಯ. ಆಂಡ ಅಯ್ಯಪ್ಪನ ವಿಷಯ ಇಪ್ಪು ನಾವು ದಾದವು ಕೇಂದ್ರ ಕಟು ನಿಷ್ಠೆದ ವ್ರತಾಚರಣೆ. ಆ ವ್ರತಾಚರಣೆ ಅಯ್ಯಪ್ಪಗೆ ಬಹಳ ಕೈತಲ್ಲ. ವ್ರತಾಚರಣೆಗೆ ಅಯ್ಯಪ್ಪೆ ಒಲಿದೀನಿ ದೇ ಪಂಡ ಅಯ್ಯಪ್ಪನು ಕಾಡು ಮೇಡಡು ಆಯ್ ಗುಡಿತೌಲಾಯಿ ಉಪ್ಪುನ ದೇವರತ್ತಾಯಿ ಕಾಡು ಮೇಡಡು ಉಪ್ಪುನ ಅಲೆ ಒಂದು ಉಪ್ಪುನಾಯಿ ವಾಲ್ಮೀಕಿ ಪನ್ಪೇರತ್ತ ಎದುರು ಪೋನಾಗ ರಾಮನಾಮ ಸ್ಮರಣೆ ಮಾಲ್ಪೋಡು ನಾಡ ಆ ರಾಮ ಶಬ್ದ ಎಂಚ ಬರಡು ಕೆಂಡ ವರ ಆ ಮರ ತೋಡು ವರ ಈ ಮರ ತೋಡು ಐನು ಪನೊಂದು ಪೋಲ ಆ ಮರ ಈ ಮರ ಆ ಮರ ಈ ಮರ ಆ ಮರ ಈ ಮರ ಒಂದೇನು ಫಾಸ್ಟ್ ಪನೊಂದು ಮೊಂಡ ರಾಮ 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 ಅಂದು ಬರ್ಕೊಂಡು
ಆಮರ ಈಮರ ಪನ್ಪುನ ಈ ಶಬ್ದಗ ಪ್ರಾಸ ಇಪ್ಪುನ ತುಳು ಲಿಪಿ ಇತ್ತು ನಮಕ್ ಮಂತ ಇತ್ತೆ ಕನ್ನಡ ಲಿಪಿ ನಾನೊಂಜಿ ಕೊಡೊಂಜಿ ಮಂತ ಉಂಡು ಆಂಡ ತುಳು ಲಿಪಿ ಪೂರ್ವಾಚೀನ ಲಿಪಿ ಇತ್ತೆ ನಮ್ಮ ಮಲಯಾಳ ಪಾತಿರುವ ಮಲಯಾಳದ ನಿಜವಾದ ಲಿಪಿ ಇದ್ದಿ ತುಳು ಲಿಪಿಯೇ ಮಲಯಾಳ ಲಿಪಿ ಆಂಡ ಆ ತುಳು ಲಿಪಿನ ಕಲ್ಪಾದ ಜೇರು ತೂಲೆ ನಮಕ್ ತುಳು ಲಿಪಿನ ಕಲ್ಪಾದ ಜೇರು ಎಂಕಲ್ ಮಾತ ಸಹಿ ಮನ್ಪುನ್ ತುಳು ಲಿಪಿ ಇತ್ತೆ ಅವು ನಿಗ್ಲಿಗೆ ತೂನಗದಾದ ಮೊಗಲು ಲಾ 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 ಅಂದು ಒಯ್ತಿದ್ದೇರು ಅಂತ ತೋಜುನಾತೆ ಆಂಡ ಒರಿಜಿನಲ್ ತುಳುಗು ಲಿಪಿ ಉಂಡು ಸರಿ ತುಂಡ ಕನ್ನಡ ಲಿಪಿ ಕನ್ನಡದತ್ತವು ಐನು ಗಂಧರ್ವ ಲಿಪಿ ಇಂದು ಒಂದು ಪೇರು ಅನುಶಾಸನಡ್ ತುಳು ಲಿಪಿನ ಮಾತ್ರ ತುಳು ಒಂದು ಅನ್ಪುನ್ ಅಂಚ ಅದು ಇತ್ತೆ ಮಲಯಾಳಕ್ಕೆ ಪೋತಿ ನೆಡ್ದ ಅವರ ಆ ವ್ಯವಸ್ಥೆಯಲ್ಲಿ ನಮ್ಮಡ ಇಜ್ಜಿತ್ತೆ ಐನ ಅಭಿವೃದ್ಧಿ ಮಲ್ಪುನೇಕ ಬಗ್ಗೆ ಏರ್ಲ ಯೋಚನೆ ಮನ್ಪುಜೇರು ಅಪಗ ಶಾಸ್ತ್ರೇ ಪನ್ಪುನ ಈ ದೇವೇರು ಅಯ್ಯಪ್ಪ ಪನ್ಪುನ ಸ್ವರೂಪಡಿಪ್ಪುನ ದೇವೇರು ವನದೇವತೆ ಅವು ಶಾಸ್ತ್ರ ಪಂಡ ವನದೇವತೆ ಅವು ಕಾರಡುಪ್ಪುನ ದೇವೇರು ದೇಗ ಅಯ್ಯಪ್ಪನ ಆ ರೀತಿ ಇಡುಕುಲ್ಲ ಏರೇನು ಅವನು ಯೋಗಮಾಯ ಪನ್ಪೇರು ಇತ್ತೆ ಮೂಲೊಂದು ಯೋಗಮ ಶ್ರೇಂತು ಏನಮ್ಮ ಯೋಗ ಮನ್ಪುನಾರ್ ಆರು ನಮಸ್ಕಾರ ಮಲ್ತಿದ್ದ ಲಕ್ಕನಗ ಇಡೀ ಆ ನಮಸ್ಕಾರಡಿ ಯೋಗ ಭಂಗಿ ಬರ್ಪುಂಡು ಪ್ರತಾಪೇರು ಅಯ್ಯಪ್ಪನ ನಿಗುಲ್ತುಂಡ ಅಯ್ಯಪ್ಪ ಯೋಗ ಭಂಗಿಡು ಕುಲ್ದೀನಿ ಸಾಮಾನ್ಯ ಮನುಷ್ಯ ಕುಲ್ಲೇರ ಸಾಧ್ಯತೆಯೇ ಇದ್ದೀಯವು ನಿಕ್ಲು ಬಂಗಿ 2 ಸೆಕೆಂಡ್ ಕುಲ್ಲೇರಡ ಬಹಳ ಸಾಧನೆವು 2 ಸೆಕೆಂಡು 2 ನಿಮಿಷ ಕುಲ್ಲುಂಡು ಮಲ್ಲ ಸಾಧನೆ ಗಂಟೆ ಬೇನೆಲ್ಲ ಇಜ್ಜಿ ಅಥವಾ ಎಲ್ಲೂ ನರ ಬೇನೆಲ್ಲ ಇಜ್ಜಿ ವಾ ಬೇನೆಲ್ಲ ಬರಬುಜ್ಜಿ ಆ ಯೋಗ ಮಾಯೆ ಅಥವಾ ಆ ಯೋಗ ಸಿದ್ಧಿದ ಅಯ್ಯಪ್ಪ ಕುಲ್ದೀನಿ ಅಯ್ಯಪ್ಪ ಕಾರ್ಗೆ ಕಟ್ಟಬಾರ್ದೇರು ತೂಲೆ ಕಾರ್ಗೊಂಜಿ ಪಟ್ಟಿಬಾರ್ದೇರು ಪಂಡಲ್ ಹಾಕಿದ್ದು ಪೋಯರ ಬಲ್ಲೀನ್ ಇತ್ತೆ ನಮಕ್ ಒಂಜಿ 2 ಸೆಕೆಂಡ್ ಕುಳ್ಳ ತರದಿರ್ಗುಂಡು ಲಕ್ಕೆರ್ಲ ಲಕ್ಕಡ ಪಟ್ಟ ಬೂರು ನಮ್ಮ ಆ ರೀತಿಡ್ ಮನಸ್ಸಿಗೆ ಬರ್ಪುಂಡು ಆಂಡ ಅಯ್ಯಪ್ಪನ ಆ ರೀತಿಡ್ ಕಾಡಡು ಕುಲ್ಲಪಾದ ನಾಡದ ಜನಕ್ಲೆಗ್ ಅನುಗ್ರಹ ಮಲ್ಪೋಡು ಪನ್ಪುನ ಕಾರಣನು ವೃಶ್ಚಿಕ ಮಾಸದ ಮಕರ ಮಾಸ ಸುಮಾರು 48 ದಿನತ್ತ ವ್ರತ ಆ 48 ದಿನತ್ತ ವ್ರತಟ್ಟು ಒಂತೆ ದುಮ್ಮು ಬೋನಾಗ 24 ಇಂಚ ಮಾತು ದಿನಕ್ಕಲು ಬರ್ಪುಂಡು ಅಣ್ಣ 48 ದಿನದ ಕಠಿಣ ವ್ರತಟ್ಟು ಅಯ್ಯಪ್ಪ ಸಿಕ್ವೇರು ಅನುಷ್ಠಾನ ಮಲ್ಪೋಡು ಐಕ್ ಆ ಅನುಷ್ಠಾನಗ ವ್ರತ ಅಂದು ಬುದಾರ ಅಂಚಾದ ನಮನ ದೇವೇರ್ ನಕಲಿಗೆ ಈ ಕಲಿಯುಗಟ್ಟು ಬೋಡಾಪುನ ಒಂಜಿ ಸ್ವರೂಪ ಎಂಚಿನ ಕೆಂಡ ನಿತ್ಯ ಭಜನೆ ಒಂದು ಇಲ್ಲಡ್ ಮಲ್ಪೋಡ ಆಯ್ನ ಭಜನೆಯನ್ನು ನಮ್ಮ ಅಯ್ಯಪ್ಪ ಮಂದಿರಡ್ ಮಲ್ಪುನು ಅರ್ಥಾತ್ ಭಜನಾ ಮಂದಿರ ಆಯ್ನ ಒಂಜಿ ಸಾನ್ನಿಧ್ಯ ದೇವಸ್ಥಾನ ಆತನು ಕನಕದಾಸಿಯರು ದೇಹನ ಮಂತಿನಿ ಈ ದೇಹನ ಸರಿ ಮಲ್ಪೇರೆ ಭಜನೆ ಬೋಡು ಡಿಂಬದಲ್ಲಿರುವ ಜೀವ ಕಂಬಸೂತ್ರ ಗೊಂಬೆಯಂತೆ ಎಂದಿಗಾದರೊಂದು ದಿನ ಸಾವು ತಪ್ಪದು ಐನಾರು ಮೂಜಿ ಸಲ ಬಂಡೇರಿಗೆ ಕನಕದಾಸಿಯರು ವ್ಯಾಸರಾಯರ್ಗೆ ಏನು ಮೇರು ಕನಕ ವರಪಂಡೆಯ ಐನು 3 ಸಲ ದಯಪ ನೋಡು ಅಪ್ಪ ಕನಕದಾಸಿಯರು ಪನ್ಪೇರು ಕಲಿಯುಗದ ಮಾನವೇರು ಅಕಲಿಗೆ ಅರ್ಥ ಆಪುಜೀನ್ ಅಕಲಿಗೆ 100 ಸಲ ಬಂಡಲ ಅರ್ಥ ಆಪುಜಿ ಓ ಕಟ್ಟ ಪುಣಿ ಮುಟ್ಟ ನೆನೆಪೊಪ್ಪುಂಡು ಓ ಕಪಿರ ಬತ್ತಿಗೇನು ವೇರು ಇದು ಯಾಕಡೆ ದಾದ ಬನ್ನಿ ಹೆಂಗೆ ನೆನಪರ್ಪುಜಿ ಒಂಜಿ ಬರೆದು ಕೊರಿ 2 ಎಡ್ಡೆತ್ತು ನನ್ನ ಬೊಕ್ಕೊಂದು ಚೀಟಿಟ್ಟು ಬರೆದು ಕೊರೋಡು ಅವು ಬಸ್ಟು ಅಲ್ಲ ತೀರ್ತು ಬುರ್ನು ಗೋವಿಂದ ಬೊಕ್ಕ ಅವಲ ನೆನಪಿಜ್ಜಿ ಪಂಡ ಈ ಮನುಷ್ಯರಿಗೆ ಈ ಕ್ಷಣತ್ತ ನೆನಪಿಜ್ಜಿ 10 ವರ್ಷದ ಪಿರಾವುದ ಬಂದ್ಪೇರಕಲ್ 10 ವರ್ಷದ ಪಿರಾವುದ ಬಂದ್ಪೇರು ಅತೀವ ಜ್ಞಾನ ಬತ್ತನಂದಾಂಡ ಎಲ್ಲೇ ಅಪಿನದಾದ ಎಲ್ಲ ಮನ್ಪೇರಕಲ್ಲ ಅತೀವ ಜ್ಞಾನ ಬರಡು ಎಲ್ಲದ ದಾದ ಅಂದು ಮನ್ಪೇರು ಸ್ವಲ್ಪ ವಿಪರೀತ ಜ್ಞಾನ ಅಂಡ ಬೊಕ್ಕದ ದಾದ ಅಂದು ಮನ್ಪೇರಿಗೆ ಹಾಕಲು ಬೊಕ್ಕದ ದಾದ ಐಲ ಮನ್ಪೇರಿಗೆ ಈ ರೀತಿ ಪುನಃ ಮನುಷ್ಯರಿಗೆ ತೆರೆಯೋಡು ನಾನು ಮೂಜಿ ಸಲಪ ನೋಡು ತುಲೆ ಗೋವಿಂದಾರಿ ಗೋವಿಂದ ಅನ್ ಮನ್ಪತ ನಮ್ಮ ಅವು ನಿಜವಾದ ಗೋವಿಂದ ಹರಿ ಗೋವಿಂದ ಎಂಗಲ್ ಮನ್ನ ಗೋವಿಂದಾರಿ ಗೋವಿಂದ ಅನ್ಪ ಅವಿನ ವರಪಂಡ ಯಾವಜಿಗೆ 3 ಸಲ ನೋಡಿಗೆ ವರಪಂಡ ದೇವರಿಗೇನು ಜೇರಿಗೆ ಮೂಜಿ ಸಲ ಪಂಡ ದೇವರಿಗೆ ಏನರ ಪ್ರಯತ್ನ ಮನ್ಪುವರಿಗೆ ಈ ಅಮ್ಮ ಪನ್ಪುನ ಒಂಜಿ ಶಬ್ದ ಉಂಡು ತೂಲೆ ಅವು 2 ಶಬ್ದ ಅಮ್ಮ ಆ ಊ ಮ ಮೂಜಿ ಅಕ್ಷರ ಇಟ್ಟುಂಡು ಓಂಕಾರದ ಒಂಜಿ ಸ್ವರೂಪ ಅಮ್ಮ ಈ ಅಮ್ಮ ಬಾಲೆನ ಸಾಂಕದ ಬಾಲೆನ ಮಲ್ಲ ಮಲ್ತದ್ದು ಬಾಲೆಗೆ ಬೋಡಾಪುನ ಪೂರ ವ್ಯವಸ್ಥೆಯಲ್ಲೇನು ಮಲ್ತುಕೊರದು ಬಾಲೆ ಕಿನ್ನೆಡ್ದು ಮಲ್ಲಾಪು ನಡೆ ಮುಟ್ಟ ಅಮ್ಮನ ನೆನೆಪು ದೀಪುಂಡು 10ನೇ ಕ್ಲಾಸ್ ಇರೋದು ಬೊಕ್ಕ ಅಮ್ಮನ ಮರಪುಂಡು ಬಾಲೆ ಅಂಡ ಅಮ್ಮ
ಯೌವನ ಪೋದು ಮುಪ್ಪು ಬತ್ತನಲ್ಲ ಅಮ್ಮ ಬಾಲೇನು ಮರ ಪೂಜಾಲ್ ಒಂದು ದೇವರೆಗಳ ಭಕ್ತಗಳಿಪ್ಪನ ಸಂಬಂಧ ಈ ಭಜನಿಡ್ದಾವರ ನಮಕ್ ಸಿಕ್ಕುನ ಸುಖದಾದಕೆಂಡ ಕೈತಳ್ಳು ದೇವರನ್ನು ಸ್ಮರಣೆ ಮಂತಿದ್ದು ದೇವರನೊಟ್ಟಿಗೆ ನಮಕೊಂಜಿ ತಾಧ್ಯಾತ್ಮ ಸಂಬಂಧನ ಬುಳೆಪಾದ ಯಾನೇ ದೇವರಾವಲಿ ಅಯ್ಯಪ್ಪೆ ಬಂದಿನಿ ಈ ದೇವರಾವಲಿ ನಿಕ್ ಸಾಧ್ಯ ಉಂಡು ಆ ಉಪನಿಷತ್ತದ ಕಟುವಾಕ್ಯ ತತ್ವಮಸಿ ಪದ್ನೆನ್ಮ ಮುಟ್ಟು ಬಡ್ತದ ಮಿತ್ತುಕೊಂಡ ತೋಜು ನಮಕ್ ಆ ತತ್ವಮಸಿ ಪನ್ಪುನ ಉಪನಿಷತ್ತದ ವಾಕ್ಯ ಪಂಡ ಈ ದೇವರಲ್ಲ ಈ ಅಯ್ಯಪ್ಪನ ಶಾಸ್ತ್ರಡಿಪ್ಪುನ ಅಥವಾ ಅಯ್ಯಪ್ಪನ ವ್ರತಟಿಪ್ಪುನ ಮಹಿಮೆ ಓಕೆಂಡ ಅಕಲೇ ದೇವೇರು ಪರಸ್ಪರ ಸಂವಹನ ಗುರುಸ್ವಾಮಿನ ಕಾರನ್ನು ಕನ್ನಿಸ್ವಾಮಿ ಪತ್ತಡು ಕನ್ನಿಸ್ವಾಮಿನ ಕಾರನ್ನು ಗುರುಸ್ವಾಮಿ ಪತ್ತರ ಇಜ್ಜಿ ಈತೆ ಶಾಸ್ತ್ರ ಅವೇ ಬೇತೆ ಸ್ವಾಮಿನಕಲು ಪೂರ ಪರಸ್ಪರ ಕಾರ ಬತ್ತೋಡು ದೇಗ ಮಂಡ ಎನ್ನ ಉಲ ಈ ಅಯ್ಯಪ್ಪಂತೂಲ ನಿನ್ನ ಉಲ ಯಾನ ಅಯ್ಯಪ್ಪಂತೂಪೆ ಕಡೆಕ್ ಈ ಅಯ್ಯಪ್ಪೆ ಯಾನೇ ಅಯ್ಯಪ್ಪೇನು ಬನ್ನೊಂದು ಒಬ್ಬನ ಒಂದು ಶಿಸ್ತು ಅಯ್ಯಪ್ಪನ ವ್ರತಾಚರಣೆಡು ಉಂಡು ಆ ರೀತಿ ಇರ್ದಾವರ ಅನಂತ ಭಜನೆ ಇರ್ದಾವರ ನಮಕ ಭಗವಂತನ ಒಲಿ ಸಾಯರ ಮಾರ್ಗ ಉಂಡು ಪನ್ಪುನೇನು ದಾಸವರೆಣ್ಯರ್ನಕಲು ಅನಂತ ಕೊಂಡಾಡದೇರು ವಿಜಯದಾಸೇರ್ನ ಒಂಜಿ ಸುಳಾದಿಯವು ಸಂಸಾರವೆಂಬುದು ಮಣ್ಣಿನ ಹೆಂಟೆ ಪಂಡ ಈ ಸಂಸಾರ ಪನ್ಪುನ ಉಂಡ ತಾವು ಮಣ್ಣಿದ ಒಂಜಿ ಮುದ್ದೆ ಆ ಮಣ್ಣದ ಮುದ್ದಿನ ಈ ಸರಿಯಾದ ವಿನಿಯೋಗ ಮಲ್ತಾಡ ಬೇತೆ ಬೇತೆ ಪಾತ್ರೆಯಲ್ಲಿ ಏನು ಮಲ್ಪೇರೆ ಆಪುಂಡು ಬೇತೆ ಬೇತೆ ಸೊತ್ತುಲು ಏನು ಮಲ್ಪೇರೆ ಆಪುಂಡು ಒಂಜಿ ಬಂಗಾರ ನಿನ್ನ ಕೈಗೆ ಬತ್ತನಂದ ಆ ಬಂಗಾರನ ಅಂಚೆನಿದಿಯಡ ಅವು ಬಂಗಾರ ದಯಗಲ ಪ್ರಯೋಜನಿದ್ದಿ 24 ಕ್ಯಾರೆಟ್ ಬಂಗಾರ ಅಡವುಗಳ ಬರ್ಪುಜವು ಅಡವು ದಿಯರೆಗಳ ಆಪುಜಿ 24 ಕ್ಯಾರೆಟ್ ಬಂಗಾರ ಅವಾಗ ಒಯ್ನ ಅಡವು ದಿಯರ ಆಪುಂಡು ಅವೇನು ಬಟ್ಟಿಗಳಿ ಸಾದಿ 22 ಕ್ಯಾರೆಟ್ಗೆ ಬತ್ತಂಡ ಅಥವಾ 23 ಕ್ಯಾರೆಟ್ಗೆ ಬತ್ತಂಡ ಇನ್ನು ಅಡವು ದಿಯರೆಗೆ ಆಪುಂಡು 24 ಕ್ಯಾರೆಟ್ ಅಡವು ದೆಪ್ಪುಜಿ ಅವು ರಿಸರ್ವ್ ಬ್ಯಾಂಕಿಗೆ ಮಾತ್ರ ಬೋಪುನಿ ನಿಕಲು ಬೇತೆ ಓಲು ಬ್ಯಾಂಕ್ ಕೊನೆ ಎರಡಲ್ಲ ಅಕಲು ತೂಪೇರು ಬೇರೆ ಬಿಡ್ಪೇರು ಇತ್ತೆ ಐಕೋಸ್ಕರ ಕಾಯಿನ್ಲ ಮಾತ ಬೈದ್ರಿ ಬ್ಯಾಂಕಿಗೆ ನಮ್ಮ ಕಾಸನ್ನು ಅವಳು ಕೊರೋದು ಇವೆರೆಗೋಸ್ಕರ ಬ್ಯಾಂಕ್ಡ್ ಅಕಲು ಇತ್ತೆ ಬಂಗಾರಿಗೆ ಅವಿನ ಕನ್ವರ್ಟ್ ಬಂದ್ಬೋಯರು ಈ ಸ್ಥಿತಿ ಉಂಡು ಅಪನಗ ಈ ದೇವೇರ ಪನ್ಪುನ ಒಂಜಿ ಸ್ವತ್ತು ಉಂಡು ತೂಲೆ ಅವು ಅದ್ಭುತವಾಯಿನ ಸ್ವತ್ತು ಅವು ಅಪ್ಪಟ ಚಿನ್ನ ಶುದ್ಧ ಚಿನ್ನ ಆ ಶುದ್ಧ ಚಿನ್ನನ ನಮ್ಮ ಧಾರಣೆ ಮನ್ಪೇರೆಗೆ ಆಪುಜಿ ಅವಿನ ಅಂಚಿನಿದಿ ಒಂದು ತೂದು ಐತ ಕಳೆನ್ ನಮ್ಮದೆ ತೊಂದರೆಗೆ ಆಪುಂಡು ಅಯಸ್ಕಾಂತ ಬೊಕ್ಕ ಕರ್ಬ ಒಂದು ಎರಡು ಪರಸ್ಪರ ದ್ವಂದ್ವ ವಿರುದ್ಧವಾಯಿನ ಎರಡು ಲೋಹಲು ನಿಗಲು ಅಯಸ್ಕಾಂತನ ಕರ್ಬಗೆ ಮುಟ್ಟಾದ ಬಲೆ ಆ ಕರ್ಬನೇ ಅಯಸ್ಕಾಂತ ಆಪುಂಡು ಕರ್ಬನೇ ವೈಪರಿ ಶುರುವಾಪುಂಡು ಒಂದು ದೇವರೆಗಳ ಭಕ್ತಗಳಿಪ್ಪುನ ಒಂಜಿ ಅಭಿಮುಖ ಸಂಬಂಧ ದೇವರಡ ಏತು ನಮ್ಮ ತಾಧ್ಯಾತ್ಮ ಭಾವಡು ಸ್ಮರಣೆ ಮಂತೊಂದು ಪೋಪ ಭಜಿಸುವುದು ಜಪಿಸುವುದು ನೆನೆಯುವುದು ಒಂದು ಮಾತಾಯ್ತ ಒಂಜಿ ಸಾಲ್ ಭಜನೆದ ಪುರಂದರದಾಸರು ಪನ್ಪೇರತ ಅವಿನ ಏತ್ ಬಹಳ ಅಚ್ಚುಕಟ್ಟಡು ಪನ್ಪೇರು ನಂಬದಿರು ಈ ದೇಹ ನಿತ್ಯವಲ್ಲ ಅಂಬುಜಾಕ್ಷನ ಭಜಿಸಿ ಸುಖಿಯಾಗು ಮನುಜ ಎಲು ರಕ್ತ ಮಾಂಸಗಳ ಮೇಲೆ ಚರ್ಮದ ಹೊದಿಕೆ ಒಳಗೆ ಮಲಮೂತ್ರಾದಿ ಕ್ರಿಮಿಗಳಿಹವು ಹಲವು ವ್ಯಾಧಿಯ ಬೀಡು ಪಂಚಭೂತದ ನಾಡು ಬಲುವ ದೇಹವ ನೆಚ್ಚಿ ಕೆಡಬೇಡ ಮನುಜ ಹರಿಸ್ತುತಿಯ ಮಾಡು ಹರಿಕೀರ್ತನೆಯ ಕೇಳು ಒಂದು ಪುರಂದರದಾಸರು ಪನ್ಪುನಿ ಈ ದೇಹ ಉಂಡು ಪಂಡಿದೆ ಈ ಬದುಕೊಚ್ಚಿ ಈ ದೇಹ ಪೋಪುಂಡು ಇತ್ತೆ ಜಗದೀಶ್ ಶೆಟ್ಟರ್ ಪಂಡೆ ಇರತ್ತ ಕುವೆತ ಬೈಲ್ ಆರು ಪಂಡೆ ಇರತ್ತ ಯಾನ ಬದುಕು ದಯಟ್ ದೇಪಣ್ಣ ಯಾರಿಗೆ ಬೈದಿನ ಶುಗರ್ ಉಂಡ ತಾವು ಏಪನೆ ಯಾರನ್ನು ಕೆರ್ದು ಮುಗಿತಾತನು ಇತ್ಯಾರನ ದೇಹ ಇಪ್ಪುನು ಮೋಸ್ಟ್ಲಿ ನಮತೀರಿನ ಪ್ರಕಾರ ಅವು ದೇವರ ದಯಟ್ ದೇಪಣ್ಣ ಆರು ರಡ್ಡು ಪಜ್ಜ ಪಾಡೋಡಂಡಲ್ಲ 10 ಸಲ ದೇವರೇನೇನು ನೋಡು ದೇಪಣ್ಣ ಬಾಡಿಡ್ ಬ್ಯಾಲೆನ್ಸ್ ಇಜ್ಜಿ ವರ ಅಂಚಿ ಪೋದಿಂಚಿ ಬತ್ತನಾರು ಅಪನಗ ಒಂಜಿ ಶುಗರ್ ಆರು ಈತಿಡು ನಮ್ಮನ ದೇಹನ ಕೆರ್ಪುಣುಂದಾಂಡ ಶುಗರ್ ಏಪ ಬರ್ಪುಣುಂದೇ ನಂಗೆ ಗೊತ್ತಿಜ್ಜತ ಶುಗರ್ ಏಪ ನಮ್ಮ ಉಲೈ ಬೈದಿಂದೆ ಅಥವಾ ಏಪ ನಮ್ಮ ಉಲೈ ದೇಹದ ಏಪ ಹೆಚ್ಚಿಗೆ ತೊಯ್ಪಾಣೋ ಗೊತ್ತಿಜ್ಜಿ ಅವೇ ದೇವರನ್ನು ನಿರಂತರ ಸ್ಮರಣೆ ಮಂತೊಂದು ಪೋಡುಂದಾಂಡ ಈ ಶುಗರ್ ಅಥವಾ ಈ BP ಅವು ಮಾತ್ರ ದೇವರಿಗೆ ಬರಡೆಂದು ನಮ್ಮ ಇನ್ನೊಂದು ಕುಲ್ಲೊಂದು ನಮನ ಕರ್ತವ್ಯ ಮಂತೊಂದು ಇತ್ತಡ ದೇವರ ಪನ್ಪೇರಿಗೆ ಉನಿ ಎಂಗದಾಲ ಬರ್ಸಿ ನಿನ್ನ ಕರ್ಮಡಿ ಕರ್ತೊಂದು ಬಲ ಅಂದ ನಿಗಲು ಮಹಾಭಾರತ ಕಾಲಘಟ್ಟಡು ವ್ಯಾಸೇರ ಪನ್ಪುನ ಒಂಜಿ ಶಬ್ದನ ಭೀಷ್ಮಾಚಾರ್ಯರಡ ಕೇಂದ್ರ ಅರ್ಥಾಪುಂಡು ನಮಕ್ ಭೀಷ್ಮಾಚಾರ್ಯರು ಶರಶಯ್ಯಡು ಜೆತೊಂದೇರು ಅರ್ಜುನೇ ಒಂಜಿ ಶರಶಯ್ಯನ ನಿರ್ಮಾಣ ಮಂತದ ಕೊರತೆ ಭೀಷ್ಮರು ಗೆತೊಂದೇರು ಭೀಮೆ ಬತ್ತದ ಪಣ್ಪಿ ದಾಯಿಗಾರೇನು ಗೆತೊಂಡ್ರಿಗೆ ಬಿಡ್ತಾರೆ ಮಂಡೆ ಪುಡಾತದ ಕೇರ್ಲೇರೇನು ಅವಾಗ ಕೃಷ್ಣೇ ಪನ್ಪೆ ಭೀಮ ಅಂಚ ಪನ್ನಡ ಮಗ
ಆರು ಜ್ಞಾನಿ ನಿಕ್ಲೆಗೆ ತೂಲ ಇತ್ತೆ ಅವಕಾಶ ಉಂಡು ఆయన ಉಪಯೋಗ ಮಲ್ಪುಲೆ ಅರಡ ದಾದ ಅಡ್ಡಲ್ಲ ಕೇಳ್ನೆ ಅಪಗ ಭೀಮೆ ಬನ್ಪೆ ದಾದೇನು ಕೇಂದ್ರ ಉಂಡು ಅರಡ ನನ್ನ ಭೀಮಗ ಪಂಡ ಅರ್ಥ ಬಂದು ಪಂಡದು ಅರ್ಜುನಡ ಬನ್ಪೇರು ಶ್ರೀಕೃಷ್ಣೇ ಪೋಲ ಒಂದು ಎಡ್ಡ ಅವಕಾಶ ಗೆತೋಲ್ನ ವಿಷಯಲೇನು ಅಪಗ ಭೀಷ್ಮೇರು ವಿಷ್ಣು ಸಹಸ್ರನಾಮನ ಬೋಧನೆ ಮಲ್ಪುವರು ಅರ್ಜುನ ಶ್ರುತ ಕೌಂತೇಯ ಅಲ್ಪಡ್ದು ಶುರುವಾಪುಂಡವು ಆ ವಿಷ್ಣು ಸಹಸ್ರನಾಮನ ಕೇನ್ನ ಅರ್ಜುನೇ ತಾನು ಶ್ರೇಷ್ಠ ವ್ಯಕ್ತಿ ಆದ ಬುಳೆಪಿ ಅವೇ ಭೀಮೆ ಕೇವಲ ಆ ವ್ಯವಸ್ಥೆಗೆ ಮಾತ್ರ ಸೀಮಿತ ಆದ ಅವತಾರತ್ರಯ ಆದ ಬೋಪೆ ನಮ್ಮನ ಬದುಕಡು ನಮಕ್ಕೆ ತಿರಿಯರಪ್ಪನು ದಾದ ಒಂದು ಕೆಂಡ ನಮ್ಮ ಹಿರಿಯಾಕುಲು ಭಜನೆನ ಕಲ್ಪಾದನ ಉದ್ದೇಶ ನಮ್ಮ ಮನಸ್ಸದ ಸುಖ ಬುಕ್ಕ ಇಲ್ಲದ ನೆಮ್ಮದಿ ಬುಕ್ಕ ನಮ್ಮನ ಇಲ್ಲದ ದುಷ್ಟ ಪ್ರವೃತ್ತಿ ಇಲ್ಲದ ನಿವಾರಣೆ ಒಂದಕ್ಕೋಸ್ಕರ ನಮಗೆ ಭಜನೆಯನ್ನು ಮಾಡ್ತೀನಿ ಪ್ರತಿದಿನ ದೇವಸ್ಥಾನಕ್ಕೆ ಪೋವೆರೆಗೆ ಆಪುಜಿ ಪ್ರತಿದಿನ ದೇವರನ್ನ ಪಿದೇಬೋದು ಸ್ಮರಣೆ ಮನ್ಪೆರೆಗೆ ಆಪುಜಿ ಐಕ್ ಇಲ್ಲಡು ಕುದೊಂದು ಭಜನೆ ಮಲ್ಪಲೆ ಎರಡು ಸುಳಾದಿಲ್ಲ ಪಲ್ಲೆ ವಿಠಲ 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 ಬಂಡ ಇತ್ತೆ ಬಂದ್ಪೇರು ಹಾರ್ಟ್ ಅಟ್ಯಾಕ್ ಆಪುಜೀನ್ ಒಂದು ನಮ್ಮ ಬಂದ್ಪುನತ್ತ ಅಮೇರಿಕಾದ ಸೈನ್ಸ್ ಬಂದ್ಪುನ್ ಅಮೇರಿಕಾದ ಮೆಡಿಕಲ್ ಬಂದ್ಪುಂಡು ವಿಠಲ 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 ಬಂಡ ಹಾರ್ಟ್ ಅಟ್ಯಾಕ್ ಆಪುಜೀನ್ ಅಪ್ಪ 7 ಸಲ ಬನ್ನೋಲಿ 108 ಸಲ ಬನ್ನೋಲಿ 1008 ಸಲ ಬನ್ನೋಲಿ ನಿರಂತರ ಬನ್ನಿ ಹಾರ್ಟ್ ಅಟ್ಯಾಕ್ ಆಪುಜಿ ಉದೇನು ವರಿ ಹರಿದ್ವಾರ ಡಿಪ್ಪುನವರಿ ಸಂತೇರು ಪ್ರಯೋಗ ಮಂದದ ಪಾಯರು ದಾದ ಬಂಡ ಅರಿನ ಸೈನ್ಸ್ಗೆ ಮೆಡಿಕಲ್ಗೆ ಅಳವಡಿಸಾದ ಆ ಬಿಟ್ಟಲ ಬಿಟ್ಟಲ ಶಬ್ದ ಪನ್ಯಾಗ ಓಲು ಬ್ಲಾಕ್ ಉಂಡು ಅವು ಹಂತ ಹಂತ ಓಪನ್ ಆಪುನೇ ನಾವು ತೈಪಾಪುಂಡು ಪಂಡ ಹಾರ್ಟೆಡ್ ಓಲು ಬ್ಲಾಕ್ ಉಂಡು ಡಾಕ್ಟರ್ ಬನ್ಪೇರಿ 0% ಬ್ಲಾಕ್ ಉಂಡು 80% ಬ್ಲಾಕ್ ಉಂಡು ಅರೆಗೆ ಇಲ್ಲಡೆ ವರ ಅಟ್ಯಾಕ್ ಆಂಡು ಡಾಕ್ಟರ್ ನಡೆ ಬಂದಾಗ ದನ್ನ ಬದುಕಿ ಎರ್ಮಿತ್ತು ಇಂಚ ಮಾತ ನಮ್ಮ ಪನ್ನೊಂದು ಪೋಪ ಅವೇ ವಿಠಲ ಬನ್ಪುನ ಶಬ್ದಡ್ ಇಡೀ ದೇಹ ವರ ಸ್ಪಂದನ ಆಪುಂಡು ಅಂಚೆ ಇತ್ತಿನ ದಾವರ ಜೋಕ್ಲೆಗೆ ಆ ಮಾತ ಪುದರ್ದೀತೀನಿ ದುಂಬು ಅಂಚ ಅಂಡಲ ದೇವರನ್ನ ನೆನೆಪಾಡ ಅಜಾಮೇಳೆ ಮಲ್ಲ ದರೋಡೆ ಕೋರೆ ಇತ್ತೆದ ಪುದರಡು ಮಲ್ಲ ದರೋಡೆ ಕೋರೆ ಆಯ್ ಒಂಜಿಲ್ಲ ಎಡ್ಡೆ ಕೆಲಸ ಮಲ್ತಿದೆ ಪಂದ ಆಯನ ಬದುಕಡು ಆಂಡ ಕಡೆ ಕಾಲಗ ಆಯ್ಗೆ ತಿಕ್ಕಿನಿ ದೇವೇರು ಅಜಾಮೇಳೆ ಪನ್ಪೆ ಈ ಏರು ನಿನ್ನ ಗುರ್ತಜ್ಜಿ ಇನ್ನು ಮತ್ತು ಈತ ಪೊರ್ಲುದ ವಸ್ತ್ರ ವನಪು ವಯ್ಯಾರಡು ಬೈದ ಯಾನ್ ಲೆತ್ತೀನಿ ಅನ್ನ ಮಗನು ಇದೇ ಬೈದಿ ನೀನು ಪಂಡ ಗುರ್ತಜ್ಜಿ ಅಂದ ನಕಲು ನಂಗೆ ಸಡನ್ಲಿ ತಿಕ್ಕಂಡ ಹೊರ ಇಂಜು ಯೋಚನೆ ಮಲ್ಪುನು ಮೇರೆ ಅಂದ ಮುರಂತಿಗೆ ಅಂದ ಮೇರೇನಾ ಪಂಡ ನಂಗೆ ಡೌಟು ಮೇರೆ ಅಂದ ಅತ್ತ ಬೊಕ್ಕ ಆರಡನಿಗೇನು ಈರು ಅಂದ ಈರೇನಾ ಅಂದ ಅಪಗ ಇದು ಬೊಕ್ಕ ಗ್ಯಾರಂಟಿ ಅಂಡ ಅಂದು ಮೇರೇನು ಅಂಚ ನಾರಾಯಣೆ ಬತ್ತೆಡಲ್ಲ ಅಜಾಮಿಳಗೆ ಪರಿಚಯ ಇದ್ದಿ ಅಜಾಮಿಳೆ ಪನ್ಪಿ ಯಾನೆ ನನ್ನ ಮಗಲ್ಲೆತ್ತೀನಿ ನಿನ್ನಲ್ಲೆತ್ತಿನತ್ತು ದೇವರ ಪನ್ಪೇರು ಆ ಪುದರಡು ಎನ್ನ ಪಾತ್ರ ಉಂಡು ಈ ಲೆತ್ತಿನ ಪುದರಡು ಎನ್ನ ಅಸ್ತಿತ್ವ ಉಂಡು ಅಂಚಾದಿ ಯಾನ್ ಬೈದೀನಿ ಕಡೆಕ್ ಪನ್ಪೇರು ತುಲ ನಿನ್ನ ಉಲಯದ ಕಣ್ಣು ತೆರೆಪುಲ ಈತ ವರ್ಷ ಈ ಮಲ್ತಿನ ವಾ ಕೆಲಸಲ ಸಾರ್ಥಕಾತಜಿನ್ನ ಅಂಡ ನಿನ್ನ ಮಗಕ್ಕೆ ದೀತಿನ ಪುದರಡ್ದಾವರ ನಿಕ್ಕ ಸಾರ್ಥಕತೆ ಬತ್ತನು ನಾರಾಯಣ ಪನ್ಪುನ ಶಬ್ದಡು ನರ ಬೊಕ್ಕ ನಾರಾಯಣ ಪನ್ಪುನ ಈ ಎರಡು ಶಬ್ದಡು ರಾಮೇ ಉಲ್ಲೆ ವಿಷ್ಣು ಉಲ್ಲೆ ಶಿವೇ ಉಲ್ಲೆ ಮಾತಾಯ್ತ ಉಲೈಡು ಉಂಡು ನಾರಾಯಣ ಪನ್ಪುನ ಒಂದು ಶಬ್ದದ ಉಲೈ ಪೂರ ಅಡಕವಾದ ಉಂಡು ಐನು ಸ್ಮರಣೆ ಮಂತೊಂದು ಬತ್ತಾತ ತುಲನಿಕ್ ಮೋಕ್ಷ ಕೊರ್ಪೇನ್ ಅಂಚ ಅಜಾಮಿಳಗ ಮೋಕ್ಷ ಅಣಿಗೆ ಇತ್ತಿದಟ್ಟಿನ ಮಾತ ನಮ್ಮ ಪುದರ್ಲೇನು ದೀಪುಜ ನಾರಾಯಣ ಅಂದ್ಮಂಡ ಅವು ಬಾರಿ ಪಿಜ್ಜೇರ್ನ ಪುದರ್ ಇತ್ತೆದ ಮಗಕ್ಕೆ ದೀಪು ನೀನು ಈ ಸ್ಥಿತಿಗೆ ಬೈದ ನಮ್ಮ ಇತ್ತೆ ಅಂಕಿ ಪಿಂಕಿ ಡೊಂಕಿಂದ ನಾಯಿಗಿಲವಿನೇ ಪುದರ್ ದೀಪುನು ಪಿಂಕಿಯಿಂದ ನಮ್ಮ ಬಾಲೆಗಳ ಪುದರುಂಡು ನಾಯಿಗಳ ಪುದರುಂಡು ಒಂಜಿ ತಟ್ಟೆಡ ಆಹಾರ ಬತ್ತಂಡ ಪಿಂಕಿಯಿಂದ ಲೆತ್ತಂಡ ನಾಯಿಲ ಬತ್ತಂಡ ನಮ್ಮ ಬಾಲೆಲ್ಲ ಬತ್ತಂಡ ನಂಗೆ ಡೌಟ್ ಐಕು ಗೊರ್ಪುನ ಫುಡ್ಡು ನೆಕ್ಕು ಗೊರ್ಪುನ ಅಂದ್ ಪಂಡ ಆ ಸ್ಥಿತಿ ನಮ್ಮ ಅಸ್ತಿತ್ವನ ಕಳೆ ಒಂದಿಲ್ಲ ಅಂದೆ ನಮ್ಮ ಪನ್ಪುಂದಾದ ಬಂಡ ದುಮ್ಮುಡು ಮಾತ ಜೋಕುಲೆ ಸಂತಾನ ಅಪ್ಪೆಡಕೆಂಡ ಅಪ್ಪೆ ಪನ್ಪುನಿ ಏತಿಯ ಜೋಕುಲೀರೆಗ್ 10 ಅಪಗಾರಡಕ್ಕೇನು 10 ಜೋಕುಲ ಅಂದು ಆ ಅಪ್ಪೆದಾದ ಪನ್ಪುನು ಗೊತ್ತುಂಡ ಅವು ಮಾತ ದೇವರು ಕೊಡ್ತನ ಪಂಡ ಅವೇ ಸಂಪತ್ತು ಇತ್ತೆ ಅಂಚಜ್ಜಿ ಇತ್ತೆ ಸಂಪತ್ತು ಮಲ್ತದ ದೀವೋಡು ಜೋಕ್ಲಿ ಇತ್ತೆ ಸಂಪತ್ತು ಮಲ್ತದ ಇನ್ನು ಮಾತ್ರ ಜೋಕುಲ್ನ ಜೀವನ ಆಪಿನಿ ಸಂಪತ್ತು ಮಲ್ತದ ಈಜಿಡ ಜೋಕ್ಲೆ ಪನ್ಪೇರು ಇರ್ ದಾದ ಮಂದರಿಯೇ ಇರ್ ದಾದ ಕೊಡ್ತಾರಿಯೇ ಇರ್ ಎಂಚಿನ ಮಲ್ದಾರಿಯೇ ಎಂದು ಜೋಕ್ಲೆಗೇನು ಮೇರು ದುಮ್ಮುಡು ಮಾತ ಜೋಕ್ಲ ಇನ್ಕೇನೊಂದು ಇಜ್ಜಂಡು ಅಪ್ಪೆ ನಿಕ್ಲೆಗೆ ಆಶ್ಚರ್ಯಾವು ಎಂಕಲ್ನ ಅಮ್ಮಗ 13 ಜೋಕುಲು ನಿಕ್ಲೆಗೆ ಆಶ್ಚರ್ಯಾವು ಅಂದ ಅರಡೆ ಎರಕೇಂಡೇರಿಗೆ ದೇವಕ್ಕೆ ಅಮ್ಮ ಜೋಕುಲೆ ತೀರೆಗನ್ 13 ಆಶ್ಚರ್ಯ ರೇ
ದಾದಿ ಎಂದ್ಕೆಂಡೇರಿಗೆ ಮಾತ ದೇವರ ಕೊಡ್ತೀನಿ ಮಂಡೇರಿಗೆ ಪಂಡ ಆ 13 ಜೋಕ್ಲೆಗಲ ಅಮ್ಮ ದಾದ ಮಲ್ಪೋಡು ಅವಿನ ಪೂರ ಮಲ್ತಿದ್ದೇರು ಇತ್ತೆ ನಮ್ಮ ಸನ್ಯಾಸಿ ಆತ ಅವು ಬೇತೆ ವಿಷಯ ಅಮ್ಮ ಮಲ್ತಿನ ಪುಣ್ಯರ್ದಾವರ ನಮ್ಮ ಸನ್ಯಾಸಿ ಆತಿನ ಹೊರತು ನಮ್ಮಡ್ದಾವರ ನಮ್ಮ ಸನ್ಯಾಸಿನ ಆತಿನತ್ತು ಪಂಡ ಅಮ್ಮಗ ಆತಮಲ್ಲ ಒಂಜಿ ಅಸ್ತಿತ್ವ ಉಂಡು ಅಯ್ಯಪ್ಪಗೆ ಸಾಧ್ಯತೆ ಪಾದಿಲ್ಲ ಅವೇ ಅಮ್ಮ ಒಂಜಿ ವೇಳೆ ಎಂಕ್ ಪಿಲಿತ ಪೇರು ಬೋರ್ಡು ಪನ್ಬುಜಾಲ್ದ ಶಾಸ್ತ್ರಿ ಅಯ್ಯಪ್ಪ ಅವರ ಸಾಧ್ಯನೇ ಇದ್ದಿ ಅವು ಅಮ್ಮನೇ ಸಾಧ್ಯತೆ ಪಾಯ್ದೀನಿ ಅದಕ್ಕೋಸ್ಕರನೇ ಅಯ್ಯಪ್ಪ ಪನ್ಪೆ ಅಮ್ಮ ಪನ್ಪುನ ಒಂಜಿ ಸ್ವತ್ತು ಉಂಡು ಏನನ್ನು ಈ ಯೋಗಕ್ಕೆ ಬತ್ತದು ಕುಲ್ಲಪಾಣನ್ ಒಂದು ಪುರಾಣ ಡಿಪ್ಪುನ ವಿಷಯ ಅವೇ ನಮಗೆ ಇತಿಹಾಸ ಅಂಚಾದು ಈ ಭಜನೆ ದಾವರ ನಮನ ಮನಸ್ಸದ ಶುದ್ಧ ನಮನ ವಟಾರದ ಶುದ್ಧ ನಮನ ಇಲ್ಲದ ತಹಬದಿತ ವ್ಯವಸ್ಥೆಯಲು ದುಮ್ಮು ಮಾತ ಇತ್ತೆ ಮಾತ ಓಲಲ್ನ ಪ್ರಶ್ನೆಗೆ ಬೋಂಡ ಪನ್ಪೇರಿ ರೇ ಮಾಟ ಮಲ್ತಿದ್ದೇರು ದುಮ್ಮು ಮಾತ ಮಾಟದ ಶಬ್ದದ ಉಲ್ಲೇಖನೆ ಇಜ್ಜಿ ದೇವಣ್ಣ ನಿರಂತರ ಭಜನೆ ಇತ್ತನು ಆ ನಿರಂತರ ಭಜನೆ ಇತ್ತಿನ ದಾವರ ಆ ಶಬ್ದದ ಉಲ್ಲೇಖನೆ ಇಜ್ಜಿ ನೆಗೆಟಿವ್ದ ಉಲ್ಲೇಖನೆ ಇಜ್ಜಿ ಇತ್ತೆ ಓಲ್ ಪೋಂಡಲ ನೆಗೆಟಿವ್ದ ಉಲ್ಲೇಖ ಉಂಡು ತೂಲೆ ಓಲ್ ಪೋಂಡಲ ಪನ್ಪೇರು ಇರೆಗೆ ದೃಷ್ಟಿ ಆತಂಡು ಇರೇ ಕಣ್ಣು ಬೂರ್ದುಂಡು ಇರೆಗೇರದಾದನ ಮಲ್ದೇರು ಪಂಡ ಎಂಗಲ ನಿತ್ಯ ಕರ್ಮಲು ಓವುಲ ಇಜ್ಜಿ ನಮ್ಮಡ ದೇವರನ ಸ್ಮರಣೆ ದೇವರನ ಜಪ ದೇವರನ ಭಜನೆ ಓವುಲ ಇಜ್ಜಿ ಮನಸ್ಸು ಅಣ್ಣ ಮಾತ್ರ ಬಂದ್ಬುನಿ ಗೋವಿಂದ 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 ಎಂಗಲ್ನ ಪೂರ್ವಾಶ್ರಮ ಅಪ್ಪ ಪಣ ಒಂದಿತ್ತೇರು ದಾಲ ಬೂರ್ನ ರಾಮ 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 ಪಣ ಒಂದಿತ್ತೇರು ಒಂಜಿ ಸಲ ಆರ್ನ ಕುಜಲ್ಡ್ ಜಡೆ ಇತ್ತನು ನಮ್ಮನ ರವಿ ಅಣ್ಣಗೊಂತೆ ಕೈತಲಾರು ಪಂಡಾಕಲ್ನ ಒಂಜಿ ಕುಟುಂಬವು ಆ ಜಡೆ ಇಪ್ಪುನ ಸಂದರ್ಭಡ್ ಒಂಜಿ ತಾರೈ ಬೂರ್ನಾಗ ರಾಮ ರಾಮ ಅಂದ್ ಪಂಡೇರಿಗೆ ಆ ತರೆಗೆ ಬೂರ್ನ ತಾರೈ ಎದುರಿಗೆ ಬೂರ್ನರೈ ಅರ್ಥಾತ್ ಪನ್ಪೇರು ತಾರೈ ತರೆಗೆ ಬೂರುಜೀನ್ ಬೂರ್ದಿನ ಉದಾಹರಣೆಯಲ್ಲಿ ಉಂಡು ಎಂಗಲ ಮಟ್ಟಟ್ಟು ತರೆಕ್ಕೆ ತಾರೈ ಬೂರ್ದಿನ ಉದಾಹರಣೆಯಲ್ಲಿ ಉಂಡು ಅಂಡ ತಾರೈ ಬೂರುಜಿದ ಆಯ್ಗು ಅಂದ್ಕೇಂಡ ಆಯುಸ್ಸುದ ಫಲ ಅವು ದೇವೇರ್ ಈ ರಾಮ ಪನ್ಪುನ ಶಬ್ದಡ್ ಆತ್ ಪವರ್ ಉಂಡು ಪನ್ಪೇರು ಅಂಚಾದ ನಮ್ಮ ತೆರಿಯೊಂದಿನ ಕಮ್ಮಿ ನಮಗೆ ತಿಳುವಳಿಕೆಯಲ್ಲಿ ಇದ್ದಿ ನಮಕ್ ಗುರುಕುಲ ಇದ್ದಿ ಮಠ ಉಂಡು ಘಟ ದಿಂಜಾಯರೆ ಮಠಟ್ಟು ಸಂಸ್ಕಾರದಾಲ ಇದ್ದಿ ಮಠಟ್ಟು ಬೋಲೆ ಅವಳು ದೇವರಿನ ಒಂಜಿ ತೂಂಡು ಭಟ್ರತ್ತಿನ ತೀರ್ಥಗೊರ ಪೇರು ಸ್ವಿಂಕ್ ಅಂದ್ ಬಾಯಿಗೆ ಒಯ್ತಂಡು ಪ್ರಸಾದ ಗೋಡೆಗೆ ಬಾಡ್ನು ಹನೆಕತ್ತು ಗೋಡೆಗೆ ಬಾಡ್ನು ಸೀದೆಲ್ಲಾಗ ಬತ್ತನು ಸಂಸ್ಕಾರ ಓಲ್ದಿಕೊಂಡು ಎಂಕಲ್ ಬೇತಕ್ಲೇನು ಮಾತ ತಾದಿನ ಮಾತ ಪೋಪೇರ ತಕ್ಲೇನು ಪೂರ ತೂತ್ ಬಂದ್ಬುಂತು ಓ ಅಕಲ ಸ್ಥಿತಿ ತೂಲೆ ಎಂಕಲ ಸ್ಥಿತಿ ತೂಲೇನು ನೈಜವಾದ ಶಾಸ್ತ್ರ ಇಪ್ಪು ನೀತೆ ಎಂಕ್ಲಿಗೆ ಇಲ್ಲೇ ಮಠ ಇಲ್ಲಡೆ ಎಂಕ್ಲಿಗೆ ಸಂಸ್ಕಾರ ಎತ್ತೀನಿ ಅಮ್ಮದಾದ ಕಲ್ಪಾದಲ್ ಅವೇ ನಮಕ್ ಜೀವನ ಅಪಯ ಕಲ್ಪಾದಿ ಜೇರು ಬಿಲ್ಕುಲ್ ಕಲ್ಪಾದಿ ಜೀರು ಅಪಯ ಅಮ್ಮ ಮಾತ್ರ ಕಲ್ಪಾದೀನಿ ಅಮ್ಮದಾದ ಕಲ್ಪಾದಲ್ ವಿದ್ಯೆಯನ್ನು ಕಲ್ಪಾದಿ ಜಲ್ ಎಂಕಲ್ ಅಮ್ಮಗೆ ವಿದ್ಯೆನೇ ಇಜ್ಜಿ ಅವು ಬೇತೆ ವಿಷಯ ಅಮ್ಮ ವಿದ್ಯೆ ಕಲ್ಪಾದಿ ಜಲ್ ಅಮ್ಮ ಬುದ್ಧಿ ಕಲ್ಪಾದಲ್ ದುಮ್ಮುಡು ಮಾತ ಬಡವತ್ತ ತಾರೆದ ಗಡಿಗರ್ತನಿಕ್ ಅವು ಮುಟ್ಟಕತ್ತಿಂಡು ಬೆಟ್ಟಬಾರ್ದಲ್ ಪಂಡ ಉದ್ದೇಶ ಐತೆ ಅವೇನು ಮಲ್ಪೊಚ್ಚಿನ್ ಪಂಡ ಇನ್ನೇನು ಕಲ್ಪಾದಲ್ಲ ಅಮ್ಮ ಅವೇನು ಕಲ್ಪಾದನೆ ಹಿಡಿದು ನಮ್ಮ ಈ ಸ್ಥಿತಿ ಟುಲ್ಲ ಇನ್ನು ಒಂಜಿ ವೇಳೆ ಅಲ್ಲಿ ವಿದ್ಯೆ ಕೊರತು ಬಲ್ದ ಅಲ್ಲೇನು ಓಲ ಆಶ್ರಮ ಮಾಡಬಾರ್ದು ಎಂಕುಲು ಓಲ ಒಂಜಿ ಅಭಯಾಶ್ರಮನ ಅತ್ತನ ಓಲಾಂಡಲ ಒಂಜಿ ಫೌಂಡೇಶನ್ದ ಆಶ್ರಮನ ಅವ್ಲು ಕೊಂಡೋದು ಬಾರ್ದುವ ಎಂಕುಲು ಅಮೇರಿಕಡ್ ಆರಾಮಡ್ ಸಂಸಾರಡ್ ಜೀವನ ಮಲ್ತೊಂದಿತ್ತದುವ ದೇವರವಿನ ಬುಡ್ಜೇರು ಅಂಚಾದ ನಮಕ್ ಹಿಂದುಲೆಗೆ ಸಂಸ್ಕಾರ ಪನ್ಪುನ ನಮನ ಬದುಕಡೆ ಇತ್ತಿನ ನಿಕಲು ಸಂಸಾರ ಅಂದ ಬರೇನು ಕಕಾರ ಕೊರ್ನಾಡೈಕ್ ಐಕ್ದಾಲ ವಿಶೇಷ ಮಹತ್ವ ಕೊರೋಡು ಬಂದಿಜ್ಜಿ ಸಂಸಾರ ಪನ್ಪುನ ಕನ್ನಡ ಶಬ್ದ ಬರಲೆ ಐಕೆ ಒಂಜಿ ಕಕಾರ ಕೊರ್ಲೆ ಸಂಸ್ಕಾರ ತನ್ನಾತಿಗೆ ಬತ್ತನು ಸಂಸಾರದ್ದು ಸೊನ್ನೆ ಹಾಕಲೆ ಅವು ಸಸಾರ ವೈಕಲ ಉಪಯೋಗಜ್ಜಿ ಈತೇ ಅರ್ಥ ಮಲ್ತೊಂಡ್ರೆಗಿಪ್ಪುನು ಇಂಚಿತ್ತಿನ ಒಂಜಿ ಅರ್ಥ ನಮ್ಮನ್ನು ಹಿರಿಯಾಕಲು ನಮಗೆ ಕೊರ್ತೇರು ಅವೇ ನನದ ಜೋಕ್ಲೆಗೆ ದಾಂಟಾವ ದಾಂಡ ಇಂಚಿನ ರೀತಿಡ್ ಈ ಭಜನಾ ಮಂದಿರಲ್ಲೆಡ್ ಈ ಭಜನಾ ಸಂಕೀರ್ತನೆಲೇನು ಮಲ್ಪುನ ಮೂಲಕ ನನದ ಜೋಕ್ಲೆಗೆ ಆ ಸಂಸ್ಕಾರನ ಕೊರ್ರೆ ಸಾಧ್ಯತೆ ಉಂಡು ಮೂಲ ಬನ್ನಾಗ ಒಂಜಿ ಬಾಲೆ ಅಂತೂ ಈಗ ನಮ್ಮ ಆ ಬಾಲೆ ಫೋಟೋ ಗೆತ್ತಿದ್ದು ಮೊಬೈಲ್ಡ್ ಅಪ್ಲೋಡ್ ಬಂತು ಒಂದು ಲಾಲ್ ಒಂದು ಒಲ್ಲ ಇಜ್ಜಿ ಈ ಚಿತ್ರ ಬಹಳ ಕಮ್ಮಿ ಒಂಜಾಲ್ ಪತ್ರಕರ್ತೆ ಅವಡು ಇಜಿನ್ನ ಆ ಬಾಲೆ ಮೀಡಿಯಾ ರಿಪೋರ್ಟ್ ಬಟ್ ಆ ಬಾಲೆ ಮೀಡಿಯಾಡ್ಲಗಿ ಪತ್ರಕರ್ತೆ ಎಲ್ಲತ್ತೆ ಬಟ್ ಅಪ್ಲೋಡ್ ಬಂತು ಒಂದು ಲಾಲ್ ತುಲೆ ಈ ವಿಷಯ ಬಹಳ ಸೂಕ್ಷ್ಮವಾದ ಗಮನಿಸಂಡ ಅಲ್ಡ ಇಪ್ಪುನ ಆ ಏಕಾಗ್ರತೆ ಒಂದು ಮಲ್ಪೊಡು ಒಂದು ಎನ್ನ ಕರ್ತವ್ಯ ಈ ಏಕಾಗ್ರತೆ ಉಂಡು ತುಲೆ ಉನಿ ನಮ್ಮ ಬೇರೆ ಮುಟ್ಟುದ್ಕೊಂಡು ಓಡೇನು ಮಲ್ಪು ಮಗೈ ನನ್ನ ಏನಂದಲ್ಲ ನೆತ್ತೊಟ್ಟಿಗೆ ಬರ್ಪೇರು ಈ ವಿಷಯದ ಕುತೂಹಲ ನಮ್ಮ ಸಮಾಜ ಕೊರ್ಪುನ ಅಗತ್ಯ ಉಂಟು ಉನಿ ನಮ್ಮ ಮಲ್ಪೊಡ ಆಯ್ನ ಅವಶ್ಯಕತೆ ಉಂಟು ಇತ್ತೇ
ನಮ ಎನ್ನುವುದಾದ ಪಂಡ ಇಚ್ಚಪ್ಪ ವಾಲ್ ಬಾಲೆ ಮಲ್ತಿ ಜಲ್ಡ ವಾರ ಬೈದೇರತ್ತ ಕುಡೋರಿ ಮಲ್ಪುವೇರು ಏರಂಡೆಲ್ಲ ಮಲ್ಪುವೇರ ಇನ್ನು ಈ ಭಾವಡ್ದವರ ನಮ್ಮ ಹಾಳಾತೀನಿ ಏರು ಎಡ್ಡೆ ಕೆಲಸ ಮಲ್ಪುವೇರ ಇನ್ನು ಪ್ರೋತ್ಸಾಹ ಅಂತ ಒಂದು ಪೋಂಡ ಖಂಡಿತವಾದ ನಮ್ಮನ ಸಮಾಜ ಸರಿಯಾದ ಸಮಷ್ಟಿಯಾದ ನಡಪೆರ ಸಾಧ್ಯತೆ ಉಂಡು ಇಂಚಿತ್ತಿನ ಕೆಲಸಲಿಗ ಅಪಗಪಗ ನಮ್ಮ ಮೇಯೊಡ್ಡುನ ಅವಶ್ಯಕತೆ ಉಂಡು ಅಂಚಾದ ರವಿ ರೈಕ್ಲಿಗೆ ಬಹುಶಃ ಅವು ದಿಂಗಿದ ಬೈದನ್ ಅಂಚಾದ ಆರು ಪೂರ ಕಡೆ ಎಟ್ಲ ಸೇರೊಂದು ಉಪ್ಪುವೇರು ಆರು ಪನ್ಪೇರು ಯಾನು ಗುಂಡಿದ ಕಲ್ಲು ದೆಪ್ಪುನು ಆ ಕಲ್ಲು ದೆಪ್ಪುನಕ್ಕೆ ನನ್ನ ಮೊಗಲು ಪತ್ತೊಂದಿನಿಂದ ವಿಷಯ ಅವು ಹತ್ತು ಕಲ್ಲು ಪನ್ಪುನು ಸಂಪತ್ತವು ಆ ಸಂಪತ್ತು ಪತ್ತುನ ಕಲೆಗೆ ಪತ್ತುನು ಮಾತೇರಿಗೆಲ್ಲ ಪತ್ತುಜಿ ಎತ್ತೋ ಜನ ಕಲ್ಲು ಕಟ್ತಿದ್ದು ಆಕಳು ಇಲ್ಲಡೆ ಕುಲ್ದೇರು ಆಕಳಿಗೆ ದಾಲ ಬದುಕು ದಿಗಿದಿಜ್ಜಿ ಆಂಡ ರವಿ ಅಣ್ಣಗೆ ಬದುಕು ದಿಗಿದನ ದಾಯಿಗೆ ಒಂದು ಕೇಂಡ ಆ ಕಲ್ಲದ ಬದುಕಡೆ ಬೊಕ್ಕೊರಿಯನ ಬದುಕನ ಕಲ್ಲ ಒಂದು ಲೆಕ್ಕ ಮಲ್ಪುವೇರು ಆತ ಎಡ್ಡೆ ಕೆಲಸ ರವಿ ಅಣ್ಣಾಡು ಉಂಡು ಅಂಚಾದ ಈ ವೇದಿಕೆ ಏರು ಪಾತೇರಿ ಏರ್ಲ ಅಕಲು ಏರು ಪಾತೇರಿ ಎರಡಲ್ಲ ಅಕಲು ರವಿ ಅಣ್ಣನ ಬಗ್ಗೆ ಪಾತೇರು ಬೇರೆ ದೇಗ್ ಮಂಡ ಆರು ಆತು ಒಂಜಿ ದಿಕ್ಸೂಚಿ ಅಯಸ್ಕಾಂತ ಐತಿಲಕ ಮಂತಿರೆಗಲ ಸ್ಪರ್ಶಜ್ಞಾನ ಐತಿಲಕ ಉಪ್ಪುನಾರು ಅವು ವಿದ್ ಇನ್ಕ್ಲೂಡ್ ಎಂಗುಲ್ಲ ಎಂಕ್ಲೆಗ್ಲ ಆರು ಸ್ಪರ್ಶಜ್ಞಾನ ಎಂಗುಲೋಲು ಪುನ್ಗುರುಪುರಾಡು ಆರು ಓಲಿಪ್ಪುನು ಅಸೈಗೋಳಿ ಈ ಭಾಗಡು ಪಜೀರಡು ಆಂಡ ಎಂಕ್ಲೆಗಲ ಆತ ಸ್ಪರ್ಶ ಉಂಡಾರನೊಟ್ಟಿಗೆ ಅಂಚಾದ ಎಡ್ಡೆ ಕೆಲಸ ಮಲ್ಪುನಕ್ಲೆಗೆ ಪ್ರೋತ್ಸಾಹ ಕೊರ್ಪುನ ಮೂಲಕ ದೇವತಾ ಸನ್ನಿಧಾನ ಅಭಿವೃದ್ಧಿ ಏ ಪಾಪುನಿಕೆಂಡ ನಮ್ಮ ಭಾಗಿತ್ವಾಡು ನಿರಂತರ ಬತ್ತದ ಸಾನ್ನಿಧ್ಯದ ಸ್ಪರ್ಶ ಮಲ್ ಮೂಲ ಕೈತಳ್ಳು ಭಾಸ್ಕರ್ ಉಲ್ಲೇರ್ ಒರಿ ಪೊಲೀಸ್ ಆಫೀಸರ್ ಆದ ನಮ್ಮನ ಸಮಾಜದ ಒಂದು ಆದರ್ಶಲೇನು ಮೈಗೂಡಿ ಸಾವೊಂದು ತಾನು ಕೇವಲ ಪೊಲೀಸ್ ಇಲಾಖೆಗೆ ಸೀಮಿತ ಹತ್ತು ನಮಗೆ ಸಂಬಂಧಪಟ್ಟಿನ ಧರ್ಮ ದೈವ ದೇವರು ಈ ಪನ್ಪುನ ಸೊತ್ತುಲಿನ ಬಗ್ಗೆ ವಿಶೇಷ ಕಾಳಜಿ ವಹಿಸೊಂದು ಕೊರಗಜ್ಜನ ಸನ್ನಿಧಾನಕ್ಕೆ ಬೋಡಾಪನ ಎಡ್ಡೆ ಕೆಲಸಲೇನು ಮಂತೊಂದು ಸಮಾಜದ ಎಡ್ಡೆ ಕೆಲಸಲೇನು ಮಲ್ತೊಂದು ಸಂಸ್ಕೃತಿ ಪೋಷಕೆ ಅದು ಜೋಕಲ್ನ ವಿದ್ಯಾಭ್ಯಾಸ ಮುತುವರ್ಜಿ ಮಲ್ತಿದ್ದು ಎರೆರೆಗೂ ಆಯ ಕಟ್ಟಿಡು ಒಲೋಲು ಬುಳೆವಡ ಎರೆರೆಗೂ ಅವಕಾಶ ಉಂಡ ಅವಿನ ಉಪಯೋಗ ಮಲ್ತಿದ್ದು ಕೊರ್ರೆ ಭಾಸ್ಕರ್ ದಿಂಜ ಪರಿಶ್ರಮ ಮಲ್ಪುಯರು ಅಂಚಾದು ಮೂಲೊಂದು ಆಫೀಸರ್ ಎತ್ತೇರು SI ಅದು ಪ್ರಕಾಶೇರು ಇತ್ತೆ ಬೆಂಗಳೂರು ಉಳ್ಳೇರು ಆರು ಮೂಲು ಕೊಣಾಜೆ ಸ್ಟೇಷನಡ್ ಇನ್ಸ್ಪೆಕ್ಟರ್ ಆದಿತ್ತೇರು ರೂರಲ್ಡ್ ಇನ್ಸ್ಪೆಕ್ಟರ್ ಆದಿತ್ತೇರು ಆರು ಏಪಲ್ಲ ಈ ವಿಷಯ ಮಾತ್ರ ನವಡ ಬತ್ತದ ಪಾತೇರೊಂದು ಇಪ್ಪೇದೇರು ಇತ್ತ ಬೆಂಗಳೂರು ಉಳ್ಳೇರು ಅರ್ನ ಸರಹದ್ದದ ಒಂಜಿ ವಸ್ತು ಅದು ಭಾಸ್ಕರ್ ಇತ್ತಿ ನಾನು ಪಂಡ ಆತು ಒಂಜಿ ಅಕ್ಲವುಲ ಇದ್ದ ಸಹೋದರ ಬಂಧುತ್ವ ಈ ಬಂಧುತ್ವದ ಅವರ ಬಹುಶಃ ಅಕ್ಲೆಗೆ ಅಮ್ಮ ಕೊರ್ತಿನ ಆ ಒಂಜಿ ಜ್ಞಾನ ಅಕ್ಲ ಬದುಕಡವು ಬೈದನು ಅಂಚ ಅದು ಇನ್ನೀ ಕೆಲಸಲೇನು ಮನ್ಪೇರು ಅಕ್ಲು ಮುಂಚೂಣಿಡು ಅಂತುವೇರು ಬೇತಕುಲ ಅಂಡ ಕಣ್ಣು ಕೆಂಪು ಮಲ್ತಿದ್ದು ಬಿದೇ ಬೋಪೇರು ಒಂದು ಎನ್ನ ಕೆಲಸ ಹತ್ತನು ದೇ ಪಂಡ ಯಾನ್ ಮಲ್ಪುನ ಕೆಲಸ ಅವು ಅವಳು ಏರಂಡಲ್ಲ ದಾಲ ನೆಗೆಟಿವ್ ಎನ್ನು ಎರಡು ನನ್ನ ಎನ್ನ ಹುದ್ದೆಗೆ ಸಂಚಕಾರ ಬರ್ಪುಂಡು ಪಂಡದ ಇದು ಬಿದೇ ಬೋಪೇರು ಅಂಡ ಇನ್ನಿತ ಅಧಿಕಾರಿನಕ್ಲೆ ಎನ್ನ ಮತ್ತೊಂಡು ಎಂಗ್ಲು ಕೋಡೆ ಮೂಡಿಗೆರಡಿತ್ತ ಮೂಡಿಗೆರಡುವರೆ ಇನ್ಸ್ಪೆಕ್ಟರ್ ಆರು ಬತ್ತದು ಇಂಕೆರಡು ಆಶೀರ್ವಾದ ಗೀತ ನೊಡಬಂಡೇರು ನಿಜವಾದ ಅರಿಗೆ ಪಂಡ್ರೈತಿನಿದಾದ ಮಂಡ ಈರು ಸ್ಪೀಚ್ ಮಲ್ಪೆರ ಬೈದಾರು ಶಬ್ದದ ಬಗ್ಗೆ ಇರ್ಚೂರು ಖಾತರಿ ವಹಿಸೋಲ್ನಿ ಇದ್ದಿಂದ ಕೇಸ್ ಆಪು ನೀರಿನ ಮಿತ್ತಂದು ಪಂಡ್ರೆಗೆ ಬೈದಿನಿ ಅರೆಗೆ ಅವು ಪಂಡ್ರೆಗೆ ಬರ್ಚಿ ನಮ್ಮ ಖಾತೆ ಇದೇ ಬಣ್ಣ ಸ್ವಾಮಿಲಿಗೆ ಎಂಚ ಬನ್ಬುನಿ ಆನಂದ್ ಆರವಿನ ಇಂಡೈರೆಕ್ಟ್ ದಾದ ಬಂಡೇರಿ ಈರಿನ ಆಶೀರ್ವಾದ ಹೆಂಗೆ ಬೋಡು ಪಂಡ ಸ್ವಾಮಿಲ ಆಶೀರ್ವಾದ ಮಂತ್ ಎರಡು ನನ್ನ ದುಮ್ಮುಗದಾಲ ಸಮಸ್ಯೆ ಇಜ್ಜಿಂದು ನನ್ನ ಎಂಗುಲು ಭಾಷಣ ಮಲ್ತಿದ್ದು ಊರಿಗೆ ಬಂದಾಗ ಕೇಸ್ ಆರ್ನ ಮಿತ್ತಾಪಿನಿ ಬೊಕ್ಕನ ಮನ್ನಾಡುನಾರ ಅವು ಬೇತ ವಿಷಯ ಪಂಡ ಈ ರೀತಿದ ಒಂದು ಸಂಸ್ಕಾರದ ಆಫೀಸರ್ ನಕಲು ಇನಿ ಉಳ್ಳೇರು ನಮ್ಮನ್ನ ಒಟ್ಟಿಗೆ ಅಂಚಾದು ಸಮಾಜ ಸದೃಢ ಉಂಡು ದೇಶ ಬಲಿಷ್ಠ ಉಂಡು ದೇಶ ಬಲಿಷ್ಠ ಇಜ್ಜಿಂದ ಅಂಡ ಇನ್ನಿತ ಸ್ಥಿತಿ ನಮ್ಮ ಮೂಲ ಮಾತ ಕುಲ್ಲೇರ ಸಾಧ್ಯ ಇಜ್ಜಿ ದೇಶ ಸಮೃದ್ಧ ಇಜ್ಜಿಡ್ಲ ಈ ಮಾತು ಕೆಲಸಲೇನು ನಮಗೆ ಮನ್ಪೇರ ಸಾಧ್ಯ ಇಜ್ಜಿ ಅಂಚಿನವರಿ ಯೋಗ ಯೋಗ್ಯತೆದವರಿ ಪ್ರಧಾನಮಂತ್ರಿ ನಮಗೆ ತೆಗೆದೇರು ಅವು ಮಾತ ನಮ್ಮ ಭಾಗ್ಯ ನಿಕ್ಲೆಗೆ ಬಹಳ ಸ್ಪಷ್ಟವಾದ ಪನೋಡು ಬಂಡ ಮರದಿ ಪುತ್ತಿಗೆ ಸ್ವಾಮಿಲ್ನ ಪರ್ಯಾಯಡ್ 6 ಕೋಟಿ ಗೀತ ಲೇಖನ ಯಜ್ಞ ಮಂತೊಂದು ಲೇರು ಮಂತ ಹಿಂದುಲು ಬರೆಯೋಡು ಅರ್ನ ಉದ್ದೇಶ ಪೂರೆರ್ಲವಿನ ಬರೆಯೋಡು ಬರೆಯರ ಸುಲಭ ಇಜ್ಜಿ ನಮಕ್ ಮಾತ ತೆರಿನಕ್ಲೆಗೆ ಸುಲಭ ನಮಗೆ ಸ್ವಲ್ಪ ಕಷ್ಟ ಆಪುಣ ಅಂಡಲ ಬರೆಯೋಡು ಬನ್ಪುನ ಅರ್ನ ಅಪೇಕ್ಷೆ ಮಂತಿರ್ಲ ಬರೆಯೋಡು ಪ್ರತಿ ಇಲ್ಲದ ಕುಲ್ಲ ಬರೆಯೋಡು ಆ 18ನೇ ಅಧ್ಯಾಯ ಬರೆನಾಗ ಐಟ್ ಆಪುನ ಒಂಜಿ ಖುಷಿ ಉಂಡು ತೂಲೆ ಆ ತಿಕ್ಕುನ ಸುಖ ಪಂಡ ಒಂಜಿ ದಿನಟ ಬರೆಯರ ಬುಜಿ 100 ದಿನ ಬೋರ್ಡು ಇಜ್ಜಿನ ಒಂದು 200 ದಿನ ಬೋರ್ಡು ಬಾಕಿದಕ್ಲೆಗೆ ಒಂದು 300 ದಿನ ಬೋರ್ಡು ಪಂಡ ದಿನಕ್ಕೆ ಒಜ್ಜಿ ಲೈನ್ ಬರೆಯಂಡೆಲ್ಲ ಭಾಳ ಶ್ರೇಷ್ಠವು ಅವು ಬರೆದು ಆನಾಗ ನಮನೆ ಕೃಷ್ಣೇ ಅಪ್ಪ ಅಂದ್ ಕ್ವಾಡೆ ಮುರನಿ ಸನ್ಮಾನ್ಯ ಮೋದಿಯರು ಬತ್ತಿದ್ದ ಅವಳು ಪಾತೇರ್ನಾಗ 6 ಕೃಷ್ಣ ಅಂತೂ ಏರು ಅರೆಗೆ ಅಂಗಾರಕ ಪಾಡಿಯರು ಅಕ್ಷತೆ ಪಾಡಿಯರು ಆತೇನು ನೋಡತ್ತ ಒರಿ ಪ್ರಧಾನಮಂತ್ರಿ ಸಾಮಾನ್ಯ ವ್ಯಕ್ತಿ ಅತ್ತೆ ಆರ್ನ
ರಕ್ಷಣೆ ಎಂಚೊಂಡುಕೆಂಡ ಒಂಜಿ ಸಾಮಾನ್ಯ ಮನುಷ್ಯ ಸುಳಿಯರ ಸಾಧ್ಯ ಇಜ್ಜಿ ಇದಿನಾಂಡ ಅಮೇರಿಕಾಗೆ ಒಂದು ಮಾತ ಮೂಲ ಪಾತಿಯರ್ನ ಅವಶ್ಯಕತೆ ಇದ್ದಿ ಆಂಡಲ ನಿಕ್ಲೆ ಗೊತ್ತಾವಡು ಒಂದು ಮನ್ಪುನಿ ಆರ್ ಮುರನಿ ಅಮೇರಿಕಾ ಪ್ರವಾಸಕ್ಕೆ ಪೋಯರು ಅಮೇರಿಕಾ ಪ್ರವಾಸಕ್ಕೆ ಪೋತಿನರೆಗೆ ದೇವರ್ನ ಮಿನಿ ಅನುಗ್ರಹ ಇಜ್ಜಿ ಆ ಮನುಷ್ಯಡಂದಾಂಡ ಅಥವಾ ದೈವಲೀಲೆ ಆ ಮನುಷ್ಯನ ಒಟ್ಟಿಗೆ ಇಜ್ಜಿಂದಾಂಡ ಕಡಾಖಂಡಿತವಾದ ನಿಗಲ್ಡ ಪನ್ಪೆ ಅಮೇರಿಕಾದ ಮೋದಿ ಭಾರತಕ್ಕೆ ಬರ ಸಾಧ್ಯನೇ ಇತ್ತೀಜಿ ಅಂಚಿನ ಒಂಜಿ ವ್ಯೂಹ ರಚನೆ ಆದಿತ್ತನು ಅವಿನ ಮಾತು ಮೆಟ್ಟಿದು ಒರಿ ಪ್ರಧಾನಮಂತ್ರಿ ಭಾರತಕ್ಕೆ ಬೈದೇರು ಪಂಡ ಆ ಮನುಷ್ಯರೊಪ್ಪದ ಯೋಗ್ಯತೆ ಆ ಮನುಷ್ಯಗೆ ಒಲಿನ ದೇವರಿನ ಅನುಗ್ರಹ ಅಂಚಾದಾರು ಇದು ನಮ್ಮನ ಒಟ್ಟಿಗೆ ಉಳ್ಳೇರು ಇನಿಕ್ಲ ಪನ್ಪೆ ಅರೇನು ಏರೆಡ್ದು ದಾದ ಮಲ್ಪೆರ್ಲ ಸಾಧ್ಯ ಇಜ್ಜಿ ಪಂಡ ಆ ಲೆವೆಲ್ ಎತ್ತದಾತನು ಈ ಸ್ಪಿರಿಚುವಲ್ಡ್ ಆಧ್ಯಾತ್ಮಡ್ ಏಳು ಗ್ರಂಥಿಲುಲ್ಲ ಏಳನೇ ಗ್ರಂಥಿಗೆ ಏರು ಮುಟ್ಟುವೆ ఆయన ಏರೆಡ್ದಿಲ್ಲ ఆయన ಸ್ಪರ್ಶ ಮಲ್ಪೆರ ಸಾಧ್ಯ ಇಜ್ಜಿ ఆయనే ದೇವೇರು ನಮ್ಮ ಅಯ್ಯಪ್ಪನ ವಿಷಯ ಡುಪ್ಪನ ವಿಷಯನೇವೇ ಈಯೇ ದೇವೇರು ಅಯ್ಯಪ್ಪೆ ದೇವರನ್ನು ಬಂತನತ್ತಾಯ ಅಯ್ಯಪ್ಪೆ ಓಲ ಬಂದಿಜೆ ದೇವೇರನ್ನು ಅಯ್ಯಪ್ಪೆ ಬಂತನ ಈಯೇ ದೇವೇರು ಅಂಚಾದು ನಮನ ಈ ಧರ್ಮಡ್ ಅಂಚಿತ್ತಿನ ಒಂಜಿ ಸುಯೋಗ ಉಂಡು ಅವು ಭಜನೆ ಹಿಡ್ದವರ ನಮಕ್ ಬರ್ಬುಂಡು ಆ ಭಜನೆಯನ್ನು ಮಲ್ತೊಂದಿತ್ತಿನ ನಮನ ಉಲ ಇಡಿಪುನ ಈ ತಿಕ್ಕಾಟಲು ಈ ಕೊರತೆಯಲು ಸಮಸ್ಯೆಲು ಅವು ತನ್ನಾತಿಗೆ ಮಾಡಿದು ದೂರ ಹೋಗ್ಬೋದು ಅಂಚಾದು ಪುರಂದರದಾಸರು ಪನ್ಪುನೆ ಅಂಬಿಗ ನಾ ನಿನ್ನ ನಂಬಿದೆ ಜಗದಂಬಾರ ಮಣ ನಿನ್ನ ನಂಬಿದೆ ಆರು ತೆರೆಯ ನೋಡಂಬಿಗ ಅದು ಮೀರಿ ಬರುತ್ತಲಿದೆ ಅಂಬಿಗ ಐನ್ ಪೂರ ಸಂಸಾರಿಕ ಜೀವನಡ್ ಐನ್ ಬಹಳ ಪೊರ್ಲುಡು ಪಂತೀರು ಆರು ತೆರೆ ಪಂಡ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಬಂದ್ಪುನ ಆ ಅರಿಷಡ್ ವೈರಿಲು ನಮ್ಮ ಉಲ ಇಡುಲ್ಲ ಅವು ಮೀರ್ದು ಬರೋದು ಸಂಸಾರ ನಡಪಾಯರ ಕಷ್ಟ ಆಪುಂಡು ಭಗವಂತ ಇಂದರ್ದಿಯ ನನ್ನ ಪಾರ್ ಮಲ್ಪುಲ ಇಂಚಿತ್ತಿನ ಸುಳಾದಿಲೇನು ಮಂತ ಕೊರ್ನ ದಾಸಿಯರ್ ನಕುಲು ಎಡ್ಡೆಪ್ಪುನ್ ನಮಕ್ ಪಂಟೇರು ಅಂಚಾದ ಆ ಎಡ್ಡೆಪ್ಪುನ್ ನಮ್ಮನ ಬದುಕುಡು ಅಳವಡಿಸಾದು ಅಯ್ಯಪ್ಪನ ಸನ್ನಿಧಾನಡು ನಮ್ಮ ಸ್ವಯಂ ಅಯ್ಯಪ್ಪೇನೇ ಅದು ಅಪ್ಪಾಗ ಅಪ್ಪೆ ನಕಲು ಪಂಡ್ರೆ ಎಂಕುಲ್ದಾದ ಅವಡು ಅವಳು ಮಾಲಿಗೆ ಪುರತಮ್ಮ ಪಂದು ಒಂಜಿ ಅಮ್ಮ ಉಲ್ಲಾಲ್ ಅವು ಪೂರನಿಕುಲು ಆವಡು ದೇಗ ಆವಡು ಒಂದು ಕೇಂಡ ಅಲ್ಲಿ ಏಪಲ ಅಯ್ಯಪ್ಪನ ಕಾತೊಂದಿತ್ತು ಅಲ್ಲಿಗೆ ಇತ್ತೆ ಬರ್ಪೆ ಶಬರಿನ ರಾಮೆ ಕಾತಿ ಲೆಕ್ಕ ರಾಮೆ ಶಬರಿನೇ ಬರೋಡು ಶಬರಿಗೆ ರಾಮೆ ತಿಕ್ಕೋಡು ಏಪ ಶಬರಿಗೆ ರಾಮೆ ತಿಕ್ಕಿ ಶಬರಿಗೆ ಪುನರ್ಜನ್ಮ ಅಡಿ ಮುಗಿನ್ ರಾಮಗೆ ಏಪ ಶಬರಿ ತಿಕ್ಕಿ ఆయన ಕಷ್ಟ ಪೂರ ಪರಿಹಾರ ಒಂದು ಐತ ಉಲೈದು ಪುನಃ ಸೂತ್ರ ಈ ವಾಲಿ ಸುಗ್ರೀವ ಕಾಳಗ ಬನ್ಪುನ ಉಂಡತಿ ವಿಷಯ ಈತೆ ಸಾಂಸಾರಿಕ ಜಂಜಾಟವು ವಾಲಿ ಸುಗ್ರೀವೇರು ಮಿಗ್ಗಿ ಬಲೆ ನಮನ ಇಲ್ಲಡ್ಲ ಮಿಗ್ಗಿ ಬಲ ಏನನೇ ಗಲಾಟೆ ದಾದ ಅಪ್ಪೆ ಭೂಮಿ ಬರೇನಾಗ ಫಲಯಗ ಚೂರು ಜಾಸ್ತಿ ದೀತಾಲು ಅಪ್ಪೇನು ಸಾಂಕುವೆ ಪನ್ಪುನ ಕಾರಣಾಗ ಮೆಗ್ಗಿಯಾಗ ಚೂರು ಕಮ್ಮಿ ಆತಂದು ಈತೆ ಗಲಾಟೆ ಅವು ಪೂರ ಹೆಂಗೆ ಬರೋಡು ಈ ಗಲಾಟೆಡು ನಮ್ಮನ ಉಲೈಡು ಅಪ್ಪೇನು ಸಂಖ್ಯೆರ ಜನ ಇಜ್ಜಿ ಈ ಸ್ಥಿತಿ ಆತನು ಅಂಚಾದು ಉದೇನು ಎಡ್ಡೆ ವಿಷಯಡು ನಮ್ಮ ಜ್ಞಾನಿಲು ನಮಗೆ ಪಣನ್ ಪೋತೀರು ಅಂಚೆ ಇತ್ತಿನ ದಾಬರ ಬದುಕದ ಜಂಜಾಡಲು ದೂರ ಆವೇರೆ ಬದುಕದ ಸಂಕಟಲು ದೂರ ಆವೇರೆ ಆ ಭಜನೆಯನ್ನು ಹಿರಿಯಾಕುಲು ನಮಗೆ ಕೊಡ್ತೀರು ಒಂದೇ ನಿರಂತರ ಪನ್ಪುನ ಮೂಲಕ ಒಂದೊಂದು ಮಲ್ಲ ಕ್ಷೇತ್ರ ಭಜನಾ ಮಂದಿರ ಇಜ್ಜಿ ಇಂದು ಇತ್ತೆ ಭಜನಾ ಮಂದಿರದ ದೇವಸ್ಥಾನದ ಸ್ವರೂಪಕ್ಕೆ ಬೈದಿನಿ ಒರಿ ಅರ್ಚಕೆ ಉಲಯಡು ಕುಲ್ಲುದು ದೇವರಿನ ಸ್ಮರಣೆ ಮನ್ಪುವೇರು ಪೂಜೆ ಮನ್ಪುವೇರು ಬೋಡಾಪುನ ಆರತಿ ಮನ್ಪುವೇರು ಭಗವಂತಗ ಸಮರ್ಪಣೆ ಮನ್ಪುವೇರು ಈ ರೀತಿ ಅಯ್ಯಪ್ಪ ದೇವರು ಒಂಜಿ ಪಂಚಲೋಹದ ಬಿಂಬಡ ಬತ್ತದ ಕುಲ್ದೇರ್ ಬಂಡ ಬಹುಶಃ ಒಂದೊಂಜಿ ಮಲ್ಲ ಭಾಗ್ಯ ಕೈತಾಲ್ದ ರಾಜರಾಜೇಶ್ವರಿ ಅವು ಒಂಜಿ ಭಜನಾ ಮಂದಿರ ಇತ್ತೀನಿ ಸಿದ್ಧಿವಿನಾಯಕ ಇತ್ಯವು ದೇವಸ್ಥಾನ ಆತನು ಪಂಡ ದೇವಸ್ಥಾನ ಆವಡು ನಮಕ್ ಇಷ್ಟ ಇಜ್ಜಿ ನಂಗೆ ಭಜನಾ ಮಂದಿರ ಎತ್ತಿನೇ ಎಡ್ಡು ದೇವಸ್ಥಾನ ಅಂಡ ಅವು ಕೂಡ ಒಂಜಿ ಲಕ್ಷ್ಮಣ ರೇಖೆ ಬರ್ಪುಂಡು ಅವಲೇ ಉಂತಿಲ್ಲ ಎದುರು ಬರೊಚ್ಚಿ ಪ್ರಸಾದ ಅವಳು ತಿಕ್ಕೊಂಡು ಅದೇ ಬೋಲೆ ಈ ರೀತಿ ಬರ್ಪುಂಡು ಭಜನಾ ಮಂದಿರ ಅಂಚೆ ಇಜ್ಜಿ ನಮಕ್ ಮಾಂತಿರಗಲ ದೇವರೇನು ಪೊಂದೋಲಿ ಆ ರೀತಿದ ಒಂಜಿ ಸುಖ ಅಯ್ಯಪ್ಪನ ಭಜನಾ ಮಂದಿರ ತಿಕ್ಕಡು ಆಸೈ ಗೋಳಿ ಪನ್ಪುನ ಒಂಜಿ ಮಲ್ಲ ಪುಣ್ಯದ ಪುದರ್ಂದು ಆಸೆ ಇತ್ತಿನ ಊರುಂದು ಅಂಚಾದ ಆಸೆ ಇತ್ತಿನ ಊರುಡು ನಮ್ಮ ಮಂತ ಉಲ್ಲ ಆ ರೀತಿ ಇರ್ದವರ ಬದುಕದ ಆಸೆನು ಸದಾಕಾಲ ಅಯ್ಯಪ್ಪೆ ನೆರವೇರಿಸಾವಡು ಈ ಸಂಧ್ಯಾ ಭಜನೆದ ಮುಖಾಂತರ ನಮ್ಮನ ಇಡೀ ಊರು ನಮ್ಮನ ಗ್ರಾಮ ದೇಶ ಒಂದು ಲೋಕ ಕಲ್ಯಾಣದ ಒಂಜಿ ಕಾಯಕ ಭಜನೆ ಕೇವಲ ಇಲ್ಲದೊಲೆ ಪಂಡ ಇಲ್ಲದ ಮಾತ್ರ ಸಮಸ್ಯೆಯಲ್ಲಿ ಪರಿಹಾರ ಆಪುನತ್ತು ನಮ್ಮ ಮಗೆ ಫಾರಿನ್ಡುಲ್ಲಿ ಫಾರಿನ್ಗಳ ಭಜನೆ ಎತ್ತುಂಡು ನಿಕುಲು ಮಾತ್ರ ಪನೋಡು ದಾದೆ ಮಗ ಈತ್ ಗಂಟೆ ಭಜನೆ ಆಪುಂಡು ಆ ಸಮಯಕ್ಕೆ ಒಂಚೂರು ದೇವರೇನು ಎನ್ನಲ್ಲ ಅವು ಕನೆಕ್ಟ್ ಆಪುಂಡು ನೀವು ಮಾತ್ರ ಒಂಚು ಕನೆಕ್ಟ್ ಅಂಚೆ ಇತ್ತಿನ ಹಿಡ್ದ ಅವರ ಈ ಕನೆಕ್ಷನ್ ನಿರಂತರ ದೀಕ ಮೊಬೈಲ್ದೊಟ್ಟಿಗೆ ನಿಗಳು ಕನೆಕ್ಟ್ ಇತ್ತಾರಡೆ ಮೊಬೈಲ್ದ ಉಲಯ ಎಪ್ಪುವರ ಇದು ಬಿದೇ ಬರ್ಬುಜಾರು ಆ ರೀಲ್ಸನ್ನು ಮಾತ್ರ ತೂದು ನಮ್ಮ ದೇವರನೊಟ್ಟಿಗೆ ಕನೆಕ್ಟ್ ಇತ್ತನ್ನ ನಮಗೆ ದಾದಾಪುಣು ದಾದ ಬೋಪುಣು ಮಾತ್ರ ಗೊತ್ತಾಪುಣು ಮೊಬೈಲ್ದ ಉಲಯ ಎತ್ತಿನ ದಾದಾಪುಣು ದಾದ ಬೋಪುಣು ಗೊತ್ತಾಪುಜಿ ರೀಲ್ಸ್ ಡೇ ಗೊತ್ತಾ ಪೂರ ತೂಪುನು ನಮ್ಮ ಅಂಚತ್ತು ದೇವರನೊಟ್ಟಿಗೆ ಕನೆಕ್ಟ್ ಇತ್ತಂದ
ನಂಗೆ ದಾದ ಪೋಪುಣು ಒಂದು ಗೊತ್ತಾಪುಣು ಅಂಚ ಅದು ದೇವರನೊಟ್ಟಿಗೆ ನಿರಂತರ ಕನೆಕ್ಟೆಡ್ ಪೋಗ ಆ ದೇವರ ನಮನ್ ನಿರಂತರ ಕನೆಕ್ಷನ್ ಪತ್ತೊಂದು ಇಪ್ಪಾಡು ಒಂದು ಪನ್ನೊಂದು ನಿಗ್ಲೆ ಕೊಡವರ ಎಡ್ಡೆಪ್ಪನು ಬಯಸೊಂದು ಈ ವ್ಯವಸ್ಥೆಯನ್ನು ಮಲ್ತಿನ ಪೂರಾಡ್ಯ ಮಹನೀಯರೇ ಆ ಅಯ್ಯಪ್ಪನ ಅನುಗ್ರಹ ಲೋಕ ಕಲ್ಯಾಣಾರ್ಥವಾದ ಮಲ್ತಿನ ಈ ಭಜನೆ ಬೇತೆ ಬೇತೆ ದೇವರ ನಕಲು ಬರ್ಪೇರು ಆ ಮಾಂತ ದೇವರ್ಲ ಮುಕಲೇನು ಪೂರ್ತಿ ಕಾತೊಂದಿಪ್ಪಾಡು ನಿಕ್ಲಿಗೆ ಮಾತ ಕೊಡವರ ಎಡ್ಡೆ ಅವಡೊಂದು ಬಯಸೊಂದು ವಿರಮಿ ಸಾವ ಪ್ರಭು ಶ್ರೀಮದ್ ರಾಮಚಂದ್ರ ಅರ್ಪಣ ಜೋದಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸುವ ಪೂಜನೀಯ ಸ್ವಾಮೀಜಿಗಳು ನಮ್ಮ ಸಾನ್ನಿಧ್ಯಕ್ಕೆ ಚಿತ್ತೈಸಿ ಅತ್ಯುತ್ತಮವಾದಂಥ ಸಂದೇಶವನ್ನು ಆಶೀರ್ವಚನವನ್ನು ನೀಡಿದ್ದಾರೆ. ವಿಶೇಷವಾಗಿ ಸಂಸ್ಕಾರದ ಬಗ್ಗೆ, ಭಜನೆಯ ವೈಶಿಷ್ಟ್ಯಗಳ ಬಗ್ಗೆ ಅತ್ಯುತ್ತಮವಾದಂಥ ಮಾರ್ಗದರ್ಶನವನ್ನು ನೀಡಿದಂಥ ಪೂಜನೀಯ ಸ್ವಾಮೀಜಿಗಳಿಗೆ ಶಿರವಾಗಿ ವಂದಿಸುತ್ತಾ ಕಾರ್ಯಕ್ರಮದ ಅಂತಿಮ ಹಂತಕ್ಕೆ ಬಂದಿದ್ದೇವೆ. ಈಗಾಗಲೇ ಉಪಸ್ಥಿತ ಇರುವಂತಹ ರಮಣತನ್ನ ಮತ್ತು ಪ್ರವೀಣನ್ನು ಕುಳಿತಲ್ಲಿಂದಲೇ ಶುಭವನ್ನು ಹಾರೈಸಿದ್ದಾರೆ. ಯಾಕೆಂದರೆ ಸಮಯದ ಅಭಾವ ಇದೆ ಅಂತ ಹೇಳಿಬಿಟ್ಟು ಕುಳಿತಲ್ಲಿ ಶುಭವನ್ನು ಹಾರೈಸಿದ್ದಕ್ಕೆ ನಿಮಗೆ ಭಕ್ತಿಯ ನಮನಗಳನ್ನು ಸಲ್ಲಿಸ್ತೇವೆ. ಸಭಾಧ್ಯಕ್ಷೀಯ ಮಾತುಗಳಿಗೆ ಬರ್ತೇವೆ. ಶ್ರೀನನ್ನು ಕೂಡ ಸ್ವಲ್ಪ ಮಾತಾಡ್ತಾರೆ. ಅದಾದ ತಕ್ಷಣ ಇಲ್ಲಿ ಪೂಜೆ ಈಗಾಗಲೇ ಮಹಾಪೂಜೆ ಆಗಿದೆ. ಎಲ್ಲರೂ ಅನ್ನ ಪ್ರಸಾದನ ಸ್ವೀಕಾರ ಮಾಡಬೇಕು ಅಂತೇಳಿ ವಿನಂತಿ ಮಾಡಿಕೊಳ್ತಾ, ವಿಶೇಷವಾಗಿ ನಮ್ಮ ಕ್ಷೇತ್ರಕ್ಕೆ ಇಂತಹ ಪುಣ್ಯ ಕಾರ್ಯಕ್ರಮದಲ್ಲಿ ನಮಗೆ 5 ಕ್ವಿಂಟಲ್ ಅಕ್ಕಿಯನ್ನು ಬೇರೆ ಬೇರೆ ರೀತಿಯಲ್ಲಿ ದಾನ ರೂಪದಲ್ಲಿ ಅಯ್ಯಪ್ಪನ ಈ ಒಂದು ಭಕ್ತಿ ಅನುಸಾರ ಬರ್ತಾ ಇದೆ. ಇಂದು ಅಯ್ಯಪ್ಪನಿಗೆ ವಿಶೇಷವಾಗಿ ಸೇವೆ ಸಲ್ಲಿಸಿದವರು ಶ್ರೀಮತಿ ನಾರಾಯಣಿ ಕುಮಾರ್ ಅವರು ಒಂದು ರಥದೀಪವನ್ನು ಕ್ಷೇತ್ರಕ್ಕೆ ಅರ್ಪಣೆ ಮಾಡಿದ್ದಾರೆ. ದಯವಿಟ್ಟು ನಾರಾಯಣಿ ಕುಮಾರ್ ಇಬ್ಬರು ಕೂಡ ಸ್ವಾಮೀಜಿಯ ಮುಖೇನ ನಮ್ಮ ಅರ್ಚಕರಾದಂತಹ ಗುರುಸ್ವಾಮಿಯಾಗಿರುವಂತಹ ನಮ್ಮ ಜಗನ್ನಾಥ್ ಅವರಿಗೆ ಹಸ್ತಾಂತರ ಮಾಡಬೇಕು ಅಂತೇಳಿ ಈ ಸಂದರ್ಭದಲ್ಲಿ ವಿನಂತಿ ಮಾಡ್ತಾರೆ. ಅದನ್ನು ಗುರುಸ್ವಾಮಿಗಳು, ಜಗನ್ನಾಥ್ ಗುರುಸ್ವಾಮಿ ಅವರು ಅದನ್ನು ಪಡೆದುಕೊಳ್ತಾರೆ. ಇದು ಒಂದು ಸಣ್ಣ ವಸ್ತು ಆದರೂ ಕೂಡ ಇದು ಕ್ಷೇತ್ರಕ್ಕೆ ಭಕ್ತಿಯ ಪ್ರಧಾನವಾಗಿರುವಂತಹ ರಥದೀಪ. ಎಲ್ಲರೂ ದೊಡ್ಡ, ಇದು ಸಣ್ಣದಂತ ಕಾಣ್ಬೋದು ನಿಮಗೆ, ಅದರ ಮಹತ್ವ ದೊಡ್ಡದು. ಹಾಗಾಗಿ ಹೇಳಿದಷ್ಟೇ. ಚಪ್ಪಾಳೆಯೊಂದಿಗೆ ಅವರಿಗೆ ಅಭಿನಂದನೆಗಳನ್ನ ಸಲ್ಲಿಸ್ತೇವೆ. ನಾರಾಯಣಿ ಕುಮಾರ್ ನಮ್ಮ ಭಕ್ತರು ಅಯ್ಯಪ್ಪನಿಗೆ ಬೇರೆ ಬೇರೆ ರೀತಿಯಲ್ಲಿ ಸೇವೆಯನ್ನು ಬಹುದಿನಗಳ ಕಾಲ ಸಲ್ಲಿಸ್ತಾ ಬಂದವರು ನಾರಾಯಣಿ ಕುಮಾರ್ ಅವರಿಗೆ ಕ್ಷೇತ್ರದ ವತಿಯಿಂದ ಭಕ್ತಿಯ ನಮನಗಳನ್ನು ಸಲ್ಲಿಸಿವೆ. ಇದೀಗ ಸಭಾಧ್ಯಕ್ಷೀಯ ಮಾತಿಗಾಗಿ ಶ್ರೀಯುತ ಶ್ರೀನಿವಾಸ ಶೆಟ್ಟಿ ಪುಲ್ಲು ಅವರು ವೇದಿಕೆಗೆ. ಶರಣಯ್ಯಪ್ಪ ಸರ್ವದೈವ ಶಿಷ್ಟ ಸುಖದ ದುಷ್ಟದಮನ ಶಾಸನಂ ಅಯ್ಯಪ್ಪತಿ ವಿಜಯತಾಂಬ ರಕ್ಷತು ತ್ರಿಭುವನಂ ಸ್ವಾಮಿಯೇ ಶರಣಯ್ಯಪ್ಪ. ಚೂರುಗುಳ್ಳೆ ನಾನು ಈ ವೇದಿಕೆಡು ಸ್ವಾಮಿಲ್ನ ಪಾದಗು ಅಡ್ಡ ಬರೊಂದು ಅಂಜನೆ ಈ ವೇದಿಕೆಡು ರಮಣತನುಳ್ಳೇರು, ಜಗದೀಶಾಳು ಉಳ್ಳೇರು, ಭಾಸ್ಕರಣ್ಣ ಉಳ್ಳೇರು, ಲಯನ್ಸ್ ಕ್ಲಬ್ದ ಅಧ್ಯಕ್ಷರು ಮುಡಿಪುದಾರ್ ಉಳ್ಳೇರು, ರವಿಯನ್ನೇ ಉಳ್ಳೇರು, ಪ್ರವೀಣನ್ನೇ ಉಳ್ಳೇರು. ಬಹುಶಃ ಹಿಂಗೆ ರಡ್ಡು ಪಾತ್ರ ಪನ್ನಡಪ್ಪ ಈ ಒಂಜಿ ಕಾರ್ಯಕ್ರಮದ ಈ ಒಂಜಿ ಈತ ಪೊರ್ಲಾವಣ್ಣ ನೇತ ರೂವಾರಿ ರವಿಯನ್ನೇ ಮೂಲೆಂಕ್ಲು ಒಟ್ಟಿಗೆ ಕುಳ್ಳುದು ಈ ಸರ್ತಿ ಒಂಜಿ ಭಜನೆ ಮನ್ಪುಗ ಬಂದಾಗ ಅಯ್ಯಪ್ಪ ಸೇವಾ ಟ್ರಸ್ಟ್ ದಾಖಲು ಮುಲ್ಪದ ಸ್ವಯಂ ಸೇವಕರು ಪೂರ ಸೇರಿದಾನಾಗ ಏರ ಒಂದು ಆಲೋಚನೆ ಮನ್ಪುನಾಗ ಎಂಗ್ಲೆ ಪುದರ್ತಿಗೆ ನೀ ರವಿಯನ್ನ ಅಪಘಾತದಾದ ಅನ್ಪುಣಿ ಅಪ್ಪನ ಕಾಣಿಯಲ್ಲ ಬುಲ್ಪು ಬೇಗ ಪೋದು ಅರಡು ಒಂಜಿ ಪಾತೆರ್ಗ ಅಂದು ಬಹುಶಃ ಎಂಗ್ಲು ಬೊಲ್ಪುಗಾರನ ಇಲ್ಲಡೆ ಪೋದು ಪಾತೆರ್ನಾಗ ಎಂಕ್ಲನ ಜಾಕ್ಷಿನೋಗಾರು ಪಾಪ ಒತ್ತೀರು ಬಾರಿ ಒಂಜಿ ಸ್ವಾಮಿಲು ಪಲ್ಲೆಕಡೆ ಪಾದರಸದಂತಿನ ವ್ಯಕ್ತಿತ್ವತ್ತೇನಾರು ಮಾತ ಈ ಪರಿಸರಡು ಓಲು ಪೂರ ಒಂಜಿ ಎಡ್ಡೆ ಕೆಲಸ ಆಪನ ಅಲ್ಪ ರವಿಯನ್ನು ಇಡಲಿರು ಅವು ಗುಲ್ಗಜ್ಜನ ಸೇವಾ ಸಮಿತಿ ರಾಯಿನ ಒಂಜಿ ಬಂಗಾರದ ಮುಟ್ಟೆಲ್ಲ ಐತೆ ಜವಾಬ್ದಾರಿ ನಿಂತು ಬೇಲೆ ಮಂತನಾರು ಅವು ಕೂಟತ್ತ ಜಪ್ಪವು ಪಜೀರದ ದೇವಸ್ಥಾನಪ್ಪು ಪೂರ ದೇವಸ್ಥಾನಡು ಆರ್ನ ಹೆಚ್ಚಿನ ಕೈವಾಡೊಂಡು ಜಗದೀಶ್ ಆಳವರು ಪಂಡಿರು ಆರಿಜ್ಜಿನ ಯಾನಿಜ್ಜಿಂದು ಬಹುಶಃ ಅಂಚಿನ ವ್ಯಕ್ತಿತ್ವ ನಂಕಲ ಮಸ್ತ್ 50,000 ಕೊರ್ದು ಪ್ರೋತ್ಸಾಹ ಫಸ್ಟ್ಗೆ ಮಂದೇರು ಈ ಒಂಜಿ ಅಯ್ಯಪ್ಪ ಮಂದಿರ ಕಟ್ನಾಗ ಎಂಕ್ಲೆಗೆ 5-7 ವರ್ಷಕ್ಕೆ ದುಂಬು ಎಂಕ್ಲ ಮನಸ್ಸರಾಂಡು ಮಂದಿರ ಒಂಜಿ ಆಂಡೆ ಎಂಕ್ಲನ ಕೆಲಸ ಮುಗಿನಂದು ಬಹುಶಃ ಯಾನಲ ಒಂಜಿ 7-8 ವರ್ಷ ವೃತಾಚರಣೆ ಮಂತದ್ದು ನೇತ ಸತತವಾದ ಕಾಂಡೆ ಚೌಲ್ ನೀರು ಮೀದು ಆ ಪಟದ ಬಿಂಬೋಗು ನಿತ್ಯ ನಿರಂತರ ಕೈ ಮುಗಿದು ಈ ಒಂಜಿ ಮಂದಿರನ ಎಂಕ್ಲ ಕೈಟ್ ಮನ್ಪುಳಕ್ಕೆ ಒಂಜಿ ಆಶೀರ್ವಾದ ಮನ್ಪುಂದು ಅವು ಸತತ 6 ವರ್ಷ ಪುಂಡು ಎಂಕ್ಲ ಶಶಿ ಪಂಡಿತೇರು ನಿಖಿಲ ಮಂದಿರ ಬಾರಿ ಪೊರ್ಲಾಪುಂಡು ಆಂಡ ಒಂತೆ ಸಮಯದ ತೊಂಡು ಅಂಜನೆ ಬಾರಿ ಪೊರ್ಲುಡು ಆಂಡ ನೇಟ್ ಮಸ್ತ್ ಜನ ಬೆಂತೇರು ನೇತ ಮರಾದುಪ್ಪು ಎಂಕ್ಲು ನೇ ಈ ಮರ ಎಡ್ಡೆ ಮರನ ಪತ್ತೊಂದು ಬೈದ ಸುಳ್ಳ್ಯಾಡ್ದು ನಿತ್ಯ ನಿರಂತರ ಯಾನೊಂಜಿ ಸುಳ್ಯಾಗಿ ಫಾರೆಸ್ಟ್ ಆಫೀಸ್ 20 ಸರ್ತಿ ಪೋತೆ ಅಂಜನೆ ಎನ್ನೊಟ್ಟಿಗೆ ಅವು ಪ್ರಶಾಂತ್ ಕಾಜವರಾದುಪ್ಪು ಮಂಜುನಾಥ ಅವರಾದುಪ್ಪು ಸಂತೋಷ್ ಕುಮಾರ್ ಶೆಟ್ಟಿ ಅವರು ಮಸ್ತ್ ಜನ ತ್ಯಾಗಮ್ಮ ಆದುಪ್ಪು ಮಸ್ತ್ ಜನ ನೆಟ್ಟು ನೇತ ಪಿರವನು ಹೇಳ್ದೆ ಎಂಕ್ಲಿಗೆ ಎಂಕ್ಲ ಯೂಟಿ ಕಾದರೆಲ್ಲ ಸಹಕಾರ ತಿಕ್ಕಿದ್ದೀನಿ ಎಂಕ್ಲಾರು ಒಂಜಿ ನೂದತ್ತು ಆಂಡ್ಲ ಅಂಕ್ಲಿ ಮಸ್ತ್ ಸಹಕಾರ ಮಂದಿರ ಇಟ್ಟು ಸರಕಾರದಲ್ಲಿ ಒಂಜಿ 15 ಲಕ್ಷ ತಿಕ್ಕಿದ್ದಾನೆ ಆ ಪುರ್ತುಡು ದಯಪಂಡು ಒಂಜಿ ಮಂದಿರ ಆವಡು ನಾನು ಒರಿಯಾಡ್ದು ಆಪಣ ಕೆಲಸ ತಂದು
10ರಲ್ಲಿ ಮುತ್ತು ಎಲ್ಲರಲ್ಲಿ ಒಂದಾದರೆ ಮಾತ್ರ ಇನ್ನು ಒರಿಯೊರಿ ಹಿಡಿದು ಮನ್ಪುಡ ಖಂಡಿತ ಕೆಲಸ ಹತ್ತು ಆಂಡ ಎಂಕ್ ಒಂಜಿ ಖುಷಿ ಬಂಡ ನಾನು 40 ವರ್ಷಡು ನೇಟು ಒಂದು ಸ್ವಯಂ ಅನ್ಪೇರೆ ಅವಕಾಶ ದಿಕ್ಕಿದನು ಎಂಗೆ ಇತ್ತೆಲ್ಲ ನೆನಪಾಪುಂಡು ಪ್ರಥಮವಾದ ನೇನು ಮನ್ಪುಡಾಗ ನೇತಲ್ಲ ಜಿಂಜೆ ಜನ ಇಜ್ಜಾಂಡು ಒಂಜಿ ಆಜಿಯಲ್ಲಿ ಜನ ಇಲ್ಲ ಗಂಗಾಧರನ್ನೇ ಅಕ್ಲು ಮೆಗ್ಗಿಬಳನ ಅಕ್ಲು ಇತ್ತೇರಿ ಗಂಗಾಧರನ್ನೇ ಪದ್ಮರಾಜೇರಿ ಆನಂದನ್ನೇ ಅಕ್ಲು ನಮ್ಮ ಒಟ್ಟಿಗೆ ಇತ್ತದು ಗುರುಸ್ವಾಮಿಲ್ಲ ಎಂಕ್ಲ ಫಸ್ಟ್ ಬ್ಯಾಚ್ ಏನನ್ನು ಶಬರಿಮಲೆಗೆ ಗುಣ ಏನ ಸ್ವಾಮಿ ಅಂಜದು ಪುರ ಎನ್ನ ಗುರುಸ್ವಾಮಿ ಯಾರು ಆನ ಅರೆಗೆ ಪುದರ್ ಬರ್ಪಾರ ಕಲ್ಪಾಯಿನಿ ಯಾನ್ ಅಂಚ ಎಂಕ್ಲಿಗೆ ರಡ್ಡಿ ಜನಕ್ಲು ಒಂಜಿ ಅವಿನವ ಸಂಬಂಧ ಉಂಡು ಅರೆ ಅಕ್ಷರ ಕಲ್ಪಾಯಿನ ಯಾನ್ ಇಂಕ್ ದೇವರನ್ನು ತೈಪಾಯಿನಾನು ಜಗ್ಗನ್ನೇ ಅಂಚದು ಪುನಗ ಎಂಕ್ಲ ಅವು ಒಂಜಿ 10-40 ವರ್ಷಡು ದಾದನ ಒಂಜಿ ಎಡ್ಡ ರೀತಿಯ ಸಂಬಂಧ ನೀನು ಈ ಕ್ಷೇತ್ರಡು ಗುರುಸ್ವಾಮಿ ಅದು ಕೆಲಸ ಮಂತೊಂದುಲ್ಲೇರು ಮಸ್ತಿದೆ ಅಂತ ತ್ಯಾಗಡು ಇನಿ ಒಂಜಿ ಪೊರ್ಲುದ ಮಂದಿರ ಆತನು ನೇಟಿ ರಡ್ಡಿ ಜನ ಪೂಜೆ ಮಂತೊಂದುಲ್ಲೇರು ಹೂವೇ ಫಲಾಪೇಕ್ಷೆ ಇಜ್ಜಂದ್ರೆ ಕಾಂಡೆ ಬಯ್ಯಾಡು ರಾಮಕೃಷ್ಣನ್ನೆಲ್ಲ ಜಗ್ಗನ್ನೆಲ್ಲ ಪೂಜೆ ಮಂತೊಂದುಲ್ಲೇರು ಅಕಲೆಗೆ ಒಂಜಿ ವೇಲೆಗೆ ದಾದಾಂಡಲ ಸೂತಾಗ ಅದು ಪೋನೆ ಯಾನು ಮೂಜನೆ ಅದು ಏನಾಯ್ತಲ್ಲ ಪೊಗ್ಗೊಂದಿಲ್ಲ ಬಹುಶಃ ಸ್ವಾಮಿಲು ಪಲ್ಲಕನೆ ಅಯ್ಯಪ್ಪನ ವೃತಾಚರಣೆ ಅಂತ ಕಠಿಣ ವೃತ ನೇನು ಏತು ಪೊರ್ಲು ಶ್ರದ್ಧಾ ಭಕ್ತಿರ್ ಮಂತಂಡ ಐಟ್ ಖಂಡಿತ ಅಯ್ಯಪ್ಪನ ಆಶೀರ್ವಾದ ತಿಕ್ಕುಣದು ಬಂದ್ಬಿಡಕ್ಕೆ ದಾಲ ಸಂಶಯ ಹೆಜ್ಜಿ ಅವು ಎಂಕ್ಲ ಜೀವನಡ್ಲ ಎಂಕ್ಲ ಮಸ್ತ್ ಸರ್ತಿ ಗೋಚರಗೆ ಬೈದಿನಿ ಎಂಕ್ಲ ಏತು ಆರೋಗ್ಯ ಸರಿ ಇಜ್ಜಿನಲ್ಲ ಆ ಅಯ್ಯಪ್ಪನ ಅನುಗ್ರಹ ಡಾಕ್ಟ್ರ್ ಪಂಡೇರ್ನೆಲ್ಲ ತೊಂದರೆ ಜಿಂಜೆ ಸಮಯ ಬದುಕುಚಾರ ಪಂಡಲ್ಲ ನಮ್ಮ ಇತ್ತೆಲ್ಲ ಬದುಕಿದೆ ಉಲ್ಲ ದಯ ಪಂಡ ಎನ್ನಲ್ಲ ಇನಿ ಯಾನೊಂಜಿ ಕಿಡ್ನಿ ಪೇಷಂಟ್ ಆಂಡಲ 7 ವರ್ಷೋಡು ಆ ದೇವರನ್ನ ಅನುಗ್ರಹ ಅಯ್ಯಪ್ಪನ ಅನುಗ್ರಹ ದಾಲ ತೊಂದರೆ ಇಜ್ಜಂದೆ ಯಾನು ನಿತ್ಯ ನಿರಂತರ ಏನ ತೋಟೋಡು ಮಧ್ಯಾಹ್ನ ಮುಟ್ಟ ಪೊರ್ಲುಡು ಕೆಲಸ ಹೊಂತದು ಬಾರಿ ಧೈರ್ಯಡು ಜೀವನ ಮಂತೊಂದಿಲ್ಲ ಐಕ್ ಪೂರ್ಣ ಕಾರಣ ಅಯ್ಯಪ್ಪೆ ಇನಿ ಮಸ್ತ್ ಕೆಲಸ ಇನಿ ಆಯರಂಡು 17 ಜನ ಒಂಜಿ ಟ್ರಸ್ಟ್ ಇಲ್ಲು ಬಾರಿ ಪೊರ್ಲುಡು ಬೇಲೆ ಮಂತೊಂದುಲ್ಲೇರು ಅಂಚಿನ ಎಂಕ್ಲ ಮಹಿಳಾ ತಂಡಲ ಬಾರಿ ಪೊರ್ಲುಡು ಬೇಲೆ ಮಂತನ ಹಿಡಿದು ಮಾತೇರಲ್ಲ ಒಂಜಿ ಈ ಪರಿಸರದ ಒಂಜಿ ಅಕ್ಲ ಸಾಕಾರೋಡು ಸ್ವಯಂ ಸೇವಕರನ್ನ ಈ ಒಂಜಿ ಮಂದಿರ ನನಾಥ ಬೆಲಗೋಡು ಇನಿ ಈ ಒಂಜಿ ಭಜನಾ ನೇತ ರೂವಾರಿರು ರಾಮಕೃಷ್ಣನ್ನೆಲ್ಲ ಗಣೇಶನ್ನೆಲ್ಲ ಬಹುಶಃ ಎಂಕ್ಲಾಕಲು ಸ್ಟಾರ್ಟ್ ಮನ್ಪಣೆ ನೆಪಂತ ನಿಖಿಲ ಆಯ್ತು ಪೂರ್ಣ ಜವಾಬ್ದಾರಿ ತಂದ್ರೆ ಬಾಕಿ ವ್ಯವಸ್ಥೆ ಎಂಕ್ಲು ಮನ್ಪ ಅಂದು ಇನ್ನು ಅಕಲ್ನ ಸಾಕಾರಡು ರಡ್ಜ ಅಂತ ನಡಪು ನಿಂದು ನನ್ನ 18 ದಿನಕ್ಕೆ ಇತ್ತದ 16 ದಿನದನ ಉಂಡು ರವಿಯನ್ನೇ ಪಂಡೇರಿ ಮಸ್ತ್ ಕೆಲಸ ಉಂಡು ಮಸ್ತ್ ಬೇಲಾಯರ ಉಂಡು ರವಿಯನ್ನ ಎಂಕ್ಲ ಟಿವಿಲಿ 6 ಇಪ್ಪುನೇ ಎಂಕ್ಲೆ ಧೈರ್ಯ ಅಂಚದು ಪುನಗ ನಮ್ಮ ಐನ್ ಪೋರ್ತು ತಿಂಗಳು ಐನ್ ಅನ್ನದಾನ ಒಂದುಂಡು ರಡ್ಡು ಪೋರ್ತು ಪೂಜಾ ಒಂದುಂಡು 10-30 ಸಾವಿರ ರೂಪಾಯಿ ಖರ್ಚುಂಡು ದೇವರನ್ನ ದಯಟ್ರಿ ಆರ್ಥಿಕ ವ್ಯವಸ್ಥೆ ಅಲ್ಪ ಇಜ್ಜಿಂಡಲ್ಲ ಅವು ದಾದನ ಒಂಜಿ ಈ ದೇವರನ್ನ ಅನುಗ್ರಹ ದುಂಪು ಒಂದುಂಡು ಅವು ಒಂಜಿ ಖುಷಿ ಅಂಚದು ಪುನಗ ಮಾತೇರಲ್ಲ ನಮ್ಮ ಮಾತೆರಲು ಒಂಜಪ್ಪೆ ಜೋಕು ಲೆಕ್ಕ ಈ ಮಂದಿರಾಗ ಮಾತೇರಲ್ಲ ನಿಕ್ಲ ಸಾಕಾರ ಬೋಡು ಪನೊಂದು ಒರಿಯಡ್ ದಾಪನ ಬೆಲೆತ್ತು ಮಾತೇರ್ಲ ಕೈ ಸೇರ್ಸದ ಮನ್ಪುಗ ನಮ್ಮ ಈ ಮಂದಿರ ನನಾತ್ ಬೆಲಗಡಿ ನೇತೋಲ 30 ಸೆನ್ಸ್ ಜಾಗೆಂಡು ಆ 30 ಸೆನ್ಸ್ ಗಾಣಿ ಒಂಜಿ ದರಪಾಟಿನೆಟ್ಟು ಇನ್ನು ಒರಿದಿಂಡು ಆ ಪೊರ್ತುಡು ಒಂಜಿ ಧೈರ್ಯ ದಾದನ ದೇವನ ಅನುಗ್ರಹ ಒಂತೆ ಜನ ಇತ್ತನಲ್ಲ ಆಜೇಲಿ ಜನ ಸೇರ್ದು ಎಂಕ್ಲು ಈ ಒಂಜಿ ದರೆನ ಪಾಟ್ನೆಟ್ಟು ಈ 30 ಸೆನ್ಸ್ ಜಾಗೆಡು ನಂಗೆ ರವಿಯನ್ನು ಪಂಡೇರಿ ಎಂಗ್ಲಡ ನಿಕ್ಲಿ ಈ ಒಂಜಿ ಪ್ರದೇಶಡು ಬಾರಿ ಪೊರ್ಲುಡು ಎಡ್ಡೆ ಜಾಗ ತೆಗೆದು ನಿಕ್ಲಿಗೆ ಅಂಚದು ಪುನಗ ನೇನು ಅಭಿವೃದ್ಧಿ ಮನ್ಪುನ ನಮ್ಮ ಮಾತೇರಲ್ಲ ಹಿಂದುಲಿನ ಕರ್ತವ್ಯ ಅಂದ್ರೆ ನಮ್ಮ ಒಂದು ಸೂಚ್ಯವಾದ ಪಂತೀರ ಅಂಚದು ಪುನಃ ಮಾತೇರ ದೇವರು ನಂಗೆ ಅನುಗ್ರಹ ಮನ್ಪಾಡು ಸ್ವಾಮಿಲು ಬಾರಿ ಪೊರ್ಲುಡು ನಂಗೆ ಎಡ್ಡೆ ಐತವ ಜನ ಕೊರಿಯರು ಐನ್ ಮಾತ ನಮ್ಮ ಜೀವನ ಅಳವಡಿಸದು ದೇವರು ಮಾತೇರಲ್ಲ ನಂಗೆ ಅಯ್ಯಪ್ಪ ಸ್ವಾಮಿ ಅನುಗ್ರಹ ಮನ್ಪಾಡು ಪಂಡದು ಎನ್ನ ರಡ್ಡು ಪಾತ್ರ ಸ್ವಾಮಿ ಈಶ್ವರನಮಯ್ಯಪ್ಪ ಮಾರ್ಗದರ್ಶನ ಸದಾ ನೀಡ್ತಾ ಬಂದಿರುವವರು ಶ್ರೀಯುತ ಶ್ರೀನಿವಾಸ್ ಶೆಟ್ಟಿ ಪುಲ್ಲು ಇವರು ಸಭಾಧ್ಯಕ್ಷತೆ ವಹಿಸಿ ಮಾತನಾಡಿದ ತಮಗೆ ಕ್ಷೇತ್ರದ ವತಿಯಿಂದ ಭಕ್ತಿಯ ಧನ್ಯವಾದಗಳು. ಬಂಧುಗಳೇ, ಎಲ್ಲ ಅತಿಥಿವರಿಯರಿಗೆ ದೇವರ ಪ್ರಸಾದ ಇದೆ, ದಯವಿಟ್ಟು ಪ್ರಸಾದವನ್ನು ಸ್ವೀಕಾರ ಮಾಡಬೇಕು, ಅನ್ನ ಪ್ರಸಾದವನ್ನು ಕೂಡ ಸ್ವೀಕಾರ ಮಾಡಬೇಕು ಅಂತೇಳಿ ಬಹಳ ಭಕ್ತಿಯಿಂದ ತಮ್ಮಲ್ಲಿ ವಿನಮ್ರವಾಗಿ ವಿನಂತಿ ಮಾಡಿಕೊಳ್ತಾ ಎಲ್ಲರಿಗೂ ಧನ್ಯವಾದವನ್ನು ಸಲ್ಲಿಸಲಿಕ್ಕೆ ನಮ್ಮ ಕ್ಷೇತ್ರದ ಟ್ರಸ್ಟಿನ ಕಾರ್ಯದರ್ಶಿಗಳು ಹಾಗೂ ಸಂಧ್ಯಾ ಭಜನೋತ್ಸವ ಸಮಿತಿಯ ಕೋಶಾಧಿಕಾರಿಗಳು ಆಗಿರುವಂಥ ಪ್ರತಾಪ್ KS ಅಸೇಗೋಳಿ ಇವರಿಂದ ಧನ್ಯವಾದ ಸಮರ್ಪಣೆ. ಇದಾದ ತಕ್ಷಣ ಎಲ್ಲ ಕ್ಷೇತ್ರದ ಬಂಧುಗಳು ಈಗಾಗಲೇ ಭಗವದ್ಭಕ್ತರು ಅನ್ನದಾನವನ್ನು ಸೇವನೆ ಮಾಡಬೇಕು, ಸ್ವೀಕಾರ ಮಾಡಿ ತೆರಳುವಂತೆ ತಮ್ಮೆಲ್ಲರಲ್ಲಿ ಕೂಡ ವಿನಂತಿ ಮಾಡ್ತೇವೆ. ನಾಳೆ ಕೂಡ ಸಂಧ್ಯಾ ಭಜನೆ ಸಂಜೆ 6 ಗಂಟೆಗೆ ಸರಿಯಾಗಿ ಪ್ರಾರಂಭಗೊಳ್ತದೆ. ಎಲ್ಲ ಎಂದಿನಂತೆ ಎಲ್ಲ ಭಗವದ್ಭಕ್ತರು ಪ್ರತಿನಿತ್ಯ ಕೂಡ ಆಗಮಿಸಿ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಿಕೊಳ್ಬೇಕು ಅಂತೇಳಿ ತಮ್ಮಲ್ಲಿ ವಿಜ್ಞಾಪನೆ ಮಾಡ್ತಾ ಇದ್ದೇವೆ. ಹರಿ ಓಂ. ಶ್ರೀ ಗುರುಭ್ಯೋ ನಮಃ. ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ಹಸೇಗುಳಿ ಶ್ರೀ ಸಂಧ್ಯಾ ಭಜನೋತ್ಸವ ಸಮಿತಿ ಇದರ ಸಹಯೋಗದೊಂದಿಗೆ
ಇವತ್ತು ನಡೆದಂಥ ಧಾರ್ಮಿಕ ಚಿಂತನಾ ಕಾರ್ಯಕ್ರಮದಲ್ಲಿ ನಮಗೆಲ್ಲರಿಗೂ ಆಶೀರ್ವಚನವನ್ನು ನೀಡಿದಂಥ ಪರಮ ಪೂಜ್ಯರಾದಂಥ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿಯವರಿಗೆ ತುಂಬು ಹೃದಯದಂಥ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿಕೊಂಡಿರುವಂಥ ಶ್ರೀಯುತ ಶ್ರೀನಿವಾಸ್ ಶೆಟ್ಟಿ ಪುಲ್ಲು ಇವರಿಗೂ ಕೂಡ ಸಮಿತಿಯ ಪರವಾಗಿ ತುಂಬ ಹೃದಯದ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇನೆ. ಹಾಗೆ ಮುಖ್ಯ ಅತಿಥಿಗಳಾಗಿ ಉಪಸ್ಥಿತರಿದ್ದುಕೊಂಡು ಸಭೆಯನ್ನು ಉದ್ದೇಶಿಸಿ ಮಾತಾಡಿದಂಥ ಜಗದೀಶ್ ಆಳ್ವ ಕುವೆತಬೈಲು ಇವರಿಗೂ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಆತ್ಮೀಯವಾಗಿ ವಂದನೆಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಹಾಗೆ ಇವತ್ತಿನ ಈ ಧಾರ್ಮಿಕ ಚಿಂತನಾ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿರುವಂಥ ಅಜಿತ್ ಕುಮಾರ್ ಅಧ್ಯಕ್ಷರು ಮುಡಿಪು ಲಯನ್ಸ್ ಕ್ಲಬ್ ಇವರಿಗೂ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಆತ್ಮೀಯವಾಗಿ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇನೆ. ಹಾಗೆ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿರುವಂಥ ಭಾಸ್ಕರ್ ಕೆ ಗುಡ್ಡೆಮಾರು ಇವರಿಗೂ ಕೂಡ ಸಮಿತಿಯ ಪರವಾಗಿ ತುಂಬ ಧನ್ಯವಾದ ಅರ್ಪಿಸ್ತಾ ಇದ್ದೇನೆ. ಹಾಗೆ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿರುವಂಥ ರಮನಾಥ ಶೆಟ್ಟಿ ಕಕ್ಕಿಮಜಲು ಇವರಿಗೂ ಕೂಡ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ವತಿಯಿಂದ ತುಂಬ ಧನ್ಯವಾದ ಅರ್ಪಿಸ್ತಾ ಇದ್ದೇನೆ. ಹಾಗೆ ಪ್ರವೀಣ್ ಅಮೀನ್ ಇವರಿಗೂ ಕೂಡ ತುಂಬ ಹೃದಯದ ಧನ್ಯವಾದ ಅರ್ಪಿಸ್ತಿದ್ದೇನೆ. ಹಾಗೆ ವೇದಿಕೆ ಮುಂಭಾಗದಲ್ಲಿ ತಾಳ್ಮೆಯಿಂದ ಇಷ್ಟು ಹೊತ್ತು ಕುಳಿತುಕೊಂಡು ಎಲ್ಲರ ಮಾತುಗಳನ್ನು ಆಲಿಸಿಕೊಂಡು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಾಡಿದಂಥ ಟ್ರಸ್ಟ್ನ ಸದಸ್ಯರಾಗಿರ್ಬೋದು, ಸೇವಾ ಸಮಿತಿಯ ಸದಸ್ಯರಾಗಿರ್ಬೋದು ಅಥವಾ ಭಜನಾ ಮಂಡಳಿ ಹಾಗೂ ಸಾರ್ವಜನಿಕರಿಗೂ ಎಲ್ಲರಿಗೂ ಕೂಡ ಒಂದೇ ವಾಕ್ಯದಲ್ಲಿ ತುಂಬ ಹೃದಯದ ಧನ್ಯವಾದ ಅರ್ಪಿಸಿದ್ದೇನೆ. ಹಾಗೆ ಹೆಚ್ಚಿನ ರೀತಿಯಲ್ಲಿ ಸಹಕಾರ ಕೊಟ್ಟಿರುವಂಥ ಮಾಧ್ಯಮ ಮಿತ್ರರಿಗೂ ಕೂಡ ಸಮಿತಿಯ ಪರವಾಗಿ ತುಂಬ ಹೃದಯದ ಧನ್ಯವಾದ ಅರ್ಪಿಸ್ತಾ ಈ ಕಾರ್ಯಕ್ರಮವನ್ನು ಧನ್ಯವಾದ ಸಮರ್ಪಣೆಗೆ ಕೊನೆಗೊಳಿಸ್ತಿದ್ದೇನೆ. ಹರಿ ಓಂ. ಈ ಕಾರ್ಯಕ್ರಮದಲ್ಲಿ ಭಜನೋತ್ಸವ ಸಮಿತಿಯ ಅಧ್ಯಕ್ಷರಾದ ಶ್ರೀಯುತ ರವಿರೈ ಪಜೀರ್ ಕೂಡ ಅವರು ಕೂಡ ನಮ್ಮ ಜೊತೆ ಇದ್ದಾರೆ. ಅವರಿಗೂ ಕೂಡ ಧನ್ಯವಾದ ಅರ್ಪಿಸ್ತಾ ಪ್ರತಿಯೊಂದು ಕಾರ್ಯಕ್ರಮದಲ್ಲ ಅನ್ನದಾನ ಬಹಳ ಶ್ರೇಷ್ಠ ಅಂತ ಹೇಳಿದ್ರು. ಪ್ರತಿಯೊಂದು ದಿವಸ ಕೂಡ ಅನ್ನದಾನ ಸೇವೆಯನ್ನು ನೀಡ್ತಿರುವಂಥವ್ರು ಅಥವಾ ದೀಪ ಬೆಳಗಿಸುವುದರೊಂದಿಗೆ ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಾಡ್ತಿರುವಂಥ ಎಲ್ಲ ಭಕ್ತಾದಿಗಳು ಮತ್ತೊಮ್ಮೆ ಅವರಿಗೆ ತುಂಬ ಹೃದಯದ ಧನ್ಯವಾದ ಅರ್ಪಿಸಿದ್ದಾರೆ.